ಲಡಾಯಿದ ಕಲಟು ತೀರ್ನ ಹತ್ತು ಪುರುಂಬಿಯ ಆಡ ಶುಂಭ ನಿಶುಂಬೆರನ್ನು ಕೆಡಗಾಯಲ ದೇವಕೂಟಗು ತೀರಿಜಿ ರಕ್ಕಸರ್ನ ಬಿದೆ ಪೊತ್ತಾಯರ ಈ ಅಗ್ನಿಗು ತೀರಿಜಿ ಬಿರ್ಸದ ಮಾರಿ ಗಾಳಿ ಅದು ಶುಂಭ ನಿಶುಂಬೆರ ಕೂಟನು ಪೊಡಿರಟ್ಟಾಯರ ಪೊಡಿನ ಎನ್ನ ಬಿರ್ಸಾದಿಗೆನು ಗಲಿಗೆಡುಂತಾಯರು ಆ ಶೋನಿತಾಪುರದ ಪುಂಡು ರಕ್ತ ಲಡಾಯಿದ ಕಲಟು ಮಲೆಪಿ ರಕ್ಕಸರಿನ ಗೆಲ್ಮನದ ನಿರ್ಸಾನಿಗೆ ಮಾರಿ ಬೊಲ್ಲದ ಒರಟು ಬತ್ತದು ಕಾರ್ಯಪಣೆ ಆಂಡ ಶುಂಭ ನಿಶುಂಬೆರನ ಎದುರು ಈ ವರ್ಣನ ರಣ ಇರ್ತೆ ಆಜಿದುಕೊಂಡು ಗುರುದೇವ ಅಗ್ನಿ ವಾಯು ವರುಣೆ ಯಮೆ ಕುಬೇರನ ಬಿರ್ಸಾತಿಗನು ಗಳಿಗೆಡುಂತಾಯಿ ಆ ದುಷ್ಟ ಕೂಟದ ಗೆಲ್ಮನದ ಗುಟ್ಟು ಎನ್ನ ವಜ್ರ ದಂಡದ ಬೀಜಾಟಿಯನ್ನು ತಲೆತಿನ ಆ ರಕ್ಕಸೆರ್ನ ರಣಗೊಬ್ಬುದ ಮಟ್ಟು ಬಿರಿ ಲೋಕದ ಉಲ್ಲ ಏ ಪನ್ಪಿ ಎನ್ನ ಬಿರ್ದಾಲಿದ ಮುಗುಲಿಗು ಬೂರಿನ ಪೆಟ್ಟು ಗುರುದೇವ ರಕ್ಕಸೆರ್ನ ಈ ಗೆಲ್ಮನದ ಗುಟ್ಟದ ಕಟ್ಟುನು ಗಿರ್ಪಾದು ಪಲ್ಲೆ ಗುರುದೇವ ಗಿರ್ಪಾದು ಪಲ್ಲೆ ಇಂದ್ರ ಬ್ರಹ್ಮದೇವರ್ನ ಹೊರಬಲತ ಸೊರ್ಕೆಳ್ದು ಇರಿ ಲೋಕಗೆಂದದು ರುದ್ರ ನಲಿಪು ಗೊಬ್ಬುನ ಆ ಶುಂಭ ನಿಶುಂಬೆರ್ನ ರಣ ಅರ್ಪು ಉಂತಾಯ ಊಚಿ ಕಂಡದ ಮುಕ್ಕಣ್ಣ ಕಾವಡಿ ನಾಲ್ಕೈತ ನಾರಾಯಣ ದೇವರ ಕಾವಡು ತೀರಂದ್ರು ಅಪ್ಪೆ ಪೆದಿ ಬಾಲಿಲು ದೇವ ನರ ಮರಿ ಯಕ್ಷ ಗಂಧರ್ವ ರಕ್ಕಸ ಕೂಟೋಡು ಪುಟ್ಟದು ಬಲತದು ಇದು ನುಂತದು ಕಾದುಡಲ ಮರಣದಾಂತಿನ ಗೆಲ್ಮನ ನಿಚ್ಚ ಒದಗಡು ಪನ್ಪಿ ಮಲ್ಲಾದಿಗೆದ ವರ ಶುಂಭ ನಿಶುಂಬೆರೆಗುಂಡಿ ಪಂಚಾಂಡ ನಂತು ಸಾದಿ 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 ತೆರಿಯೊಂದು ಎತ್ತ ಕರಿತೊಂದು ಇಡೆಮುಟ್ಟ ಎತ್ತಿಯ ನನ್ನ ಎದುರು ತೋಜುನ ಆ ಬುಳ್ಳಿ ಮಲೆತ ಕೊಡಿಗೆ ಹೋದು ಹೊಸ ಸಾದಿ ನಾಡುಗ ಅಂದು ಗುರುದೇವ ಅಂದು ಆನಿ ಮಹಿಷಾಸುರನು ಕೆಡಗಾಯಿ ಲೋಕದಪ್ಪೆ ಪಂಡಿನ ನುಡಿ ಇನಿ ಕಾನಗ ಸತ್ಯದ ತುಡರಾದು ಮೆನ್ಕೊಂದುಂಡು ಮೇಲ್ ಕಾಲೊಡು ರಕ್ಕಸರ ಅದಪ್ಪುನು ದೆಂಗಾಯರ ದೇವ ಕೂಟಗೆ ತೀರಂದಿ ಪೊರ್ತುಡು ಬೊಳ್ಳಿ ಮಲೆತ ಮುದಲ್ಡುಂತುದು ಎನ್ನ ಜ್ಞಾನ ಮಲ್ಪಲೇ ಪನ್ಪಿ ಅಪ್ಪೆ ಉಳ್ಳಾಳ್ದಿನ ನುಡಿ ಎಂಕಿತ್ತು ನೆನಪಾವೊಂದುಂಡು ಗುರುದೇವ ನೆನಪಾವೊಂದುಂಡು ಅಪ್ಪೆ ಉಳ್ಳಾಲ್ದಿ ಕುರ್ತಿನ ಅಭಯದ ನುಡಿ ಅಂದು ಇಂದ್ರ ಕಡೆಸಾವಡೆ ಭಕ್ತಿಡು ಲೋಕದಪ್ಪೆನ ಸುರಿಪುಗ ಅಮ್ಮ ಸಿರಿದೇವಿ ದರ್ಶನ ಕೊರುದೇವಿ ಅಮ್ಮ ಸಿರಿದೇವಿ ದರ್ಶನ ಕೊರುದೇವಿ ಸುಗಿಪುವ ಭಕ್ತಿಡೆ ಕಾಪುಲ ಮಹಾಮಾಯೇ ಕತ್ತಲೆಡುಲ್ಲ ಬೊಲ್ಪುನು ತೋಜಾಲ ಕತ್ತಲೆಡುಲ್ಲ ಬೊಲ್ಪುನು ತೋಜಾಲ ಅಭಯದ ನುಡಿ ಕೊರ್ದು ಕಾಪುಲ ಅಭಯದ ನುಡಿ ಕೊರ್ದು ಕಾಪುಲ ದೇವಿ ಅಭಯದ ನುಡಿ ಕೊರ್ದು ಕಾಪುಲ प्रसीदत्वं देवी विश्वार्तिहारिणी त्रैलोक्यवासिनामीढ्ये लोकानां वरदा भव लोकानां वरदा भव ಮಲೆ ತರುಟು ಉದಿತಲೆ
ಮಹಿಷಮರ್ಧಿನಿ ಸಿರಿದುರ್ಗೆ ಬೊಳ್ಳಿ ಮಲೆ ತರುಟೂದಿತಲೆ ಮಹಿಷಮರ್ಧಿನಿ ಸಿರಿದುರ್ಗೆ ಸಾರ ಸೂರ್ಯನ ಬೊಲ್ಪುದಿಂಜಿದಿ ಮೆಚ್ಚಿ ಕದಿಕೆದ ದೇಕಿಡುಂತುದಿ ಓಂಕಾರ ರೂಪದ ಉಳ್ಳಾಲ್ದಿ ಓಂಕಾರ ರೂಪದ ಉಳ್ಳಾಲ್ದಿ ಓಂಕಾರ ರೂಪದ ಉಳ್ಳಾಲ್ದಿ. ಜಯ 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 ಜಯ. ಬಾಲಚಂದ್ರ ಅಪ್ಪ தேவகுரு பிரகஸ்பதி ಅಪ್ಪ ಎನ್ಮ ದಿಕ್ಕಲೆಡು ದೇವಕೂಟದ ಮಾನಾದಿಗೆದ ಗುರಿಕಾರ್ರೆ ಅಪ್ಪ ಲಕ್ಕಲೆ ಒಳ್ಳಿ ಮಲೆ ಮುದೆಲುಡುಂದುದು ಪತ್ತ ಬಿರೆಲನು ಒಪ್ಪ ಮಲ್ತೊಂದು ಭಕ್ತಿಡು ಮಲ್ತಿ ಪ್ರಾರ್ಥನೆ ಎತ್ತುಂಡು ಪನ್ಲೆ ಏನನು ಗುಂಡು ಮಲ್ತಿ ಕಾರ್ಯದಾದ ಅಂದು ಗುಡು ಉಡಲನು ಪನ್ಲೆ. ಅಮ್ಮ ಎಂಕ್ಲ ಸುಗಿಪ್ಪುಗು ಓಕೆಂದು ಮೈಮೆದ ಅವತಾರಡುವುದಿತ್ತು ಬತ್ತನ. ಅಮ್ಮ ನಿನ್ನ ಕಾಪೆಲ್ದ ಬೆಪ್ಪುಡು ಸತ್ಯ ಧರ್ಮದ ನಡಿಟ್ಟು ಲೋಕ ಮೂಜೆಲ್ಲ ಗುರು ಕಾರ್ಮೆದ ಮನೆಟ್ಟುಕುಲ್ಲಂದು ಆಳೊಂದಿತ್ತ ಆಂಡ ಆಂಡ ಇತ್ತ ದೇವ ಗದ್ದಿಗೆ ಗದ್ದನು ಓಮ ನೇಮದ ಧರ್ಮ ಕಾರ್ಯಲೆಗೆ ಉರ್ಲಾಂಡು. ಇಂದ್ರ ಭಯಮಲ್ಪಡ ಎದೆದೆಪ್ಪಡ ಎದೆದ ಕಥೆನು ಬುಡ್ಪಾದ ಪನ್ಲ ದೇವ ಗದ್ದಿಗೆ ಎಂಚ ಗದ್ದುಂಡು ದೇವಕೂಟಗೂ ಎಂಚ ಸೋಲಾನು ಪನ್ಲೆ ಅಲವಂಚನದ ಅಂತೆ ನಿಖಿಲನ ಎದೆನು ಎರಡ ಪನ್ಲೆ. ಅಮ್ಮ ಬ್ರಹ್ಮ ದೇವೆರಡ ಮರಣ ದಾಂತಿ ವರಪಡೆಯಿನ ಶುಂಬೆ ಬಕ್ಕ ನಿಶುಂಬೆ ಪನ್ಪಿ ರಕ್ಕಸರು ದೇವಕೂಟನು ಲಡಾಯಿಡು ಗೆಂದಿರು. ಇಂದ್ರ ಗದ್ದಿಗೆಡು ಕುಲ್ದು ಮೂಜಿ ಲೋಕನು ಗದ್ದ ಒಂದುಲ್ಲೇರು. ಸೂರ್ಯ ಚಂದ್ರನ ನಡೆ ತಡೆತೊಂದುಲ್ಲೇರು. ಅಗ್ನಿ ವರುಣಗು ತಡೆ ಪಾಡ್ದೇರು, ಕುಬೇರಗು ಮನದಿ ಪಾದೇರು. ಕಾಮಧೇನು ಪುತ್ರ ಶೋಕಡುಲ್ಲಲು ಹೋಮದ ಗುಂಡಿಡು ನೆತ್ತೇರಿ ದಿಂಜಿದೆಂದು ಧರ್ಮಾದಿಗೆರು ನೆತ್ತೆರ್ದ ಕಣನೀರು ಅರ್ಥೊಂದುಲ್ಲೇರು. ಅಪ್ಪೆ ಉಳ್ಳಾಲ್ದಿ ಸತ್ಯದ ನುಡಿಕೊರ್ದು ಕಾಪುಲ, ಧರ್ಮದ ನುಡಿಕೊರ್ದು ಆದರ್ಪುಲ, ಅಭಯದ ನುಡಿಕೊರ್ದು ಆನಾಲ ಅಪ್ಪೆ ಆನಾಲ. ಜೋಕುಲೆ ಭಯಮಲ್ಪಡೆ ಶುಂಭನೆ ಶುಂಭರಾದಪ್ಪನು ಪೊಲಿಪೆರೆ ಯಾನೆ ಕಲಕು ಜಪ್ಪುವೆ ಮೈವೇದ ಅವತಾರುಡು ರಕ್ಕಸ ಕೂಟೋನೆ ತಜಪ್ಪುವೆ ಮಾಯಾ ಮೋಹಿನಿನ ಹೊರಟು ಕೌಶಿಕೆ ಪನ್ಪಿ ಪುದರಡು ಬಂಗಾರದ ಉಚ್ಚಾರಡು ಕುಲ್ಲುದು ಧರ್ಮನು ಮಾನಾವೆ ಅಧರ್ಮನು ಜಪ್ಪುಡಾವೆ ಸತ್ಯವು ಜಯ ಉಂಡು ಪನ್ಪಿ ಪಾತ್ರನು ನಿಜ ಮಲ್ತ ತೋಜಾವೆ ಮದೆಟುಂದುದು ಎನ್ನ ಕಾರ್ನಿಕೊನು ತೂಲೆ ಭಯಮಲ್ಪಡೆ ಭಯಮಲ್ಪಡೆ ಭಯಮಲ್ಪಡೆ. ಜಯ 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 ಜಯ. ಸೈತ್ಯರು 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 ಎನ್ನ ರಕ್ಕಸ ಕೂಟದ ಬಂಟೆಯನ್ನು ಬಾಯಿಡ್ದು ಈಶ್ವರ ತನ್ನ ಬೇತೆಶ್ವರ ತಾಯಕ್ಕೇನುಜಿ ತಾಯಿ ಲಕ್ಕುಜಿ ಮೆಕ್ಯಾ ನಿಶುಂಬ ಅಣ್ಣ ಯಾನು ದೀನ ಪಚ್ಚೆ ತತ್ತನ ಅದ್ ಎನ್ನ ಚದಿತ ಎರಿಟ್ಟು ನಮ್ಮ ರಕ್ಕಸ ಕೂಟ ಕರುಚಂದುಂಡ ಅದ್ ಎನ್ನ ಪೊಣ್ಣ ಮರ್ಲದ ಅಂಗಡು ನಮ್ಮ ರಕ್ಕಸ ಕೂಟದ ಸಾರ ಸಾರ ಪೊಣ್ಣುಲು ಮುಂಡೆ ಮುಚ್ಚಿರ ಪನು ಪನು ಯಾನು ದೀನ ಪಜ್ಜೆ ಓಲು ತತ್ತಡೆಂದು ಪನು ಅಣ್ಣ ತಾನೆ ನಮ್ಮ ಕೂಟದ ಮಂತ್ರಿ ದಳವಾಯ್ ನಕಲು ಒತ್ತೆ ಒರ್ತಿ ಪೊನ್ನಡ ಕಾದರ ತೀರಂತ ನೆಲಪತ್ತೀರು ಕದಂಬ ಬನಟು ಅರೀನ ಕೆಂಪುಗು ತಿಕ್ಕನ್ನಿನಾತು ರಕ್ಕಸೆರ್ನ ಆ ತಂಕದ ನೆತ್ತೆರ್ದ ಪಸ ಈ ಶೋಣಿತಾಪುರ ತಾರಂತ ನೆಟ್ಟು ಎನ್ನ ಕಾರಣಿಯಲಕ್ಕೊಂದು ನನ್ನ ಬುಡ ಅಲೆನು ಬುಡ ಹಾಲು
ನೀರುವೆಲ್ಲ ಒಟ್ಟಿಗೂ ಹೋದು ತಮಿಳಿ ಮೀದಿನ ಪೊಣ್ಣನ ಜಪ್ಪಿರಿ ಜಪ್ಪಡ ಆದ ಬುಡಕ ಇದಾರೆ. ಶೋಣಿತಾಪುರದ ಅರಸು ಬೀರರಿಗೆ ಸೋಲ್ಮೇನ್ ಅರುಣ ಎಟ್ಟೆ ಪೊರ್ತುಡೆ ಎರ್ಕಾಯ ನಡತಿ ಕತೆನು ಸಾಜನ ಪಂಪ ಪಿದಾಡಿ ಅಂಕಲ್ ಒಟ್ಟಿಗೆ ಅರಸುಲ ನಡತಿ ಕತೆನು ಯಾನು ಎಡೆಯನ ತಿಳಿದಿಲ್ಲ. ನಮ್ಮ ಶೋಣಿತದ ಬೂಡುಗು ಬೈದಿನ ಸೋಲುದ ಕರಿಮುಗಲನ್ನು ಸೆಲಿಪಾಯರ ಬೋಡಾದು ಈ ಅರುಣೆ ಪಾಲೊಂದು ಬೈದೆ ಹೆಂಗ್ ಕನುಕೊರ್ಲೆ ಅರಸುಲೆ ಕದಂಬ ಪನೊಟ್ಟು ಉಜ್ಜಾಲು ತೂಂಕೊಂದು ತೆರಿಕ್ಕೆದ ಪಗರಿಡು ನಮ್ಮ ರಕ್ಕಸೆರನ ಬಿದ ಮುತ್ತ ಒಂದು ಪುರ ಆ ಅಹಂಕಾರದ ಸಿರಿನ ಅಂಶ ನೀನು ಯಾನು ಉಂಟಾವೆ. ಅರುಣ ಈ ಬಿರ್ತಿದ ಬೀರೆ ಪಂಪಿನಕ್ಕೆ ವಾ ಸಂಕಲ್ಪಲ ಇಚ್ಚಿ ವಿಪ್ರಚಿತ ಪಂಪಿನ ದಾನವ ಬೀರೆ ನಿನ್ನ ಹಿರಿಯಾಯ್ ನಾಯೇ ಹಿರಣ್ಯಾಕ್ಷಿ ಹಿರಣ್ಯ ಕಶಿವು ಮಕ್ಕಳನ್ನ ತಂಗಡಿ ಸಿಂಹಕ್ಕೆನ ಸಂತಾನದಾಯ ಈ ಇಷ್ಟೇ ಎಂಟ್ಲನ ರಕ್ಕಸ ಕೂಟಡು ಯಾನು ಪಕ್ಕ ಎನ್ನ ಮೆಗ್ಗೆ ನಿಶುಂಬೆ ಮಾತ್ರ ಒರಿದಿನಿ. ನಿಕ್ಕಲಿರುವೊಟ್ಟಿಗೆ ಯಾರ ಸೇರೊಮ್ಮೆ ಮಮ ಮೂವೆರ್ಲ ಒಂಜಾದು ಮೂಜಿ ಮೂರ್ತಿಲನ ತ್ರಾಣನು ದಿಂಜವನ್ನು ಬೈದಿನ ಆ ಅಹಂಕಾರದ ಸಿರಿನು ಮುಕ್ಕಾಲ ಮೂಜಿಗಳಿಗೆ ಸಿರ್ಕಾದ ಗುಟ್ಟ. ಅಣ್ಣ ಅರುಣೆ ಪಂಪಿನಲ ಸಮ ನನ್ನ ನಮ್ಮ ಪೊರ್ತುಗಡ ಸೋನ ಬೊಚ್ಚಿ ನಮ್ಮ ಮೂವೆರ್ಲ ಒಂಜಾದು ಪೋದು ಆ ಅಹಂಕಾರದ ಸಿರಿನ ಬಿರ್ತಾಲಿನ ಪಲಿಪುಗ ಬರ್ಚಿ ಬರ್ಚಿ ಅರುಣೆ ಬರ್ಪಿನ ಬರ್ಚಿ ಅರುಣೆ ಬರ್ಪಿನ ಬರ್ಚಿ ಎನ್ನ ಎನ್ನ ಉಡಲ ಮೂಲೆಡೊಂಜಿ ಸಂಶಯದ ಕುಡಿಪೊಂಜಿ ದಿಗುಲೊಂದುಂಡು ಕಾರ್ಮಿಕದ ಸಿರಿನ ಮಾಯದ ಗೊಪ್ಪದ ಉಳ್ಳುಗು ನಮ್ಮ ದಿಕ್ಕದ ಪೂರ್ದು ದಂಬು ಕಟ್ಟದ ಮರ ಕಟ್ಟದ ಕೋಪಿನ ಕಾಲ ನನ್ನ ಎಚ್ಚ ದೂರಜ್ಜಿ ಅವನು ದೂರ ರಕ್ತ ಬೀಜಾಸುವೆ ಅಲ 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 ರಾಕ್ಷಿ ಅಲ ಅಲ ಸಣ್ಣ ಗುಂಡೇರಿ ಮಾತಾ ರಕ್ತ ಸೇರಲ್ಲ ನಮ್ಮಲ್ಲಿ ತೊಂದರೆ ನಮ್ಮ ಆಡೆ ಹೋಗಡು ನಮ್ಮ ಆಡೆ ಈ ದಾತ ಬರಲು ಪಾತಿರುವುದಿಲ್ಲ ಅಂದು ಅರುಣೆ ಬರ್ಪಿನ ಬರ್ಚಿ ಅರುಣ ಈ ಎಂಕಲನ್ನು ಒಟ್ಟಿಗೆ ಬತ್ತಂಡ ಖಂಡಿತವಾದಲ್ಲ ನಿನ್ನ ಅಂತ್ಯ ಆಪಡು ಈ ರಕ್ಕಸ ಕೂಟದ ಬಾಲೆ ಕೊಡಿಪು ಈ ಲತ್ತಡ ಕರಿಂಚನ ಬಲ್ಲಿ ಅರುಣ ಈ ಬಲಕ್ಕೆಡ ಪೊಲ್ಲು ತೋಜಡು ಅರಸುಲೆ ತಾಯಿಗಿಂಚಿತ್ತಿ ಪೋಡಿಗೆದ ಪಾತೆರ ಯಾನು ಪಿರಾಯುಡು ಎಲ್ಲಿಯಾದುಪ್ಪೆ ಅಂಡ ಎನ್ನ ದಂಡದ ರಾವುಗೂ ಜಪ್ಪಿಲಿಜ್ಜಿ ಹೆಂಗ್ ಅನ್ಕೋರ್ಲೆ ಒತ್ತೆ ಒರಿಯೇ ಪೋದು ಗೆಲ್ಮೆನದ ಸಿರಿನು ಪಲತ್ತ ಕೈಟು ಕಾರ್ಮಿಕದ ಸಿರಿನು ತತ್ತ ಕೈಟು ಪೊತ್ತೊಂದು ಬತ್ತದು ಇರ ಪಾದು ಗೊಪ್ಪ್ಯಾವೆ ಅನ್ಕೋರ್ಲೆ ಅರಸುಲೆ ಬಾರೆ ಅನ್ಕೋರ್ಲೆ ಕೊರ್ಪೆ ಓಯರ ಅನುಕೊರ್ಪೆ ಪೋ ಕದಂಬ ಬನಕು ಬೆಳಿಬಾರ್ದು ಪೋ ಕೌಶಿಕ ನಡೆಗೆ ಲಡಾಯಿಗೆ ಪಿದಾರಿನ ಈ ಶುಂಭ ನಿಶುಂಬನಿಗೆ ಬೆಳಿಬಾರ್ದು ಪೋ வெறிபார்த்து போப்பினா புக்கில் பாந்தே பணுது என தெரியொண்டரத்தே ನಿಕ್ಲ ಬೆಗರ್ ಬೂರ್ನಲ್ ಪಾಯನ್ನ ನೆತ್ತೆರ್ ಬೂರಡು ನಿಕ್ಲ ನೆತ್ತೆರ್ ಬೂರ್ನಲ್ ಪಾಯನ್ನ ಪ್ರಾಣನೇ ಪೋಡು ಪಣದು ಅಂಗದೀದು ಬದುಕೊಂದಿತ್ತಿನ ಎನನು ಪಿರಪೋಲಾ ಪನ್ಪಿನ್ ನುಡಿ ಪಗರಿಡು ಉಂತೊಂದುಲ್ಲರತ್ತೆ ಪೋಪೆ
ಯಾನು ಪಿರ ಪೋಡು ಪೋಪೆ ಅಂಡ್ ಆ ಲಡೆದು ಕಲಕು ಬೆರಿಪಾರ್ದತ್ತು ಈ ಲೋಕುಗೆ ಬೆರಿಪಾರ್ದು ಪೋಪೆ ಅರಸುಲ ಇರ ಪಾದ ಮುದಿಲಿಡು ಯಾನು ಪ್ರಾಣ ಬಿಡ್ಪೆ ಅನುಕೊಲ್ಲ ಅರಸುಲ ಎದೆ ಮಲ್ಪಡ ಈ ಪೋಡಿ ಪುಕ್ಕಲೇ ಪಂಡದ ಯಾರು ನಿನ್ನ ಪಿರ ಕಡ್ಕೊಂಡು ನತ್ತು ಈ ಬದುಕದ ರಕ್ಕಸ ಕೂಟರು ಆದಪ್ಪಡು ಬೀಜಿನ ದೊಂಡೆದ ಪೆಟ್ಟದ ಬಿಸಾದಿಗಳು ತಪ್ಪಾವಡು ದೇವತೆಲೆನ ಕಣ್ಣ ಕರೆಕ ಮೂರದಿನ ಜಾಗೆತ್ತುವುದು ತೆಂಗು ತಪ್ಪಾಲ ಬ್ರಹ್ಮ ದೇವರನ್ನು ತಪಸ್ಸು ಮೆಚ್ಚಾಲ ಮರಣನೆ ತಾಂತಿನ ಹೊರನು ಕೇಳ್ದ ಪಡೆಲ ಬೇಕದ ಪೋತಿಯ ನಮ್ಮ ಮಕ್ಕಳಿನ ಮಾತಿರಲ್ಲ ಒಂದೇ ಕೋಪೆನ ತುರಿದು ದೇವತೆಗಳ ಪಾಲಕು ಬಗೆತ್ತ ಸಂಕಲ ಆದ ಈ ನಂಗಿದ ಗೆಂಡ ಆವಡು ಮಿತ್ತ ಉಲಾಯ್ದ ತೂ ಆವಡು ಮಿತ್ತ ಮಿರಿ ಲೋಕದ ಕಲೆನು ಬಗೆತ್ತ ಪುಗೆಲ ಕಾದು ತಂಬು ಕಟ್ಟಾವಡು ಮರ ಕಟ್ಟಾವಡು ಓ ಓ ದೇವ ಬಗೆ ಮಾನಿಯಾದ ರಕ್ಕಸ ಕುಲರತ್ನೇ ಪಂಪಿನ ಪುಗರ್ತನ ಮೆರೆಲ ಪಿತಾಡೆ ತಣೆ ತಣೆ ಪಿತಾಡು ಜನ ಒಂದು ರಕ್ಕಸ ಕುಲ ಸಾರ್ವಭೌಮೆ ಶುಂಭಾಸುರನ ರಾಜಾಜ್ಯದ ಮದಿಪ್ಪು ఈ పర్లేది రూపుడు పర్లేది గుణటు పర్లేది నడకెడు పర్లేది ಅಬ್ಬಬ್ಬಬ್ಬಬ್ಬಬ್ಬ ನಿನ್ನಂಚಿನ ಪೊರ್ಲೆದಿ ಯಾನ ಈತನೆಂಗೆ ತೂತಿಜಿ ತಾಯ್ ಯಾನ ಈತ ಪಾತ್ರದಲ್ಲ ಈ ಎನ್ನಡ ಪಾತ್ರಗ ಕೋಪನ ಬೋಡಿಗೆನ ಅತ್ತು ನಾಚಿಕೆನ ಕೋಪ ಬೋಡಿಗೆ ನಾಚಿಕೆ ಈ ಏರು ಪಂಡದೆ ಎಂಗ ತೆರಿಯಂದು ಒಕ್ಕ ಕೋಪದಾಯೆ ತಾಪದಾಯೆ ಯಾನು ಏರು ಮೆಗ್ಯಾನು ಶುಂಭ ಯಾನು ಏರು ಪಂಡದು ಸಿರಿದೇವಿಗೆ ಗೊತ್ತಿಜ್ಜಿಗ ಮೂಜು ಲೋಕದ ಗುರ್ಕಾರೆ ರಕ್ಕಸ ಕುಲ ಸಾರ್ವಭೌಮೆ ಶುಂಭಾಸುರನ ಪುದರನ ಈ ಕೇಂದ್ರ ಓಡ್ಯಾಡ ಅವು ಯಾನೆ ಇವೆ ಎನ್ನ ಮೆಗ್ಗೆ ನಿಶುಂಬೆ ಶುಂಭೆ ಅಂಡದಾನೆ ಶಂಭು ಅಂಡದಾನೆ ಏನನು ಪಂತೊಡು ಗೆಂದು ನಕಲು ಉರಿಲಾ ಇಜ್ಜೆರತ್ತ ಅದು ಪನ್ಪಿನ ಎತೆ ಎಂಕು ಪೊಂಡೆ ಲಡೈಡ್ ಏರಿಯಾ ನನ್ನ ಗೆಂದಿಯರ ಅಕ್ಲೇನೇ ಮದ್ದಾಪೆ ಪನ್ಪಿನವು ನಿನ್ನ ಪಂತತ್ತ ಪೊಣ್ಣೆ ಎನ್ನ ಅನ್ನೆ
ಲಡಾಯ್ಡು ನಿನ್ನನ್ನು ಗೆಂದಿದ್ದು ಮದಿಮೆ ಆಪೆ ನಿಕ್ಕಂತೆ ಅಮಸರ ಜಾಸ್ತಿ ಮೂಜಿ ಲೋಕದ ಗುರ್ಕಾರ್ದಿಯಾದ ಮೆರೆಪುನ ಭಾಗ್ಯ ಕಾರಡಿಕೆ ಬನ್ನಗ ಏರಾಂಡಲ ಪಂತ ಶಪಥ ಪಂಡದು ಕಾಲ ಕರಿಪೇನ ಯಾನು ಪಂಡೆ ಯಾವು ಸಿರಿದೇವಿ ಎನ್ನ ಕೈನ ಪತ್ವನು ಇದಾದ ಪಂಪನ ಸಿರಿದೇವಿ ಶುಂಭ ದಾನೆ ಕನ್ನಡಾಯನ ಪಾತ್ರನು ಮಾತ ನಿನ್ನ ಮಂತ್ರಿ ಸುಗ್ರೀವಡ ಪಂತೆ ದಳವಾಯಿ ರಕ್ತ ಬಿಜಾಸುರಡ ಪಂತೆ ನನ್ನ ಪಿನಿಯರೇ ದಾದವರಿದುಂಡು ದಾದ ಪಂತ ಎನ್ನ ಮಂತ್ರಿ ದಳವಾಯಿ ನಕಲಡ ದಾದ ಪಂತ ಪಂಡದು ನಿನ್ನ ಬಾಯಾರ ಪನ ಯಾನೊಂತ ಕಿಬಿಯಾರಿ ಕೇನುವೆ ಪಂತ ಪಾಡಿ ಪೊನ್ನಡ ಕಾದರ ತೀರಂದೆ ಸೆರಂಗು ಪಾಡುದು ಅರಂತಡ ಸೇರಿದಿನ ಶುಂಭೆ ರಣ ಪುಕ್ಕೆಲೆ ಮಾಡಿ ಪುಕ್ಕೆಲೆ ಎಂಚ ಬಂತೆ ಪಂಡ ಮಾರಿ ಎನ್ನ ಅಣ್ಣನು ರಣ ಪುಕ್ಕೆಲೆ ಎಂದು ಪಂಡನ ನಿನ್ನ ಜುಟ್ಟುನು ಪತ್ತದು ಮುಸುಂಟುನು ಅವಸರ ಮಲ್ಪಡ ಮಂಚ ಮಿತ್ತರಡ ಇನ್ನ ಪೊನ್ನಡ ನಂಕು ದಾಯ ಪಿಸಿರು ಅವಸರ ಮಲ್ಪಡ ಸಿರಿದೇವಿ ಎನ್ನ ಮೆಗ್ಗೆ ನಿಶುಂಬಿ ಆಯಗಂತ ಕೋಪ ಜಾಸ್ತಿ ಅಜ್ಜ ಪಂಡದು ಕೋಪ ಎಂಕುಲ ಉಂಡು ಆಂಡ ಬಣ್ಣಗಿತ್ತಿನ ಕೋಪ ನಿನ್ನ ಮುಗುರು ತೆಲಿಕೆ ತುನಗ ಅಡೇಗೆ ಮಾಜಿದು ಪೋನು ನಿಕ್ಕಿಯಾನು ಸಾರಿದು ಪನೊಂದಲ್ಲೇ ಬಾಮಿದು ಪನೊಂದಲ್ಲೇ ಲಕ್ಕೆ ಪಿದಾಡಿಯನ್ನ ಅನಂತರಕ್ಕೆ ಆಂಡ ನಿನ್ನ ಕೈ ತೊಡೆತ್ತು ಜನರ ಕಾದದು ಸೈತು ಪೋಯಿನ ನಿನ್ನ ರಕ್ಕಸ ಕೂಟದ ಕೊಟ್ಟದು ಇದೆಲ್ಲ ಕೂಡ ಜಾನಪಿದಡುವೆ ಶುಂಭ ನಿನ್ನ ನುಪ್ಪು ತಿಂದುದು ನಿನ್ನ ಚಾಕ್ರಿ ಮಲ್ತೊಂದು ಅನ್ಯಾಯ ಅಧರ್ಮದ ಸಾಧನೆ ನಡೆತದು ಲಡಾಯಿದ ಕಲಟು ನೆಗರದು ಪ್ರಾಣ ಕಳೆಯೊಂಡಿನ ನಿನ್ನ ರಕ್ಕಸ ಕೂಟದ ಕಲಟುಗು ಇದೆಲ್ಲ ಕೂಡ ಯಾರು ಚಪ್ಪುವೆ ಏರು ಜಾತಿಗೂ ಪಡು ಜಾತಿ ತಾನೇ ಮಾರ್ತಾವಡು ತಾನೆ ಪಂಡ ಮಾರಿ ಚಪ್ಪಿಯ ಉಜಲರ್ದು ಚಪ್ಪು ಜನ ಉಜಲದ ಸಂಕಲದ ಕೊಡಿ ತೋಜು ಜತ್ತ ಅಣ್ಣ ಉಜಲದ ಸಂಕಲದ ಕೊಡಿ ತೋಜಿ ಅವೇನು ಕರ್ತದ ಮೊಳೆಲಿಯಾದ ನಗರ ಬರದೆ ಈ ದೇವತೆಗಳ ಗಡೆರ್ದು ಬೈದಿನ ರಂಗಾಟದ ಮಹಾಮಾರಿ ಪಂಡದು ಅಡ ನಿಕ್ಕಿಯರ ಆತು ಸುಲಭದ ಕೆರಿಯರ ಸಾಧ್ಯಜಿ ದಾಯ ಪಂಡ ಬ್ರಹ್ಮದೇವೇಂದ್ರ ಹೊರಬಲದ ಕಾಪೆಲು ಈ ಶುಂಭನ ಬಿತ್ತು ಉಪ್ಪು ನೆಟ್ಟ ನಿಕ್ಕಿಯರ ದಾನ ಮಲ್ಪೆಲ್ಲ ತೀರಂದು ಬಲ ಮಾರಿ ಬಲ ನಿನ್ನಲ ಪಾಪದ ಗಡ್ಡೆ ದಿನ್ನಿಡು ನಿನ್ನ ಪಾಪ ಕರ್ಮೂಲೆಗು ಬೆರಿಸಾಂದು ಕೊರೊಂದಿತ್ತಿನ ನಿನ್ನ ಕೂಟದ ಕ್ಲಿನು ಎನ್ನ ಕಾರಣಿಗೆ ತರಪುಳಾದು ಎಚ್ಚರಿಕೆದ ನುಡಿಗೊರ್ದು ಬಾಮಿದು ದಡ್ಡಿದು ಪೋಡಿಯಾದು
ಕಡೇಕ ಹತ್ಯಾರದಿರ್ತದ ಮಣ್ಣು ಪಾಲು ಬರ್ತದೆ. ನಿನ್ನ ಕಡೆಕಾಲದ ಕೈತಲು ಬತ್ತುಂಡು ಜಿತುಲ ಶಂಭ ಮೂಜಿ ಮೂರ್ತಿಲೆದ್ದು ಮರಣದಾಂತಿನ ನಿನ್ನಲ್ಲಿ ಕೆರಿಯರೆ ಓಂಕಾರ ಸ್ವರೂಪಡು ಉಂಡಾಯ್ಯಾನು ಈ ಪಜ್ಜೆನ ದುಮ್ಮದಿ ಒಂದುಲ್ಲೇ ಲೋಕದ ಸುಖಕ್ಕೂ ಓಡಾದು ಧರ್ಮ ರಕ್ಷಣೆದ ಅಂಗದಿ ಒಂದು ಅಹಂಕಾರದ ಬಿದೆ ಮಾಜಾಯರೇ ತಮ್ಮ ಬರೊಂದುಲ್ಲೇ ಧರ್ಮಾತ್ಮರಿಗೆ ಕಾಪು ರಕ್ಷಣೆ ಕೊಟ್ಟಿನ ಅಪ್ಪೆ ಉಲ್ಲಾದಿಯಾದು ಈ ಪಜ್ಜೆನ ದುಮ್ಮದಿ ಒಂದು ಅಪ್ಪೆ ಉಳ್ಳಾದಿನ ಅವತಾರ ನಾನ ಅವತಾರ ಅಪ್ಪೆ ಉಳ್ಳಾದಿನ ಅವತಾರ ನಾನ ಅವತಾರ ದುಷ್ಟ ರಕ್ಕಸರೇ ಬಿದೆನು ಮಾಜಾದು ಲೋಕ ರಕ್ಷಣೆದ ಎಡ್ಡೆಪ್ಪುಗಾದು ದುಷ್ಟ ರಕ್ಕಸರೇ ಬಿದೆನು ಮಾಜಾದು ಲೋಕ ರಕ್ಷಣೆದ ಎಡ್ಡೆಪ್ಪುಗಾದು ತೋಜಿದು ಭಕ್ತಿನ ಅವತಾರ ಮೈನದ ಅವತಾರ ತೋಜಿದು ಭಕ್ತಿನ ಅವತಾರ ಕೌಶಿಕೆ ಅವತಾರ ಕೌಶಿಕೆ ಅವತಾರ ಶಾಂಭವಿ ಅವತಾರ ಶಾಂಭವಿ ಅವತಾರ ಓಂ ಬ್ರಹ್ಮದೇವಾಯ ನಮಃ ಓಂ ಬ್ರಹ್ಮದೇವಾಯ ನಮಃ ಓಂ ಬ್ರಹ್ಮದೇವಾಯ ನಮಃ ಸತ್ಯಲೋಕದ ಉಲ್ಲಾಯನ ಏನೊಡುಲ್ಲೆ ಅರುಣಾಸುರೇ വർഷോ കരിതാണ്ട് പാക്ക വർഷാണ്ട് തപസ് പലിപന്ത സോത്തിനേ ಸುಡುಕಿದೊಂಬುಡು ತೆಗಿಲು ಬರ್ಸೊಡು ಕಠಿಣ ತಪಸ್ಸು ಮಲ್ತೆನೆ ವರನು ಪಡೆವಂದೆ ಸೋತೆನೆ ದುನ್ನ ಉಡಲಿಡಿ ಉಲ್ಲೆನೆ ಬ್ರಹ್ಮದೇವ ಅಪ್ಪೆ ಶಾರದೆ ಶಿರುವೆಲ್ಲ ಒಟ್ಟಾದ ಚೆನ್ನಚ್ಚಿ ಭಾಗ್ಯವಂತೆ ಈ ಮೂಜಿ ಲೋಕಡು ಬೇತ ಏರುಳ್ಳೇರ ದೇವ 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 ಇಟ್ಲ ಈ ಐಸ್ಥಿರದ ಮೋನೆ ತೂದು ಪದ ಕಟ್ಟದ ನಲಿಪುನ ಅಂಗ ಚೆನ್ನ ಈ ಮೈ ಒಳ್ಳೆ ಉಳ್ಕೊಂಡು ಕುರ್ಕರುಳ ಭಕ್ತಿ ಉಲ್ಲೇಸೋಡು ಚೆನ್ನ ನಾಲಯ ಮಗರೊಂದಿಚ್ಚಿ ದೇವ ದೇವರೇ ನಿಮಗೆ ಕೈ ಮುಗಿಪ್ಪೆ ಪುಣ್ಯ ಪಾಡುವೆ ಶರಣು ದೇವ ಶರಣು ಶರಣು ಬಾಲೆ ಅರುಣ ಲಕ್ ಬಾಲೆ ಲಕ್ ಜವನಾದಿಗದ ಎಡ್ಡೆ ದಿನಕ್ಲೆಡ್ ಬಂಜಿ ಬಾಯಿ ಕಟ್ಟದು ಬರ್ಸ ದೊಂಬು ಸಿಮಕು ಅಸ್ಕಂದೆ ಎನ್ನ ಗೇನುಡು ಪಾಕ ವರ್ಷ ತಪಸ್ಸು ಮಲ್ತ
ನಿನ್ನ ತಪಸ್ಸಿಗೆ ಮೆಚ್ಚಿ ಪನ ನಿನ್ನ ಉಡಲ್ದ ಅಂಗು ದಾದಾ ಪಣದು ಅಲವಂಚನೆ ದಾಂತೆ ಪನ ಶಾನಿಯನ ಪಾದ ನಂಬಿನ ಭಕ್ತಿ ಎನ್ನ ಎಡ್ಡೆಪ್ಪು ನೀರು ಬಯಕುನಾರ ಪಂಪಿ ನಂಬೋಲಿಗೆಡು ಶಂಕು ಬೋಡಾಯನ ಒಂಜಿ ವರುನು ಶಾನಕ್ಕೇನುಲಿಯೇ ಸಂಶಯದಾಯರಣ ಕೇನು ನಿಕ್ಕಿದಾದವರ ಬೋಡೊಂದು ಕೇನು ಯಾನು ಕೊರ ದೇವ ಮೂಜಿ ಮೂರ್ತಿಲೇಡ್ದಾವಾಡು ಹತ್ಯಾರಿಡ್ದಾವಾಡು ರಡ್ಡು ಕಾರುದ ನಾಲು ಕಾರುದ ಮೂರ್ಖ ಪಕ್ಕಿಲೇಡ್ದಾವಾಡು ದೇವ ನರ ಮರಿ ಯಕ್ಷ ಗಂಧರ್ವ ರಕ್ಕಸ ನಾಗ ಕೂಟದಕ್ಲೇಡ್ದಾವಾಡು ಶಂಕು ಮರಣನೇ ಬರಂದಿನ ವರನು ಕೊರ್ಲೆ ಮರಣನೇ ಬರಂದಿನ ವರನು ಕೊರ್ಲೆ ದೇವ ವರನು ಕೊರ್ಲೆ ಶಾರದನೊಟ್ಟಿಗೆ ಬರ್ತದೆ ಶಂಕು ಬೋಡಾಯಿನ ಮೊರನು ಹತ್ತಿ ಬಿಟ್ಟಿನ ಕೊರಿಯನು ವಾಗೇಶ್ವರಿ ವಾಣಿ ಹಿರನ ಕಾರ ಬುದಲಿಡು ಕೈ ಮುಗಿದು ನಟ್ಟೊಂದಿಲ್ಲಪ್ಪ ಶಂಕು ನನ್ನ ಪೇಟ ತಾಳ ಬೊಚ್ಚಿ ಶಾನು ಬದುಕುದು ಉಪ್ಪು ನಾತ ದಿನ ಶಂಕು ಎಡ್ಡೆ ಬುದ್ಧಿನ ಕೊರ್ಲೆ ಎಡ್ಡೆ ಕೇನನು ಕೊರ್ಲೆಪ್ಪ ಎಡ್ಡೆ ಕೇನನು ಕೊರ್ಲೆ ಬಾಲೆ ಅರುಣ ನಿನ್ನ ಗುಣಕ್ಕೂ ಮೆಚ್ಚಿಯೇ ಎಡ್ಡೆ ಬುದ್ಧಿನ ನಟ್ಟಿನ ನಿಕ್ಕು ಕೇನಂದೆನೆ ಕಾರ್ಣಿಕದ ಮಂತ್ರನು ಉಪದೇಶ ಮಲ್ಪುವೆ ಬಲ ಇಂಚಿ ಬಲ ಕೈತಡೆ ಬಲ स्वः ॐ तत्सवितर्वरेण्यं भर्गो देवस्य धीमहि धियो यो न प्रचोदयात् पन ॐ भूर्भुवस्वः ॐ तत्सवितुर्वरेण्यं भर्गो देवस्य धीमहि धियो यो नः प्रचोदयात् ಅರುಣ ಇದು ಮಾಮಲ್ಲ ಕಾರ್ಣಿಕದ ಗಾಯತ್ರಿ ಮಂತ್ರ ಈ ಮಂತ್ರನು ಕಾತನು ಇಂದು ನಿಕ್ಕು ಕೀರ್ತಿ ಸೌಭಾಗ್ಯನು ಒದಗಾದು ನಿನನ ಕಾಪುದು ಅಪ್ಪ ಇರನ ಪಾತೆರ ಎಂಕು ವೇದ ವಾಕ್ಯಗೂ ಸಮಪ್ಪ ವೇದ ವಾಕ್ಯಗೂ ಸಮ ಅರುಣ ಅನುಗ್ರಹದ ನುಡಿತೊಟ್ಟಿಗೆ ಈ ಪಾತೆರನು ನೆನಪುದಿಲ್ಲ ವಾ ಕಾಲೊಡು ಈ ಗಾಯತ್ರಿ ಮಂತ್ರನು ಪನತೆ ಕುಲ್ವನ ಏ ಪನಿಕ್ ಗಾಯತ್ರಿನ ಕಾಪೆಲು ತಪ್ಪುಂಡ ಅವು ನಿನ್ನ ಕಡೆ ಕಾಲ ಗಾಯತ್ರಿ ಮಂತ್ರ ಬುಡಿಯಂಡ ನಿಕ್ಕುಂಡು ಮರಣ ನಿಕ್ಕುಂಡು ಮರಣ ನಿಕ್ಕುಂಡು ಮರಣ
ನಿಖಲ್ನ ರಾಪು ದಿಂಜ ಬರ್ತಿಚ್ಚಿ ಹೆಂಕಲ್ನ ಕೂಟದ ಗುರ್ಕರೆ ಅರುಣಾಸುರ ಮಹಾರಾಜರೇ ನಿಖಲ್ನ ಇಂದ್ರನ ಕತ್ತಿಗೆ ಹಿಡಿದು ಪೊರ್ತಡು ಹೋಗುದು ಆರ ಮೇಲೆ ಇರಲ್ಲೇರಿ ಪ್ರಚಂಡ ವಿಕ್ರಮ ಪುರ್ತನು ಕೆಲ ಆ ಪುಕ್ಕೆ ಇಂದ್ರೆ ಓಲು ತಿಕ್ಕುವೆ ಅವಳ ಅಂದೆ ಅರುಣಾಸುರನ ಎದುರು ತರದೆತ್ತು ಪಾತ್ರನಾಥ ತಂಕ ಆ ಇಂದ್ರಗುಂಡ ದೇವಲೋಕಡು ನಿಖಿಲ ವಾ ಗೊಬ್ಬರ ಬಂದು ಮಂಡೆ ಗಟ್ಟಿ ಉಂಡು ಬಂಡದು ಪಾದೆಗೆ ಕುಟ್ಟಡೆ ಮಂಡೆಡೆ ಕುಟ್ಟದು ಪಾದೇನು ಪುಡಿ ಮಲ್ಪರ್ಲ ತೀರು ಆಂಡ ಪಾಮಿದ ಪನೊಂದುಲ್ಲ ಪೋಲೆ ಪೋಲೆ ನಿಖಿಲ ಇಂದ್ರನ ಒಯ್ತೊಂದು ಬರ್ತದೆ ಅರುಣಾಸುರ ಮಹಾರಾಜರಿಗೆ ಪುಟ್ಯ ಮಾಡಲೆ ಅರ್ಲುನ ತೂತ ಬರ್ಲುಗು ಪಾಂಚಲು ಮರಲಾ ಬಿಲಕ ದೇವಲೋಕದ ಐಸಿರಿಗು ಮಾರ್ಲಾದ ಬರ್ಪಿ ಕಾಟ್ ರಕ್ಕ ಸೆರೆನು ದಾಡಿ ಬಡ್ದು ಗಿಡ ಪರಾಯ್ ಎಂಕ್ಲೆಗೆ ತೀರೋ ದಾಡಿ ಬಡ್ದು ಗಿಡಪ್ಪನ ಕಾಲ ಕರಿದು పోతుడు ಎಂಕ್ಲೆನ ಪೋಡಿಗೆಡು ಮಲೆ ಮಾಟೆ ಕೋಂಟುಡು ತೆಂಗದು ಕುಲದು ನಟ್ಟ ತಿಂದು ಬದುಕೊಂಡಿನ ನಿಕ್ಲೆನ ಅದಪ್ಪನು ಗಳಿಗೆಡುತ್ತಾವ ಮಾಲೆ ಮಾಟೆ ಕೋಂಟು ಬರುಂಟುಡು ತೆಂಗದಿಚ್ಚಿನಿ ಸತ್ಯ ಆಂಡ ಆಂಡ ಚಿತ್ತೆ ನಂಜಿದಗಿಸ ಉರ್ಕರೊಂದುಂಡು ಶುಕ್ರಾಚಾರ್ಯನ ಕೋಪಗು ರಕ್ಕಸಿರ ಬಲಿಯಾಪಿನ ನಾಟಕ ಗೊಬ್ಬಿನ ಈ ದೇವಕೂಟನು ಪೊಡಿ ಮಲ್ಪಂದೆ ಬಿಡಯ್ಯ ಪೊಡಿ ಮಲ್ಪಂದೆ ಬಿಡಯ್ಯ ಗುರು ನಿಂದೆ ಬಂದದು ಗುರುಬಲದ ಅಂತ ಶಾಪ ಪಡೆಯಿನ ಕಾಟ್ ರಕ್ಕ ಸೆರ್ನಿಗಲು ಆಯ್ತ ಎನ್ನ ತರಕ್ಕೆ ಬರಂದ ಗುಲ್ಲಂದು ಮಲ್ತಿ ಕರ್ಮೋಣು ಅರ್ಧವನು ಕಳುಕಪಟೆ ನಂಜಿ ನರ್ಕಡದ ಇಂದ್ರಕೂಟದ ಗೊಪ್ಪು ನನ ಎಚ್ಚ ಬರ್ತಿಚ್ಚಿ ಮರಣನೇ ಗೆಂದ ದಿನ ಗಾಯತ್ರಿ ಮೈಮೇಲೆ ಬೇರಿತಾಂಗುಪ್ಪುಣ ಎಂಕಲ್ನ ಕೂಟದ ಗುರ್ಕರೆ ಅರುಣಾಸುರ ಮಹಾರಾಜನ ಎದುರುಡು ನಿಖಿಲ ವಾಗೊಪ್ಪಲ ನಡಪಂದು ಹೊರಪಡೆಯಿನಿ ಅರುಣೆ ಸುರ್ಕು ಮೊಕಲ ವಾಯು ವರುಣ ತೂಪುಂದಾದ ತೋಜಾಗ ನಮ್ಮ ಬಿಡ್ಸಾದಿಗೆ తెలితొందుక్కున వీర బంటి మోనెడు మెంకున గొండె మీస తక్కపక్క నలిపున ಕೆಂಪು ಕಣ್ಣುಲು ರಟ್ಟೊಂದುಪ್ಪುನ ದಂಗು ನಲಿಪುನ ಬುಗೆಲು ದುಡಿಪುನ ದುಟಿ ಅರೆಪಿನ ಕೂಲಿ ಎನ್ನ ವಜ್ರ ದಂಡಡು ಪೊಡಿಯಾರ ಕಾತು ಕುಲ್ದಿನ ತಿಗಲೆ ಏನನು ಐರಾವತೊಡ್ದು ಒಯ್ತು ಪಾಡಿಯತ್ತ ಏರಿಯಯಿ ಬಗಲು ಏರಿ ಇಂದ್ರ ನಿನ್ನನ್ನು ಐರಾವತೊಂದು ಒಯ್ತು ಪಾಡ್ಲ ಯಾರು ಸಿಂಹಾಸುರನ ತಾಂಕರದ ಬಗೆ ಏಕ ವೀರಾತಿದ ಅರಸು ರಮ್ಮೆರನ ಹೊರ ಪಡೆದು ಗಾಯತ್ರಿ ದೇವಿನ ಕಾಪಿರದಿಂಜಿದಪ್ಪಳ ಯಾನು ಅರುಣೇ ಅರುಣಾಸುರೇ ಅರುಣೆ ಅರುಣಾಸುರೇ ಅಂದ್ಯ ಮೆಚ್ಚಿಯ ಮೆಚ್ಚಿಯ ನಿನ್ನನು ಎಲ್ಲೆಡೆ ಮಾಮಲ್ಲ ಬೆನ್ನಿ ಬೆಂತ ನಾಲು ದಿನ ಬಡದಿ ಜೋಕ್ಲೊಟ್ಟಿಗೆ ಎಡ್ಡೆಪ್ಪದ ಮದಿಪಡವು ಪಡೆದಾಂಡ ನಿನ್ನನು ಆಡಿಗೆ ಬಿಡ್ಪ ಮಿನಿ ತೋಜಾಡ ನಿನ್ನ ಹಿರಿಯ ಕ್ಲೇಗಾಯನ ಗತಿ ನಿಕ್ಕಾವು ಜಾಗೃತ ಇಂದ್ರ ಪೋಪ ಪಿಲ ಪೋಪ ಅಡ ಬಚಿ ಕೈಟತ್ತು ನಿನ್ನ ಇಂದ್ರ ಪದವಿನ ಕಿಂಕದ ದೇವ ಕತ್ತಿಗಳು ಕುಲ್ಲೊಂದು ನಿಕ್ಲೇನು ಪಂಡ ದೇವಲೋಕ ನಕ್ಲೇನು ಎನ್ನ ಈ ಕಿನ್ನಿ ಬಿರಲಡು ತೇಕ ಮುಲ್ಕ ಗಬ್ಬಾವ ಹಿರಿಯಕ್ಲೇನು ನಿಕ್ಲೆಗಾದಿನ ಬೇನ ಬೆಸರನು ಪಟ್ಟಿ ಕೂಡಾದ ಪಿರಕೊರ್ಪ ಹಾ ಪಿರಕೊರ್ಪ
ಗುರುಬಲದಾಂತಿ ದುಷ್ಟರ್ನ ಕೂಟದ ಗುರಿಕಾರಗ ದೇವಗದ್ದುಗೆ ಏರ್ನ ಬಯಕೆ ಶುಂಭ ನಿಶುಂಭರ್ನ ತಾಂಕನದ ಮಗೆಯಾದ ಅಪ್ಪೆ ಸಿರಿದುರ್ಗನ ಬೋಡಿಗೆ ಪಾತಾಳ ತೆಗೆದುಕೊಳ್ಳಿನ ರಣ ಬುಕ್ಕೆ ನಿನ್ನ ಹಣೆ ಬರಲು ಲೋಕನೇ ತೆರೆದನು ಅಲ್ಲೇನು ಬಯಕಿದು ಮೇಲಿಗೆ ಕಣ್ಣಾಯಿ ಕಾಮುಕೆ ಏನಪ್ಪ ದುಡ್ಡಿನ ಕಲ್ಪನೆ ಪಡಿ ಮಲ್ತಿನ ಚಾಂಡಾಲೆ ಋತಾಸುರನು ಮೋಸಡು ಕೆರಿನ ಮಿತ್ರ ದ್ರೋಹಿ ಹೆಮ್ಮೆರನ ಹೊರಬಲತ ಪೆರ್ಮನು ಲಡಾಯ್ದ ಕಲಟ ಧ್ವಜಾವ ಉಂಟೆ ಲಡಾಯ್ಗ ಗಂಡದ ಬಿರ್ಸೆ ಗಾಯತ್ರಿ ಮೈಮೆದ ಧರ್ಮರಾಜೆ ಅರುಣಾಸುರ ಮಹಾರಾಜರಿಗೆ ಜಯವಣೆ ಜಯವಣೆ ಜಯವಣೆ. ಇಂದ್ರೆ ದೇವೇಂದ್ರೆ ತಾನೆ ತರಕಂತ ಪಾರ್ದು ನೆಲತ್ತು ಒಂದಿಲ್ಲ ಓಲ ಈ ಅರುಣ ದೇವಲೋಕಡೆ ಬುಡರ ದೀಪೆ ಪಂಪಿನ ಓಣಿಗೆನ ಇಂದ್ರ ಈ ಪೋಡಚ್ಚಿ ಎಂಕು ನಿನ್ನ ದೇವಗತ್ತಿಗೆ ಬರ್ಚಿ ಈ ದೇವೇಂದ್ರನಾದ ಮೂಲೆ ಉಪ್ಪುಲ ಆದ ಎನ್ನ ಒಕ್ಕೆಲಾದ ಪಡು ಯಾನು ಕುಲ್ಲು ಪಂಡ ಕುಲ್ಲೋಡು ಲಕ್ಕಿ ಪಂಡ ಲಕ್ಕೊಡು ಯಾನು ಬಯಕಿ ಸೊತ್ತುಲೇನು ಎನ್ನ ಏಕವೀರಾತಿತ ಅರಂತಡೆಗ ಈ ಎತ್ತವಡು ನಿನ್ನ ಬಂಟೆಯನ್ನು ಹೆಚ್ಚಾನುಸವದ ನಡೆಕ ನಿನ್ನ ತೊಡಂಕೊಪ್ಪೆರಬಲ್ಲಿ ದೇವ ಧರ್ಮನು ಪುರಂದ ರಕ್ಕಸ ಧರ್ಮನು ದೊಂಕೊಂದ ಜಾಗ್ರತೆ ಡುಪ್ಪಲ ಒಂದು ಅರುಣಾಸುರ ಮಹಾರಾಜನ ರಾಜ್ಯ ಮದಿಪ್ಪು ಆಲಯ ಓಲೆ ಓಲೆ ಎಲ್ಮರದ ಹುಚ್ಚೆ ಆಚರಿಸಿಲೆ रात्रे पार्थिवं रजपितरप्पायुधामभिः दिवस्तदा आब्धिर्हते वितिष्ठस आश्वेषं वर्तते तमाह स्वाहा एते रात्रे मृतक्षसो युक्तासो नवतिर्नवाम् अशेते सन्तुष्टावुतो ते सप्त सप्ततिः स्वाहा रात्रिं प्रपद्ये जननीं सर्वभूतनिवेशनीम् भद्रां भगवते कृष्णां विश्वस्य जगतो विशां स्वाहा संवेशनीं संयमनीं गृहरक्षत्रवालिनीं प्रसन्नोऽहं शिवां रात्रे भद्रे मारमषीमहे. ಓಮದ ಗುಂಡಿಡು ಅಲ್ಲುನ ತೂಕು ಕೊಪ್ಪಿನ ತೆನಸನು ಒಂತಳೆ ಇಂದ್ರೆ ಅಗ್ನಿ ವಾಯು ವರುಣ ಕುಬೇರ ಹೋಮಡು ಬಳಸುವ ಬೇಗಡು ನಿಗಳು ಈ ಅಧರ್ಮದ ನಡಿ ದಾಯ ತುಂಬ ಗೊತ್ತರು ವಿಕ್ರಮ ಏರು ನಿಗುಳು ನಮ್ಮ ಏರು ಪಂಪಿನನ್ನು ಚಿತ್ತನೆ ತೆರಿಪಾಗ ಪಾಪಿ ಇದು ಹೋಮದ ಸೊತ್ತನ್ನು ಮುಟ್ಟಣ ಅಶುದ್ಧ ಪಾಪ ಅಶುದ್ಧ ಪಾಪ ಗುರುತಿರಿಸಿ ಎಕ್ಕಲು ಮುಟ್ಟಣ ಬಂಡ ನಿಕ್ಕು ಪಾಪವರು ಎಕ್ಕಲು ಮೂಜಿ ಲೋಕದ ಗುರು
అరుణాసురే దైవభక్తిచ్చినై నీకులో ఇంచెత్తి ఆలు పంచము దాయకము వస్తారు ಗಡ್ಡಬುರ್ತಿ ಋಷಿ ಗುಂಟುಡು ಬಲತ್ತದೆ ಪಿರಮುಟ್ಟುನ ಅಟ್ಟ ನೆಡುಪುನ ಆ ದೇವಕೂಟನ ಪೊಡಿ ಮಲ್ಪೆರೆ ಎಂಕ್ಲೆಗೆಂಕಲ ಅರುಣಾಸುರನನ್ನು ಉಂಡು ಈ ಹೋಮನೇಮಲು ಇಂದ್ರಕೂಟದ ಸರ್ಕೆಲ್ಗೆ ಬೋಡಾಯಿ ತೆನಸಿ ಕೊರ್ಪುಡ ಗೊಬ್ಬು ಏ ಋಷಿ ಲಗ್ಗೆ ಲಗ್ಗೆ ವಿಕ್ರಮ ಅಕ್ಲೆಗೆ ನಿನ್ನ ಭಾಷೆ ಅರ್ಥ ಅಪ್ಪುಜಿ ಯಾನ ಲಕ್ಕವೇ ಓ ಸನ್ಯಾಸಿ ಲಕ್ಕಮೆ ಲಕ್ಕದುಪ್ಪೆ ಲಕ್ಕ ಲಕ್ಕ ಏಯ್ ಕೊಚ್ಚೆ ನಿಕ್ಕೆ ನಾನು ಭಾಷ ಅರ್ಥ ಲಕ್ಕಿಯ ಲಗ್ಗೆ ಅಪ್ಪುಜಿ ಓಮನು నాకు ఉసులు చెప్తాడా నిన్ను నాలాగుదు ವರುಣ ಅಗ್ನಿ ಬಡಾಪುಣ ನನನಿಕ್ಲೆಗೆ ಉಪವಾಸ ನೀಗತಿ ಈ ಸತ್ತ ಮೂರುನು ಒಡಿಪುಡಗಿಟ್ಕೊಡು ಅಂದೆ ఈ హోమ నియమలు దాంతే దేవతలు నల్లడు దేవతలకి అల్ల మనమాడున ఈ నరమలు దేవతలకే పగమాని ఉంటాడు ಅಂದೆ ದೇವವರ್ಗ ಮುನಿವಡು ನರಮಂದ ನಲ್ಲಡು ರಾಕ್ಷಸ ಕುಲ ಬೇರೆಯವಳು कात्यायनायै विद्महे कन्याकुमार्यै धीमहि तन्नो दुर्गी प्रचोदयात् तन्नो दुर्गी प्रचोदयात् इनेदांति भक्तिड परमात्मगे नोडु मे मदत कुल्दि मुनिजाबाली धर्म्यद मल्ल ऋषि जाबाली इनेदांति भक्तिड परमात्मगे नोडु मे मदत कुल्दि मुनिजाबाली धर्म्यद मल्ल ऋषि जाबाली धर्म्यद मल्ल ऋषि जाबाली धर्म्यद मल्ल ऋषि जाबाली ಅಮದಿಂಜಿ ಭೂಸಿರಿ ಕರುಚಿರಿನ ಬನಸಿರಿ ಬೊಟ್ಟಾಂಡು ಬೈಲಸಿರಿ ಅಮದಿಂಜಿ ಭೂಸಿರಿ ಕರುಚಿರಿನ ಬನಸಿರಿ ಬೊಟ್ಟಾಂಡು ಬೈಲಸಿರಿ ತೆಟ್ಟಾಂಡು ಪೊರ್ಲುದಾ ಐಸಿರಿ தெட்டாண்டு பொருளுதா ஐசிரி
தெட்டாண்டு பொருளுதா ஐசிரி ಉರಿದೊಂಬು ಸುಡ್ಪುಡು ಗರುಕುದುಕೆ ಅರೆದುಂಡು ಉರಿದೊಂಬು ಸುಡ್ಪುಡು ಗರುಕುದುಕೆ ಅರೆದುಂಡು ಸುದಕೆದು ಆಜಿಂಡು ಇರೆಬೂರು ಬಾಡುಂಡು ಉರಿದೊಂಬು ಸುಡ್ಪುಂಡು ಗರುಕುದುಕೆ ಅರೆದುಂಡು ಸುದಕೆದು ಆಜಿಂಡು ಇರೆಬೂರು ಬಾಡುಂಡು ಮಾರಿ ಸುಡುಕಾಲ ಮುಟ್ಟಾಂಡು ಮಾರಿ ಸುಡುಕಾಲ ಮುಟ್ಟಾಂಡು ಶಕ್ತಿಜ್ಜೆ ಅಯ್ಯೋ ನೀರಿಜ್ಜೆ ದೊಂಡೆಡೆ ಬಸೈಜ್ಜೆ ಕಾಪುಲೆ ಗಂಜಿ ತೆಲಿ ನೀರಿಜ್ಜಿ ದೊಂಡೆಡು ಪಸೈಜ್ಜಿ ಗಂಜಿ ತೆಲಿ ನೀರಿಜ್ಜಿ ದೊಂಡೆಡು ಪಸೈಜ್ಜಿ ತಿನಿಯರೆ ತೆನಸಿಜ್ಜಿ ಬದುಕುಗು ನಿಲಯಿಜ್ಜಿ ತಿನಿಯರೆ ತೆನಸಿಜ್ಜಿ ಬದುಕುಗು ನಿಲಯಿಜ್ಜಿ ನರಮನಿ ಜೀವಗು ಬಿಲಯಿಜ್ಜಿ ನರಮನಿ ಜೀವಗು ಬಿಲಯಿಜ್ಜಿ ನರಮನಿ ಜೀವಗು ಬಿಲಯಿಜ್ಜಿ ಬಿಡು ಆಯ್ದ ಮಾಸ ಬಿಡು ಬಿಡು ಎಂಕಿ ಎಂಕಿ ಮಾಸ ಎಂಕುಂತ ಬಡವು ಬಡವು ಸೈತದು ಬೂರ್ದುಂಡು ಪಾಡಾರಿ ನಾಯಿ ಕುರಿದು ನಾದುಂಡು ಗಜ್ಜಿದ ನಾಯಿ ಸೈತದು ಬೂರ್ದುಂಡು ಪಾಡಾರಿ ನಾಯಿ ಕುರಿದು ನಾದುಂಡು ಗಜ್ಜಿದ ನಾಯಿ ಬಂಜಿದ ಬಡವುನು ಕಟ್ಟರೆ ತೀರಂದು ಒಯ್ಪಾಟ ತಿನ್ಪಾಟ ಉಂತರೆ ಕೇನಂದು ಬಂಜಿದ ಬಡವುನು ಕಟ್ಟರೆ ತೀರಂದು ಒಯ್ಪಾಟ ತಿನ್ಪಾಟ ಉಂತರೆ ಕೇನಂದು ಒಯ್ಪಾಟ ತಿನ್ಪಾಟ ಉಂತರೆ ಕೇನಂದು ಒಯ್ಪಾಟ ತಿನ್ಪಾಟ ಉಂತರೆ ಕೇನಂದು ಆ ಜಾಬಾಲಿ ಮುನಿಪುಲೆ ಓಮ ನೇಮದಾಂತಿ ಭೂಮಿಗೆ ವರುಣೆ ಎಂಚ ಜಪ್ಪಡು
ಸಿಮ ಗಾಳಿ ಬೀಜರೆ ವಾಯು ವಾ ಮೋನೆಡು ಪೋವಡು ಸಿರಿ ಭೂಮಿ ಮಸಣಾಡು ಪನ್ಪೀರ್ನ ದುಃಖದ ಕತೆ ಕೇನ್ನಗ ಇಂಕ್ಲಿರ್ಲ ಯತೆ ಆಂಡ ಇಂದ್ರೆ ಪಂಡಿಲಕ್ಕ ಭೂಮಿಗೂ ವರುಣೆ ಚಪ್ಪೋಡಾಂಡ ಓಮ ನೇಮಲು ತಪ್ಪೆರಬಲ್ಲಿ ದೇವ ಗುರುಕುಲೆ ಭೂಲೋಕಗೂ ಬರಗಾಲ ಬತ್ತದುಪ್ಪರೆ ಯಾವು ಅಡ ಅರುಣಾಸುರನ ಕಣ್ಣು ತಪ್ಪಾದ ಓಮ ನೇಮ ಕರಿಪುನ ಧರ್ಮಾದಿಗರಿಗೆ ಭೂಲೋಕುಡು ಬರೈತಿ ಓಮ ಕರಿಪುನ ಸೊತ್ತುಲೇನು ಸಂಪರಿಪುನನೆ ಎಂಕ್ಲೇನೆ ಕಷ್ಟಗೂ ಪಾಡ್ದನೆ ಮೂಲೆಡಿತ್ತಿ ಮಡುನು ಒಯ್ತದು ಕಾರುಗು ಪಾಡೋ ನಿನ್ ನಿಕುಲು ಭೂಲೋಕದ ಕುಲು ಜಪ ತಪ ಓಮ ನೇಮನ ಮದತದು ವರ್ಷದಂತೆ ಬುಳೆಸೆಲೆ ಕಂಚ ಒಂದು ಬಡವುಡು ಮುಡಗಡದು ಪೋಯಿನ ಅಹಂಕಾರದ ನರಮಾನಿಲು ಇಂದ್ರ ನಿದ್ರೆ ಬೈದಿ ನಾಯನ ಲಕ್ಕ ಅವಲಿ ಅಣ್ಣ ನಿದ್ರೆ ಬೈದಿ ಲಕ್ಕ ಕಣ್ಣು ಮುಚ್ಚಿದ್ದು ಜೈದಿ ನಾಯನ ಲಕ್ಕ ಯಾರಪ್ಪನ ಅರುಣಾಸುರನ ಬಂಟೆರ್ನ ಪೋಡಿಗೆಡು ಋಷಿ ಮುನಿಕುಲ್ಲಕುಲು ಓಮ ನೇಮ ಕರಿಪುರೇನು ಅಂತಾದೇರೆ ಅಂಡ ಅರುಣಾಸುರನ ಒಕ್ಕೆರಡುಪುರ ಈ ರಕ್ಕಸೆರೆ ಅಂಸಾನಿ ಉಂತರಿತಿರಂದೆ ಮನಿ ರಕ್ಕಸೆರೆ ಅಂಸಾನಿ ಉಂತರಿತಿರಂದೆ ಮನಿಪನ್ನ ಕೊಲ್ಲುದ ಉಡುಕನ್ನದಕಲ ಗುರಿಕಾರೆ ಕಣ್ಣು ಬುಲಾದೇ ಇತ್ತನಲ್ಲ ತೂದುಲಾತು ಒಂದಿರ ಕಮಲ್ ತಂದುಲ್ಲೆ ಇಂದ್ರ ನಡತಿ ಕತೆನು ಬುಡ್ಪಾದ ಪಂತೆ ಬೇಜಾರಾಂಡ ಜಾಬಾಲಿ ಮುನಿಕುಲು ಲೋಕದ ಎಡ್ಡೆಪ್ಪು ಬಯಕುನ ಮಾಮಲ್ಲ ಸಾಧಕಿರು ಕೈ ಮುಗಿದು ಮಾಪು ನಟ್ಟು ಇಂದ್ರ ತಪ್ಪಾಂಡು ಸ್ವಾಮಿ ದುಟಿ ಮೀರ್ತಿ ನುಡಿಕ್ಲೆಗ್ ಮಾಪು ಕೊರಡು ದೇವ ಧರ್ಮ ಮೀರಂಡಲ ಮಲ್ಲೆತ್ತು ಇರೆ ಅಂಗನ ಕರಿಪಾದ ಕೊರ್ಪೆ ಈ ಇಂದ್ರೆ ಅನುಕೊರು ಸುಡು ದೊಂಬುಗು ನರಳೊಂದಿಪ್ಪುನ ಭೂಲೋಕದ ನರಮಂದೆ ಪಶುಪಕ್ಕಿಲೆಗು ಸಿಮಗಾಳಿದ ಎದ್ದನೆ ಆಪೆ ಇತ್ತನೇ ಭೂಲೋಕಗು ಪೋಪೆ ಈ ವಾಯುದೇವೆ ಜಾಬಲಿ ಮುನಿಕುಲ ಕೋಡಿಯಡಿ ಹೊರನೆ ಕಣ್ಣು ಬುಲೈಡ ಮುಗಲ್ ಬೆರಿದು ಗಲಿಗೆದುಲೈ ಭೂಮೆಪ್ಪನ ಬಾಜೆಲುಂತಾವೆ ಸುದ್ದಕೆದು ದಿಂಜಾವೆ ವರುಣನ ನೀರಾಟಡು ನರಮಾನಿಯನ ದುಃಖದ ಕಣ್ಣನೀರು ಆಜೋಡು ಹೋಮದ ಗುಂಡಿಡು ಅಲ್ಲೊಂದು ನಲಿಪುವೆ ಅಡ್ಪಿಲ್ದ ದಿಕ್ಕೆಲ್ದು ನಸೆ ಹೊರದು ತುಲಿಪುವೆ ಉಡಲ ಮದೆಟ್ ದಿಂಗದು ಬಡವ ಆಜಾವೆ ಈ ಅಗ್ನಿದೇವರ ಸಾಯ ಇರ್ನಂಚಿ ಧರ್ಮಾದಿಗರಿಗೆ ಏಪಲಾ ತಪ್ಪಂದು ಬರ್ಚಿ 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 ಕಂಡದತ್ತದು ಬಿತ್ತು ಬಿತ್ತದು ಬತ್ತಿ ಬುಲೆದೆತ್ತದು ಅಡ್ತು ನೋಡು ಅವನರ ಧರ್ಮ ಯಾನು ಬಿತ್ತು ಕೇಳನೆ ಬೈದಿನಾಯೆ ಎಂಕು ನುಪ್ಪು ಬರ್ಚಿ ಇರ್ನ ಪಾತ್ರದ ತಿರ್ಲು ಬಿರಿ ಲೋಕದ ಕಾಮಧೇನು ಎಂಕು ಬೋಡು ಕಾಮಧೇನು ಒಂತ ದಿನ ಭೂಮಿಡಿ ಎನ್ನೊಟ್ಟಿಗೆ ಬೋಡು ಓಮ ನೇಮ ಕರಿಪುನ ಸುತ್ತುಲೆನ ಆಲ್ಡನ್ ಕೇಂಡದ ನಟನ್ವೆ ಆ ಸುತ್ತುಲೆನ ಗಲಸದು ಓಮನ ಕರಿಪುವೆ ಅಷ್ಟ ದಿಕ್ಕಲದ ಗುರಿಕಾರ್ಲೆಗೆ ದೇವ ಗಣಕುಲೆಗೆ ಹತ್ತಿ ನಾಲಾಯ್ಡು ತೆನಸುನು ಕೊರ್ಪೆ ಬುಕ್ಕ ನಿಕುಲ್ ಕೊರ್ಪಿ ಸಾಧನ ಸ್ವೀಕಾರ ಮಲ್ಪೆ ಭೂಮಿಗೆ ಬತ್ತಿ ಜದ್ರನು ದೂರ ಮಲ್ಪೆ ಇಂದ್ರ ದೇವ ಕಬಿತಿ ಕಾಮಧೇನು ಎನ್ನೊಟ್ಟಿಗೆ ಕಣಪುರ್ದು ಕೊರೆಯನ ಕೊರ್ತುಲಿ ಖಂಡಿತವಾದ ಕಡಪುರದು ಕೊರ್ತುಲಿ ಅಂಡ ಕಾಮಧೇನಿತ್ತ ಮೂಲಿಜ್ಜಲು ಹಾಲು ವರುಣ ಲೋಕಗೂ ಪೋತಲು ಅಕ್ಕದ ಆಲಾದೆ ಪೋತಲು ಹಾಲು ಪಿರ ಬತ್ತಿ ಪಕ್ಕ ಈರಾಲೆನು ಭೂಲೋಕಗೂ ಎತ್ತುಕೊಂಡು ಪೋಳಿ ಜೀವ ಕಡಿಯರ ತಯಾರಾದಿತ್ತಿನ ಸ್ಥಿತಿ ಟುಪ್ಪುನ ಎನ್ನ ಬಂಧುಲೆಗೆ ನಾನು ಅಪಾಯದ ನುಡಿನ ಕೊರತು ಬೈದೆ ನಾನು ಕೋಪಿನ ಒಂತೆ ಹೊರ್ತು ಕಡಿಸಲಲ್ಲ ಪಾಕ ಜೀವಲು ಕಾಯ ಬಡ್ದು ಕೈಲಾಸಗೂ ಸೇರು
வேண்டினேன்னு கொற்பி காமதேனு பெத்தத மகளு நந்தினி உள்ளாலே ಅಪ್ಪನ ಯೋಗಿತ ಮಗಲೆಗಳ ಉಂಡು ಅಲೆ ತುಲೆ ನಂದನದ ಬಿತ್ತಿಂಡು ಗೊಬ್ಬಂದು ಪುನ ನಂದಿನಿನು ಯಾನು ಪಂಡೇ ಪಣದು ಇದು ಗುಣಕಗಳು ತಂದು ಕೊಲೆ ಭಕ್ತಿಡು ನೆನೆತಂಡ ಭಕ್ತರೆ ಗೋಲಿವೇರಿ ಅಮ್ಮ ಸಿರಿದೇವಿ ಜಗದೀಶ್ವರಿ ಮೈಮೆದ ಅವತಾರ ತೋಜಾಯರೇ ಸಾರ ಲೋಕದವೋ ಅಪ್ಪೆ ಸರ್ವೇಶ್ವರಿ ಭಕ್ತರೆ ವೋ ಬಂಧು ಕರುಣಾಕರಿ ಜಾಬಾಲಿ ಬರೆ ಯಾನು ಕರ್ಮ ಭೂಮಿಗೆ ಬರೆ ಕಂಡು ಕಲು ಅಂಸನೆ ಉಸುಲಾದುಪ್ಪುನ ಪಾಪಿಲೆಗು ನೆರಲಾದುಪ್ಪುನ ನಂಚಿ ಮಾರ್ಕಟ್ಟೆ ದಿಂಜಿದು ಸಾಪ ಪಸರಿದ ಪಾಪದ ಪೊಲಿ ನೆಗತಂದುಪ್ಪುನ ಆ ಕರ್ಮ ಭೂಮಿಗೂ ಯಾನ್ ಬರೆ ಅಪ್ಪ ನಂದಿನಿ ಈ ಧರ್ಮ ಭೂಮಿಲ ಆ ಕರ್ಮ ಭೂಮಿಲ ರಾತ್ರ ಪಗಲಕ್ಕ ಒಂಜೆ ನೊಂಜಿ ಬೆರಿಪತ್ತೊಂದುಪ್ಪಿನ ಪುಣ್ಯ ಭೂಮಿ ಅವನರ ಲೋಕ ಸ್ವರ್ಗ ಕೈಲಾಸ ವೈಕುಂಠ ಮೋಕ್ಷ ಪಂಪಿ ಈ ಮಿತ್ತ ಮಿರಿಲೋಕದ ಶಾಶ್ವತ ಸುಖಗಳನ್ನು ಪಡೆಯರ ಕರ್ಮ ಸಾಧನೆ ಮಲ್ಪುನ ರಂಗಸ್ಥಳ ಅವು ಭೂಲೋಕ ಅಂಚಿತ್ತಿ ಭೂಲೋಕನು ಪಾಪ ದಿಂಜಿದಿ ಲೋಕ ಪಡೆದು ದಾಯ ತಪ್ಪೆನ್ನೊಂದುಲ್ಲಪ್ಪ ಯಾನು ತತ್ತದ ನುಡಿ ಕೊಟ್ಟುಜಿ ಸಾರ ಸಾರ ಪಂಪೆ ಭೂಲೋಕ ಪಾಪಿಲನ ಪೆರ್ಗ ದುಷ್ಟರನ ಅಂಗನ ಕೆಂಗುಡರೆ ರಂಗಸ್ಥಳ ಮೇರಿ ಲೋಕದ ಸಿರಿ ಲಕ್ಷ್ಮಿ ರುದ್ರರಿಗೆ ಅಪ್ಪೆ ಆದೆ ವಸುಲೆಗೆ ಮಗಳಾದೆ ಆದಿತ್ಯರಿಗೆ ಮರ್ಮಲಾದೆ ಅಮೃತದ ಹೊಸರಾದೆ ಲೋಕುಡು ಮಲ್ಲ ಮಾನಾದಿಗೆನ ಪಡೆಯಿನ ವಿಶ್ವದಪ್ಪನ ಸಂತಾನದಲ್ಲಿ ಈ ನಂದನದ ಬಿತ್ತಲಡೆ ತಿಳಿತೊಂದು ನಲ್ತೊಂದು ಸಂತೆಸ ಸಂಭ್ರಮ ಉಪ್ಪಡಾಯಿನ ಈ ಭೂಲೋಕನು ಪಾಪಿಲನ ಪೆರ್ಗಾಪಂದು ಪರಡೊಂದಾಂಡ ನಿನ್ನ ಉಡಲು ಕಾಯುನ ಒಂಜಿ ಕತೆ ನಡೆತದು ಪಡಂದ ಒಂಜತ್ತು ರಡ್ಡತ್ತು ಭೂಲೋಕದ ದುಷ್ಟರನ ಕತೆಕ್ಲೆನು ಕೋಪೆಡು ತುರಿದು ಕೊರಡ ಕೊಲ್ಲಡು ಲತ್ತು ಕೊರಡ ಅಲ್ಲತ್ತು ಅಲ್ಲತ್ತು ಇರೆಂಡು ಕೆಂತದು ಕೊರಣ ಯಾವ ವನಪ್ಪ ಭೂಲೋಕ ತಾಯಿ ನಿನ್ನ ದಿಟ್ಟಿಡು ದುಟ್ಟೆರ ಅಂಗನ ಬೇರು ಕೊರ್ನ ಕೈಕೆ ಕುಡಪುನ ಇಸದಿಂಜಿ ಮರಿಕುಲು ನರಪುರಿಕುಲು ಪಾಚೆಲಿಗೂ ಅಸರು ಕೊಡ್ದು ಪಡವುಗೂ ಮನಸ್ಸು ಕೊಡ್ದು ಮಾನಾಯಿನ ಶಮದಗ್ನಿ ಋಷಿಕ್ಲನ ದೇವ ಕಪಿತಿ ಕಪಿಲೆನು ವೈದ್ಯಂದು ಕೊನಪಾಯಿನ ಕಾರ್ತವೀರೆ ಪುಟ್ಟಿದನ ಲೋಕ ಭೂಲೋಕ ವಸಿಷ್ಠರ್ನ ದೇವ ಕವಿಗೆ ಸುರವಿನ ಬಯತಿನ ಕೌಶಿಕೆ ಬಲತ್ತಿನ ಲೋಕ ನರಲೋಕ ಬೇರು ಕೊರ್ನ ಕೈಕೆ ಇಸದೂಸುನ ಆ ಮಹಾಪಾತಕಿಲು ಮೇರಿನ ಲೋಕಕ್ಕೂ ಮಲ್ಲ ನಮಸ್ಕಾರ ಮೆಲ್ಲ ಮೆಲ್ಲ ನಿನ್ನ ಆ ನಮಸ್ಕಾರ ಈ ಲೋಕಗಳ ಈ ಕೊರಡು ಭಯಪಂಡ ಉಂಡಿ ಇಲ್ಲಡೆ ರಡ್ಡಿಯನ್ನು ನಾ ಬುದ್ಧಿನೇ ಭೂಲೋಕದಕ್ಲೆಗೆ ಕಲ್ಪಾದು ಕೊಡ್ತೀನಾಯೇ ನಿನ್ನ ದನಿ ಇಂದ್ರೆ ಕಪಟಡು ಪ್ರಹ್ಲಾದಕ್ಕೆ ಶಿಷ್ಯೆಯಾದ ಗುರು ದಕ್ಷಿಣದ ಪಗತೆಗೆ ಗುರುನ ಶೀಲನೆ ಕಂಡಿನಾಯೇ ಈ ಮಿರಿಲೋಕ ದರಸು ನಿನ್ನ ಇಂದ್ರೆ ಕರ್ತವೀರ್ಯ ಪಾಪದ ಪಲಟು ಒಂತ ದಿನಟೆ ಭೂಲೋಕಡು ತರೆದಂಡ ಕೊರಿಯೇ ಪಂಡ ಗುರುದ್ರೋಹಿ ಇಂದ್ರನ ಕಿರೀಟದ ಒಂಜೇ ಒಂಜಿ ಮುತ್ತದ ಪರಲು ಕೂಡ ಮೆದಕದಿಜಿ ಆ ಸಂಗತಿ ಗುಡು ಊರ್ಯ ಪಂಜವೆನು ಅಪ್ಪೆ ಪಲಿ ತಂಗಡಿ ಮರ್ಮಲು ಪಂಡದ ತೂವಡಾಯಿ ನಾವು ಧರ್ಮ ಆಂಡ ನಿನ್ನ ಭೂಲೋಕಡು ಪರಕೆಟ್ಟದ ಪೋತಿನ ಕಾಮದಿಟ್ಟದ ಕೆಂಗುಡರೆ ದಿಂಚಿದ ಪೋತಿರು ಶ್ರೀರಾಮನ ಕೈದಾರ್ಯದ ಬೊಡೆದಿ ಸೀತೆನು ಏಸ ಬದಲ್ತದ ಕಂಡದು ಕೊನಪೋಯಿನ ರಾವಣನಂಚಿನ ಪಾಪಿಲ ಮೆರೆಯಿನ ಪಾಪ ಕೂಪಗು ಯಾನ ಜಪ್ಪಡ ಓಹೋ ಊರ್ಯ ಪಂಜೌಲೆನ ಕಾಮುಕ ದಿಟ್ಟಿಡು ತುಪ್ಪಿನ
ಕಾಮುಕೆರ ನೀರಲ್ಲಿ ನಿಕ್ಕ ಕುಜಿ ಪಣ್ಣಾಟ ಈ ನಂದನದ ಬಿತ್ತಲ್ಲ ನೀರೆಲ್ಲ ನಿಕ್ಕು ಸೋಂಕೆರ ಬಲ್ಯತ ಕಾಯಪಂಡ ಈ ಬಿತ್ತಲ್ಲ ಯಜಮಾನೆ ಮಾಮಲ್ಲ ಪಣ್ಣ ಮರ್ಲೆ ಗೌತಮ ಋಷಿಕನ ಏಸೋಡು ಹೋದು ಅರೆ ಬೊಡದಿ ಹಾಲ್ಯನ ಶೀಲನ ಕಣ್ಣಿನ ಬಿರ್ಸೆ ಕೈ ನಿಲಿಕ್ಕೆ ಕಣ್ಣದಿ ಒಂದಿನ ಕಾಮುಕೆರನ ಮಹಾಗುರು ಅಂದಿನಿ ಆಯನೇ ಇಂದ್ರೆ ಪಣ್ಣದು ಯಾನು ಪುಡು ಪಾದ ಪನೊಡೊಂದಿಜ್ಜಾತ ಏನು ಹೆಚ್ಚಿನನೆ ಪಲ್ಲೆ ತೀರ್ಥ ಲೋಕದಕ್ಕಲು ಓ ಮಾನದಾಂತಿನಕ್ಕಲು ರಣ ಕುಡಿಕಲು ಓ ಸ್ವಾರ್ಥಿಲು ರಣ ಕುಡಿಕಲು ಮಾನದಾಂತಿನಕ್ಕಲು ಸ್ವಾರ್ಥಿಲು ಅಚ್ಚಾಡ ಅಮಲ ಪರ್ದು ಪಿಲಿಗೊಪ್ಪುದು ಇಸರ ದೇವರಿಗೆ ಕೈದೆತ್ತದು ಜಲಂಧರನ ಪುಟ್ಟುಗ ಬಿದೆ ಪಾಡಿ ಇಂದ್ರನ ಮೀರುನ ಕುಡಿಕಲು ಎನ್ನ ಪೂಲ ಕೊಡುತ್ತಿದ್ದೇನ ಅಧಿಕಾರಕ್ಕೆ ಬೋಡಾದು ಕತ್ತದ ಕಾರು ಪತ್ತೆಲ್ಲ ತಯಾರಾದಿತ್ತಿನ ಇಂದ್ರದ್ದು ಮಲ್ಲ ಭಾನವಂತರು ಎನ್ನಲ್ಲೋ ಕೊಡುತ್ತಿದ್ದಾರೆ ನೇಲಪ್ಪನ ಗರ್ಭನೆ ಪಡಿ ಮಲ್ಚಿನ ಇಂದ್ರನಂಚಿನ ಸ್ವಾರ್ಥಿರು ಎನ್ನ ಭೂಲೋಕಡು ತಂದಿ ಪತ್ತದ ನಾಡಿನೆಲ್ಲ ತಿಕ್ತಾರೆ ಅಂಚಾಂಡ ದೇವಲೋಕಡ್ದು ಭೂಲೋಕನೇ ಮಿತ್ತಾಂಡ ಆತು ಅಂಶನೆ ಹೀರೆಗಿತ್ತಂಡ ಇಡೆ ಬತ್ತಿನಿದಾಯಿ ಎಂಕ ಕೈ ಮುಗಿಪ್ಪುನಿದಾಯೆ ಬುಲಿತೊಂದು ನಟ್ಟುನಿದಾಯೆ ಅಪ್ಪೆ ನಂದಿನಿ ದೇವ ಕಬೆತ್ತಿ ಕಾಮಧೇನು ನಿನ್ನಪ್ಪೆ ಕೇಳಿ ನೆನು ಕೊರ್ಪಿ ಈ ಮಿರಿ ಲೋಕದ ಸಿರಿ ಬೆತ್ತಯೇ ಚದಿ ಮಲ್ಪಡ ಕುಚ್ಚನದ ನುಡಿ ಕುಂಪುಡು ಕಾಡಡ ನೆರ್ಪನದ ನುಡಿ ಕೊರ್ತು ತೊಟ್ಪಡ ಕರುಣೆದ ಒಸರುದು ಸೊಂದು ಕೊಂಡಾಟದ ಪೇರ ನುಡಿ ಕೊರ್ತು ಮಾರಾದೆ ಭೂಲೋಕವು ಜತದು ಬಲ ಜನಮನೆ ಪಶು ಪಕ್ಕಿ ದೈ ಮರುಕ್ಲೆಗೆ ಹೊಸ ಜೀವಿತನು ಕೊರು ಬಲಪ್ಪೆ ಬಲ ಭೂಲೋಕವು ಜತದ ಬಲ ನಂದಿನಿ ಇಂದ್ರನಿ ನನ್ನ ಕಡಪುಟ್ರೆ ಒತ್ತಂದೆ ದಾನೆ ಪೋಡಿ ಕಟ್ಟವನ ಎಂದ್ರೆ ಬಿಡು ಮೂಜಿ ಕಣ್ಣದ ಮೊಕ್ಕನ್ನೆ ಪಂಡಲ ಆಯಾನಕೇನೆ ಸೂರ್ಯ ತಾಳ್ದ ಮೂರ್ದ ಭೂಮಿ ಪತ್ತದ ಪವಡು ಕಡಲ ಉರ್ಕಡ್ದ ಭೂಮಿ ಅಡಿ ಮೇಲವಡು ಈ ದೇವಲೋಕ ಭೂಲೋಕದ ತೊರೆದ ಬುರಡು ಯಾನು ಬರೇ ಅಂಕರನು ಸರ್ಕೆಲಡೆ ಪರ್ಚಿ ಕಟ್ಟದು ದುರಿತನ ಭೂಮಿ ಅಪ್ಪೆಗೆ ನೆರ್ಪಣದ ಪರ್ಸರು ದರ್ತನ ಭೂಲೋಕದ ಕಲೆ ಎಲ್ಲಿ ಬಂದದ ಮುಗ್ಗರ್ದಕ್ಯನ ಸಿರಿನಾರಾಯಣ ದೇವರನ್ನ ಕೊಂಡಾಟದ ಹೊಡೆದಿನ ಎಲ್ಲಿ ಬಂದದ ಮಲಯನ ವಿಶ್ವಾಮಿತ್ರೆ ವ್ಯಾಸೆ ಭೃಗು ಅಗಸ್ತ್ಯ ಹತ್ರಿ ವಾಲ್ಮೀಕಿ ನಂಚಿನ ಮುನಿ ಶ್ರೇಷ್ಠರಿಗೆ ಜನ್ಮ ಕೊರ್ಲ ಆ ಪುಣ್ಯ ಭೂಮಿನ ಸ್ವರ್ಗದಲ್ಲಿ ತಾಣಪ್ಪಿದರ್ಯನ ನಂದಿನಿ ಪದ್ಮ ಶಾಪ ಆ ಪುಣ್ಯ ಭೂಮಿನ ಪಾಪದಿಂದಿದೆ ಲೋಕ ಬಂದು ಮೆರೆಯೋಣ ಅವೇ ಭೂಲೋಕಡು ಸುದಯಾದ ಪರಪಲ ಸುದಯಾದ ಪರಪಲ ಸುದಯಾದ ಪರಪಲ ಋಷಿ ಶಾಪ ಭೂಲೋಕಡು ಸುದೆ ನೀರಾದ ಪರಪುಲ ಘನಘೋರ ಶಾಪ ಸ್ವಾಮಿ
ಅಹಂಕಾರದ ನುಡಿ ಪಗರಿಡು ಈರ್ನ ಉಡಲನ್ನು ಕೂಂತದ್ದು ನಾಮಲ್ಲ ತಪ್ಪು ಮಲ್ತೆ ಎನ್ನ ತಪ್ಪಾಂಡು ಯಾನ ಇತ್ತೇನೆ ಈರ್ನೊಟ್ಟಗು ಭೂಲೋಕಗೂ ಬರ್ಪೆ ಈರು ಪಂಡಿಲಕ್ಕನೆ ಕೇನುವೆ ಶಾಪನು ಪಿರಿಪಾಲೆ ನಂದಿನಿ ಮುತ್ತು ದರಿನ ಪೋಂಡು ಪಾತೆರ ಪಣ್ಣಣ್ಣ ಪೋಂಡು ದರಿದಿನ ಕನ್ನಡಿನ ಮೋನೆ ತುಯ್ಯರಾವಂದು ಮೋನೆನು ತುಯ್ಯಲ್ಲ ಬಲ್ಲಿ ಅಂಚನೆ ಋಷಿ ಶಾಪ ಪೊಟ್ಟಾವಂದು ಓ ಈ ಸುದ ನೀರಾದ ಪರದೊಂದು ಜನಮಾನಿ ಪಶು ಪಕ್ಕಿ ದೈ ಮೊರಪುಲೆಗೆ ಗಂಗೆಯಾದ ಪಲಿಪುಡು ತೋಜಾಲ ಆತ ಲೋಕದಪ್ಪನ ಚಿತ್ತ ವಿಧಿಲಿ ಸ್ವಾಮಿ ಎನ್ನ ಕಣ ನೀರು ಈರೆಗು ತೋಜ್ಜೆ ಕಾರಡಿಟ್ಟು ನೆಗರೊಂದು ನಟ್ಟುಂಡಲ ಈರ್ನ ಉಡಲು ಕರವುಜೆ ಶಾಪಗು ಪಿರಿ ಇಜ್ಜೆ ಕಾಲಾಯ ತಸ್ಮೈ ನಮಃ ಪೋ ಒಂದುವೇ ಕಾಯಡು ಭೂಲೋಕಕ್ಕೂ ಪೋ ಮೈಸಾಸುರೆ ಶುಂಬೆ ನಿಶುಂಬೆರೆನು ಕೆರ್ನ ಲೋಕದಪ್ಪೆ ಉಲ್ಲಾಲ್ದಿನ ಭಕ್ತಿಡು ಸುಗಿಪ್ಪ ಶ್ರೀದೇವಿನ ತಪಸ್ಸಿಡು ಗೆಂದು ನಿನ್ನ ಶಾಪಗು ಪಿರಿ ಮಲ್ತೋನು ಶಾಪದ ಎರಿನು ದೂರ ಮಲ್ತೋ परमेश्वरी नमः ॐ जगदीश्वरी नमः ॐ सर्वेश्वरी नमः प्रसीदत्वं देवी विश्वार्तिहारिणीं त्रैलोक्यवासिनामीढ्ये लोकानां वरदा भव लोकानां वरदा भव ನಂದಿನಿ ನಿನ್ನ ಭಕ್ತಿದ ಸುಗಿಪುಗು ಮೆಚ್ಚಿದು ನಿಜ ರೂಪಡು ಎದುರುತ್ತದೆ ತಪಸ್ಸನ ಬುಡ್ಲ ಕುಡಲ ಬಯಕೆನ ತೆರಿಪಾಲ ಲಕ್ಕು ನಂದಿನಿ ಲಕ್ಕು ಅಪ್ಪೆ ಉಲ್ಲಾಲ್ದಿ ಜಗದೀಶ್ವರಿ ಸರ್ವೇಶ್ವರಿ ನಿಜ ರೂಪ ತೋಜಾದು ಪನಿ ತೆಲಿಕೆಡು ಅಮೃತದ ಪನಿ ತಿಳಿತೊಂದುಲ್ಲನಪ್ಪೆ ಅಪ್ಪೆ ಜಗದೀಶ್ವರಿ ಸರ್ವೇಶ್ವರಿ ಈರಗೆನ್ನ ಸಹಾರ ಸಹಾರ ಸೊಲ್ಮೆಲಪ್ಪೆ ಸಹಾರ ಸಹಾರ ಸೊಲ್ಮೆಲು ಪಾಲೆ ಕಾಮಧೇನು ನಿನ್ನ ಅಪ್ಪೆ ಕೇಂಡಿನ ಕೊಪ್ಪಿ ಯೋಗ್ಯತೆ ದಾಲು ಈ ದಾದೇನು ಕೇನೇರ ಬೋಡಾದು ಈ ತಪಸ್ಸು ಅಪ್ಪೆ ಬಾಲೆ ಬುಳಿಪಂದೆ ಅಪ್ಪೆ ಪೇರು ಕೊರೆಯಲು ಈ ಲೋಕದಪ್ಪೆ
ನಿನ್ನ ಮಗಳ ನಂದಿನಿಗೂ ಋಷಿಶಾಪದ ಪೋಡಿಗೆ ಮಿರಿ ಲೋಕಡ್ದು ಭೂಲೋಕಗೂ ಜತ್ತದು ಬತ್ತೆ ಈ ಕನ ಕೊಟ್ಟದ ಬನೊಟ್ಟು ಇರೇನು ಭಕ್ತಿಡು ಸುಗಿತೆ ಅಪ್ಪೆ ಋಷಿ ಶಾಪಗೂ ಪಿರಿಬೋಡು ಜಾಬಾಲಿ ಕೊರಿ ಶಾಪ ಪೊಟ್ಟಾವಡಪ್ಪೆ ಪೊಟ್ಟಾವಡು ಬಾಲೆ ಋಷಿ ಶಾಪ ಪೊಟ್ಟ ಅವಂದು ನಿನ್ನ ನುಡಿ ಪಾಪ ಅರ್ಧಂದೆ ಪಿರಿಯಂದು ಅಪ್ಪೆ ಈ ಸುದೆಯಾದ ಪರಪೊಡೆ ಎನ್ನ ಕೈ ಬಿಡಿಯನ ನನ್ನ ಎಂಕೇರು ಗತಿ ಯಾನು ಸುದೆಯಾದು ಪರತೊಂದು ಕಲ್ಲು ಮುಳ್ಳುದ ಸಾದಿಡೆ ನಗರೊಂದು ಹುಚ್ಚು ಮೀನು ಕಪ್ಪೆ ಮೊದಲೆಲ್ಲ ನೆಲೆ ಕೊಡ್ತು ಸಾಂಕೊಂದು ಉಪ್ಪು ನೀರ ಕಡಲ ಸೇರೋಡಪ್ಪೆ ಉಪ್ಪು ನೀರ ಕಡಲ ಸೇರೋಡೆ ಅಪ್ಪೆ ಹುಲ್ಲಾಲ್ದಿ ಈರನೇ ನಂಬೊಂದುಲ್ಲೆ ಎನ್ನ ಕೈ ಬಿಡಡಪ್ಪೆ ಎನ್ನ ಕೈ ಬಿಡಡೆ ನಂದಿನಿ ಹುಲಿಪಡ ಎದೆದೆಪ್ಪಡ ನಿನ್ನ ಯೋಗ್ಯತೆ ಮೆನ್ಕುನ ಕಾಲ ದೂರ ಇಜ್ಜಿ ಪಾಲೆ ಈ ನಿಲೆಗೊದ್ದು ಸಾಂಕೊಡಾಯಿನಿ ಮೀನು ಕಪ್ಪೆಲೆಗತ್ತು ನಂದಿನಿ ನಿನ್ನ ಪುಣ್ಯ ಗರ್ಭಡು ಯಾನೇ ಉದಿತದು ಬರ್ಬೆ ಹೊಸ ಪುದರುಡು ನಿಕ್ಕ ಮಗಲಾದ ಪುಟ್ಟುವೆ ಓ ಈ ಕನ ಕೊಟ್ಟುಡು ಸಿಳಿನೀರ ಹೊಸರಾದ ಪರಪುಲ ನಲಿತೊಂದು ಪರತೊಂದು ಹೋದು ಕಡಲ ರಾಜನ ಕೊಡೊಲ್ಲ ಈ ಸುದೆಯಾದ ಪರಪುಲ ಸುದೆಯಾದ ಪರಪುಲ ಒಚ್ಚಲು ಕಣನೀರು ಕನ ಕೊಟ್ಟುದ ಮಲೆ ಕೋಟುಡುವುದಿತಲ ನಂದಿನಿ ಪರಪುನ ಸುದೆಯಾದ ನಂದಿನಿ ಪರಪುನ ಸುದೆಯಾದ ಅಪ್ಪಿ ಉಳ್ಳಾದಿನ ಭಕುತಿಡುಗೆಂದಿನ ನಂದಿನಿ ಒಚ್ಚಲು ಕಣನೀರು ಕನ ಕೊಟ್ಟುದ ಮಲೆ ಕೋಟುಡುವುದಿತಲ ನಂದಿನಿ ಪರಪುನ ಸುದೆಯಾದ ನಂದಿನಿ ಪರಪುನ ಸುದೆಯಾದ ಶ್ರೀ ದುರ್ಗಿನ ನುಡಿ ಕೇಂಡದು ನಂದಿನಿ ಪರತಲು ಕುಸಿಟು ನಲಿತೊಂದು ಶ್ರೀ ದುರ್ಗಿನ ನುಡಿ ಕೇಂಡದು ನಂದಿನಿ ಪರತಲು ಕುಸಿಟು ನಲಿತೊಂದು ಜಾಬಾಲಿ ಋಷಿಪಾದ ದೆಕ್ಕೊಂದು ನಂದಿನಿ ನಡತಲ ಭಕುತಿಡು ಪಟ್ಟಾಯಿಗು ನಡತಲ ಭಕುತಿಡು ಪಟ್ಟಾಯಿಗು ಅಪ್ಪಿ ಉಳ್ಳಾಲ್ದಿನ ಭಕುತಿಡುಗೆಂದಿನ ನಂದಿನಿ ಒಚ್ಚಲು ಕಣನೀರು ಕನ ಕೊಟ್ಟುದ ಮಲೆ ಕೋಟುಡುವುದಿತಲ ನಂದಿನಿ ಪರಪುನ ಸುದೆಯಾದ ನಂದಿನಿ ಪರಪುನ ಸುದೆಯಾದ ಬಾನೊಡು ತಿಳಿಪುವೆ ಪುನ್ನಮಿ ಚಂದ್ರೆ ಭಕ್ತಿಡುವಂತುದೆ ಮುನಿಕುಲ ಇಂದ್ರೇ ನಂದಿನಿ ಪರತಲು ಸುದೆಯಾದ ಹುಲಿ ಭಾಗ್ಯ ಕೊರ್ಪಿ ಸಿರಿಯಾದ ಬಾನೊಡು ತಿಳಿಪುವೆ ಪುಣ್ಯ
ಭಕುತಿಡು ಉಂತುದೆ ಮುನಿಕುಲ ಇಂದ್ರೇ ನಂದಿನಿ ಪರತಲ ಸುದಿಯಾದ ಬುಲೆ ಭಾಗ್ಯ ಕೊರ್ಪಿನ ಸಿರಿಯಾದ ಬುಲೆ ಭಾಗ್ಯ ಕೊರ್ಪಿನ ಸಿರಿಯಾದ ಅಪ್ಪಿ ಉಳ್ಳಾಲ್ದಿನ ಭಕುತಿಡುಗೆಂದಿನ ನಂದಿನಿ ಒಚ್ಚಲು ಕಣನೀರು ಕನ ಕೊಟ್ಟುದ ಮಲೆ ಕೋಟುಡುವುದಿತಲ ನಂದಿನಿ ಪರಪುನ ಸುದಿಯಾದ ನಂದಿನಿ ಪರಪುನ ಸುದಿಯಾದ ನಂದಿನಿ ಪರಪುನ ಸುದಿಯಾದ ನಂದಿನಿ ಪರಪುನ ಸುದಿಯಾದ ಪ್ರಾಣ ಪೋಪುಡು ಪಂಡದನಗ ಸೈತಿ ನಾಯಿನ ಅಮ್ಮೆ ಪನ್ಪಿ ಪುಕ್ಕೆಲೇರಿ ಗಂಟು ತಿಕ್ಕುಡು ಪಂಡಾಂಡ ಮೆತ್ತಿ ಅಪ್ಪಿನೆ ಮಾರುಣ ಕುರ್ತೇಲೇರಿ ಐಕ್ಯ ನಮ್ಮ ಅರುಣಾಸುರ ಮಹಾರಾಜರು ಬಂತಿನಿ ದೇಶ ಸುತ್ತುಲೆ ದೋಷ ನಾಡಲೇ ಪಂಡದು ಇದ್ದ ಮೂಜಿ ಲೋಕಲ ಅರುಣಾಸುರೆ ಇಂದ್ರನ ಯಜಮಾನೆ ಪಂಪಿನ ಸಂಗತಿ ತಿಳಿದುಂಡು ಸಾದೊಳಗಿದ ಬದುಕು ಓಡಾಡ ಅರುಣಾಸುರರು ಪಂಡಿ ಲೆಕ್ಕಕ್ಕೆ ನೋಡು ಆಂಡ ತೂತ ಒಟ್ಟಿಗೆ ಮುಡಿಸೇರುನ ಪುರ್ಪದ ಲೆಕ್ಕ ನಮ ಇರುವೆರು ಈ ಪ್ರಚಂಡ ವಿಕ್ರಮರು ಅರುಣಾಸುರನ ಒಟ್ಟಿಗೆ ಉಳ್ಳ ಅಡ್ಡಪುರ್ತಿ ಸನ್ಯಾಸಿನಗಳಿಗೆ ನಮ್ಮ ಪೊಲಬುಂಡು ಕಿರೀಟದೀತಿನ ರಾಜ ಮಹಾರಾಜನಿಗೂ ನಮ್ಮ ಪೊಲಬುಂಡು ಮಿರಿಲೋಕದ ದೇವತೆನಗಳಿಗೆ ನಮ್ಮ ಪೊಲಬುಂಡು ಅಂಡ ವಿಕ್ರಮ ನಮ್ಮ ಪೊಲಬುಂಡು ಈ ಹಳ್ಳಿಕಾಡದ ಜನಮಂದಿರಕ್ಕೆ ಇಚ್ಚತ್ತ ಆ ಪೊಲಬುನು ನಮ್ಮ ತೋಜಾವಡಂತ ತೋಜಾವಡೆ ಪ್ರಚಂಡ ಅಲ್ಲ ಅಂಚಿತು ನಗೆ ಏರ ರಡ್ಡು ಜನಮಂದಿರು ಇಂಚಿ ಬರೋದಿಲ್ಲೇರಿ ಅಂದು ಬರಡು ಬರಡು ಆಕ್ಲೆ ಗಿದ್ದೆನೆ ನಮ್ಮ ಪೊಲಬುನು ತೋಜಾಗ ಅದೊಂದು ಆಕಲ್ಲ ಪಾತ್ರೆ ಕತೆಗೆ ಬಿಗೊರ್ಕ ಎಂಚ ಬಲ ಬರಡಿ ಬರಡಿ ತೂಲಕಮಲ ನಿನ್ನ ಕಂಡನಿ ಈ ಚಂದ್ರಯನ ಜೀವ ಈ ಭೂಮಿದ ಮಿತ್ತು ಉಪ್ಪುನೇಟ ನೀ ಕೊಯ್ಟಿಲನ ಕಮ್ಮಿ ಮಲ್ಪೆ ನೀಕ್ ಕೈನಲೀಗೆ ಕಾಜಿದೆ ಕೊರ್ಪೆ ಮೇಯ್ನಿಲೀಗೆ ಪದ್ದೆ ಬಂಗಾರ ಮಲ್ಪವೆ ఒక బంజినిలేక ఈ తింపినాద తెనసు తిప్పావే నీకు దాద బడుపను యాన్ మాత్ ಎಲ್ಲ ಕರ್ಮನೆ ಮೂಲ್ ಓಡೆ ಬಾಯಲೆ ಎಲ್ಲಿ ಬೆರಿಯ ಬರಂದಿತ್ತಲ್ಲ ಎಲ್ಲಿ ಓಡುವೆ ಅಲ್ಲಯ್ಯ ಆಲೌಲೆ ಉಂಟೊಂದಲ್ಲ ಓ ಕಮಲ ಇದಾಯ್ತ ಮಾಡಿದ ಮಟ್ಟ ಮಲ್ಲಕ ಪಡ್ತೊಂದು ಬರಂದಿಲ್ಲ ಮತ್ತೆ ಬೀಸಮಲ ಮರ ಐತಿ ಬೀಸಮಲಯ್ಯ ಓ ಕಮಲ ಅಯ್ಯೋ ಅಲ್ಲಿ ಬರ್ತೀವಿ ಬರ್ಲೆ ಅಲ್ಲಿ ಬಲೆಯ ಬೀಸ ಬಲೆಯ ಬರ ಪೋಯ್ಯ ಸಂತೆ ಒಂಚೂರು ಮೆಲ್ಲ ಪಜ್ಜದಿಲಿ ಎಂಗ ನಡಪೆರಾಂದಿಜಿ ದೂಲ ಕಮಲ ಆಜಿ ತಿಂಗೊಳ್ಳೆ ನಾಲು ಪಜ್ಜೆ ದಿನಾಗ ನಿಕ್ಕತೇಕ ಮುಕ್ಕ ನನ್ನ ಒರ್ಮ ತಿಂಗೊಳ ಅನಗ ಪೆರ್ಮರಿದ ಲೆಕ್ಕ ಪೊರಲು ಹೋದದಾನೆ ಯಾವ ಪೊಂಚಲ್ನ ಬೇನೆ ಬಂಗ ಈ ಅಂಜಲಿಗೆ ಜಗತ್ತಾಡು ಮಾತ ಮಲ್ದಿನ ಬೆರ್ಮೇರು ಈ ಅಂಜಲಿಗ್ಲ ಪಂಚಿ ಬೈದೋಡು ಅಪ್ಪಗ ಪೆದ್ದುನ ಬೇನದ ಪೊಲ ಬಾತು ತುಯೇನ ನಿನ್ನ ಬಂಜಿದ ಉಲಾಯ್ತಿನ ಎನ್ನ ಬಾಳೆಗೆ ನಿನ್ನ ಪಾತನ ಅಂಬುಜಿ ಐಕ್ಕೆ ಬಂಜಿದ ಉಲಾಯ್ದಿ ನಾಳೆಗೆ ಅಲಕ್ಕನ್ನು ತೋರ್ತೀನಿ ಎಂಕ ಸನ್ನಿಲ ಮೀರ್ದಿಜಿ ಅಪ್ಪ ಏ ಪೋರಿ ದುನ್ನನ ಜಾಪೆನ ಬಂದ ಅವನುಂಟು ಕಮಲು ಓ ಕಮಲು ಬಲ್ಯ ಅಂಚಮಾದ ಪನ್ನೀರ ಬಲ್ಯ ಕಮಲು ಕಮಲ ಇಜ್ಜುತುಲಯ
என்ன துளைய இச்சி வளைய கைத்தல் வளைய கமலு కమలు నిన్న కైటి కాజులా ఇచ్చత్తయ్య నీకు కై నిలీకే కాజు తెత్తుకొర్పే మెయి నిలీకే పద్దే బంగారు మల్పవే ಬಂಜಿ ನಿಲೀಕೆ ಈ ತಿನ್ಪಿನಾದ ತೆನಸು ತಿನ್ಪವೆ ಒಕ್ಕ ನಿಕ್ಕು ಮುಡಿಪುನಾದ ಪೂ ಜಲ್ಲಿಲೆ ಮುಡಿಪವೆ ನಿಕ್ಕು ದಾದ ಒಡುಬನ್ ಲಾಡು ಒಲಿಗೆ ಪಾಯಸ ನಾಳೆ ಮಾರೋಜಿ ಅವದೆದು ಕೊರ್ಪೆ ಎಂದು ಪರ್ಪರತೆ ದೇ ಎಂಕ ನಡಪೆರ ಅವದಿಜ್ಜಿ ಇರಿಗ ತೀರಿಂಡ ಮುಂಜೆ ದಂಡಿಗೆ ಕರಪಲ ತೂಕ ದಾರಬಂಡ ದಂಡಿಗೆ ಹಾ ದಂಡಿಗೆನಾ ತೂಲಗ ಮೊಲ್ಲಾಂಕಾರ ದಂಡಿಗಡಿ ಕೋರೆ ಮಲ್ಲ ದೊಡ್ಸಾಂತಿ ಯಾನು ಮಲ್ಲ ಅರುಣಾಸುರೆ ದಯ ಓಯ್ ಕಮಲ ಅಂದ ದೋಟಿಡು ಕೊಯ್ಪಿನೇನು ಕೈಟಿ ಎಕ್ಕಲ್ ಕೊಯ್ಯರ ಮಾಡ ಇಂಚನೆಲ್ಲ ಬತ್ತೋ ಜಾಗ್ರತೆ ದಂಡಿಗೆ ಮಾತೆಯನ ಕರ್ಮ ಹೋದ ಗುರಿಟಿದಿನ ನಮ್ಮೇರು ಇರಿಗೆ ನನ್ನ ಕಟ್ಟದ ಉರ್ಲದೆಯೇ ತಾರೆ ಕೊಯ್ತಿನ ಕಾರ್ ಕೊಯ್ತಿನ ತರಕಿಜ್ಜಿ ದೇ ಇರೇನ ಮದ್ಮ್ಯಾಪಿ ನಿರ್ದು ಯಾನ ಅರುಣಾಸುರನ ಜಾಗ್ರತಕ್ಕೆ ಮದ್ಮ್ಯಾತು ಬೇಡ ಮೇನಿಲೇಕೆ ಬಂಗಾರ ನೀತೋಲಿ ದಿನ ಕೊಂಜಿ ಹೊಸ ಸೀರೆ ತುತ್ತೋಲಿ ತಾರೆ ನಿಲೇಕೆ ಪೂದಿತೋಲಿ ಅಮ್ಮ ದೊಂಕು ಸಮಾದೊಂಕು ಬುಡಡ ದಾನೆ ಪದ್ದೇ ಬಂಗಾರ ತಿಕ್ಕುಡು ಕೊಂದಂಡ ಆ ರಕ್ಕಸರೆಲ್ಲ ಮದುವೆ ಪಿದಾಡ್ದತ್ತ ದೊಂಕು ಸಮಾದೊಂಕು ಇರೇನ ದೊಂಡೆ ಕೋಲ್ ಪಾಡಡೆ ಯಾನ್ ನನ್ನ ರಕ್ಕಸರಿನ ಮದ್ಮ್ಯಾಪೆ ಎಂದು ಪಣ್ಣಿನತ್ತು ಈರೆಂಕ ಗಂಟು ಬೂರ್ನೆಡ್ ದುಂಬು ಸಿರಿವಂತೆ ಅಣ್ಣ ಕಂಡನಿ ವಾ ಜಾತಿದ ಅಂಡದಾನೆ ರಕ್ಕಸ ಅಂಡದಾನೆ ಆ ತೊಲಿ ಇದು ಪಂಡಿನಿ ಅಂಚನ ಮಾತೆಗ್ಲ ಭಾಗ್ಯ ಬೋಡತ್ತ ಉಂದೊಂಜಿ ಸಂತೆ ಅರ್ಕಲ್ ಬುರ್ದುಡು ಸಾರೋಡೊಂಜಿ ಪಾತೆರ ಮೆಚ್ಚಿಯೆ ಉಡಲಡಿತ್ತಿನೇನು ತೆಂಗ ಒಂದ ಪಂಡ ಏರಿಯ ಮಕ್ಕಳು ದೇವರೇ ಭೂತದಲ ಕೊಲ್ಲೇನೆ ದಾಯ ಮದಟ್ಟುಂತದ ಈ ನರ್ವಂಟೆನ ಪಿರೌಡು ದಾಯ ಉಂತದ ತುಕ ನಿನ್ನ ಮೋನೆನರ ತೋಜವು ಏರಿ ನಿಕ್ಕುಳು ಎಂಕಲ ಸಾಧಿದಾಯ್ತಲ್ಲ ಪೋರಿಯ ಏರಿ ನಿಕ್ಕುಳು ಅಲೆ ತೂಲೆ ಕಣ್ಣಾಗುನಿ ತೂಲೆ ಅಲೆ ಇಮೆನ್ ತೂಲೆ ಕೆಕ್ಕಿಲ್ ಪಂಡ ಉಂದುಲೆ ಕೇಳ್ಲೆ ನಿನ್ನ ಉಡಲ ಬಯಕೆ ದೇವರಿಗೆ ತೆರೆದೆ ಎಂಕ್ಲೇನು ನಿಕ್ಕಲ್ಲ ಕಾರ ಮೊದಲು ತರ್ಪಾದಿನಿ ನಿನ್ನ ಬಯಕೆ ಕರ್ಪನೆ ಬೈದಿನ ಕುಲು ಎಂಕುಲು ಓಯ್ ಇಂಚಿದೋಲೆ ಎನ್ನ ಬೋಡು ನಿನ್ನ ಬಯಕೆ ಕರಿಪರೆ ನಿಕ್ಕುಲು ಏರಿಯಾ ದಾನೆಗಲ್ವಾ ದಾನೆಂಬೆ ಏನೇನಿಬ್ಬೆ ದಾನೆಂಬೆ ಅಂದು ಪಂಪಿನ ಅವಳನ್ನ ಕಾಸ ಬೋಡಿದೀನಿ ಅಲೆ ಅವಳು ತೂಲೆ ಅಲ್ಕುಲ ಬಿಮ್ಮನೆ ಕುನು ತೂಲೆ ಒಮ್ಮ ದೇವರೇ ಮುಕ್ಕಲ ಕಣ್ಣನೆಲ್ಲ ಪಿಲಿಂಗವನ ಕುಲಿಂಚರ ಎಂಕ್ಲೇನು ಏರು ಪಂಡದು ಎನ್ನುತ್ತಾರೆ ನಿಕ್ಕುಲು ಯಾರಂತ ಎಂಕ್ಲೇದಾಯ ಎಂತ ಪರ ಸಾಧಿ ಬರಲ ಇಂಗ್ಲು ಬಾಬಾ ಸಾದಿ ಬುಡ್ಕ ಸಾದಿ ಬುಡ್ಪ ನಿಕ್ಲೆ ಗತ್ತೆ ನಿಕ್ಕ ನಿನ್ನ ಬೊಡೆದಿ ಪಂತಿನಿ ಪಾತೆರನು ಎಂಗುಲು ಕೆಬಿ ಕೊರ್ತ ದಾಯ ಈ ನರ್ವಂಟೆನ ಪಿರಾಡುತ್ತದ ಬಲ ಈ ಅರುಣಾಸುರನ ಬಲ ಕೈ ಬಂಟಿ ಪ್ರಚಂಡನ ಕೈ ಪತ್ತೆ ನಿನನು ದಂಡಿಗೆ ಡಾರಂತಡಿಗಳ ತಂದು ಪೋಪೆ ದಾದ ಮಗುಲಯ್ಯ ಯಾನು ಮತ್ತಾಂದಿನ ಪೊಣ್ಣು ಎನ್ನಕ್ಕೆ ಕೇಳಿ ಕರೀನಿ ಕೊಟ್ಟನಿಕ್ಕೆ ಅವಲ್ಲ ಎನ್ನ ಕಣ್ಣನೆ ಎನ್ನ ಕಣ್ಣೆದ್ರೆ ಜೀವ ಪುಪ್ಪನಗ ಇಂಚಿನ ಬಂಡು ಪಾತೆರೆ ನಾಚಿಗೆ ಸಮ ಈ ಪಂಡಿನ ಪಾತ್ರ ಸಮ ಪ್ರಚಂಡ ವಿಕ್ರಮ ಅಲ್ಲ ಕೆಕ್ಕಿಲಡು ಕರಿಯಣಿ ಉಂಡುಗೆ ಅಂದುಗೆ ಕೆಕ್ಕಿಲಡು ಕರಿಯಣಿ ಪುನಗ ಬಂಡು ಪಾತ್ರ ಬಲ್ಲಿ ನಮೆ ಓನ್ ನರ್ವಂಟೆ ಬಲಮೆಂಚಿ ಬಲರೆ ಬಲಗಡೆ
ನಮ್ಮೆ ಓ ನರ್ವಂಟೆ ನಿನ್ನ ಪುದರಿಂಚಿನಮ್ಮೆ ಎನ್ನ ಪುದರ್ ಚಂದ್ರಯ್ಯ ನಮ್ಮ ಓ ಚಂದ್ರಯ್ಯ ನಿನ್ನ ಬೊಡೆ ದಿನಕ್ಕೆ ಕೀಲಿಗೆ ಕರಿಯಣಿ ಇರ್ಬೇಕಂತೀನಿ ಯಾರು ಬುಕೆ ನಿನ್ನ ಅಮ್ಮೇನ ಮೂಸುಟ್ಟಿಗೂ ಗುದ್ದಿಯಣ ಮಾರು ಬಂದಿದ್ದಾರಡು ನಮ್ಮ ಓ ಚಂದಯ್ಯ ಬಲಮೆಡೆ ನಮ್ಮ ಚಂದಯ್ಯ ಈ ಕಟ್ಟದಿನ ಕರಿಯಣಿನು ನಿನ್ನ ಕೈಯಾರೆ ಕರ್ತದೆಪ್ಪು ಎನ್ನ ಪಡೆದ ಮಾಂಗಲ್ಯ ಯಾರು ಕರ್ಪ ಕರಿಯಣಿ ಕರ್ತಡ ಈ ಬದುಕ ಇಜ್ಜ ವೃಂದರಟ್ಟಾರಂಡು ಕರಿಯಣಿ ಕಡುಪು ಯಾನು ಕಡುಪಯ ಅಣ್ಣ ಈಗ ಬಲ್ಲ ಕರಿಯಣಿ ಕಡುಪು ಅಯ್ಯೋ ಸಾಧಿ ಕಮಲು ಅಯ್ಯೋ ಅಣ್ಣ ಕೊಡ್ಸಣ್ಣ ಬಿಡ್ಲಣ್ಣ ಅಧಿಕಾರ ಉಂಟು ಸಿರಿವಂತಿಗಂಡು ನೀನು ಮುಚ್ಚಾವನಾತ್ ಪತ್ತೈ ಬಂಗಾರುಂಟು ಪಣಿ ಎಂಕಿಲು ಇರುವೆರಡು ನಿಕ್ಕಿ ಏರಾವು ಕೈ ಮುಗಿಪೆ ಕಣ್ಣಲ್ಲಿ ಪಡೆದಿ ಸಾದಿರ್ ಪೋಲಾಗ ಕುಸಲ್ ಎಂದು ಪಾತರುತ್ತಿದ್ದೀರ ಎಂಕೆನ ಸ್ವಾಮಿಯೇ ಸರ್ವಸ್ವ ಅವರರ್ಥ ಮೆತ್ತದ ಪತ್ತ ಎಂಗೆ ಬೇಕೆಂದ ಮೊನ್ನೆ ನಿನ್ನ ಸರ್ವಸ್ವ ಪತ್ತೈ ಪತ್ತಿ ಅಯ್ಯೋ ಕಮಲು ಅಯ್ಯೋ ಎನ್ನ ಸ್ವಾಮಿ ಬೋಡು ಪತಿ ಸ್ವಾಮಿ ಕಮಲು ನಮ್ಮ ಸುಗಿಪು ಕೇಂಡಿನ ಲೋಕದಪ್ಪೆ ನಿಜ ರೂಪಡು ತೋಜಿದು ಬರ್ತದೆ ಅಭಯದ ನುಡಿಕೊಡ್ತೆ ತಾಯಿ
ದಾಯ ನನಲ ತರೆಕಂತ ಪಾಡೊಂದು ಎದೆ ಕರಿತೊಂದುಲ್ಲ. ಗುರುದೇವ, ಬ್ರಹ್ಮ ಹತ್ಯೆ, ಗೋ ಹತ್ಯೆ, ಸ್ತ್ರೀ ಹತ್ಯೆ, ಭ್ರೂಣ ಹತ್ಯೆ, ಕಣ್ಣಿದ್ದದು ಒಂದೇ ಕೊಲ್ಲುದ, ಕಿವಿ ಇದ್ದದು ಕೇನೊಂದೇ ಕೊಲ್ಲುದ, ನಾಲ ಇತ್ತನಲ ನುಡಿಕೊರಿಯರ ಆವಂದಿನ ಸ್ಥಿತಿ ಇನ್ನು ಎನ್ನ ಪಾಲ್ಗೆ ಆತನೇ ಪನ್ಪಿ ಎತ್ತೆ ತಪ್ಪುರಿ ಎನ್ನ ಉಡಲನ್ನು ಕುಂತೊಂದುಂಟು. ಗುರುದೇವ, ನನ್ನ ಏತ್ತು ದಿನ ಪಣದು ಆ ಅರುಣಾಸುರ ರಕ್ಕಸರನ್ನ ಪುಂಡು ಪೋಕರಿలను ತೂಂದು ಕುಲ್ಲೋಡು. ಮಹಿಷಾಸುರೆ ಶುಂಭ ನಿಶುಂಭರನ್ನು ಕೆಡಗವಾಡ ಬಂದು ಆನಿ ನಮ್ಮ ಮಾತ ಸುಗಿಪನಗ ಹೊತ್ತು ಕಡಸಾವಂದ ಪಚ್ಚೆ ತುಂಬುದೀತರು ಸಿರಿದುರ್ಗೆ ಅರುಣಾಸುರನ ಕೆರಿಯರ ಕಾಲ ಕೂಡ್ದು ಬರಡು ಪನ್ಪಿ ಅಪ್ಪೆನ ನುಡಿಕೆಂದು ಎಂಕಲ್ನ ಮೋನೆ ಬಾಡಿದೀನಿ ಸತ್ಯ. ನನ್ನ ಏತ್ ವರ್ಷ ಎಂಕ್ಲು ದೆಂಗದು ನುಂಗುದು ಲೋಕ ಲೋಕ ಬಲಿ ಬರಡು. ಅರುಣಾಸುರನ ಪಾಪದ ಕಟ್ಯ ದಿಂಜೋಡು, ದೇವಬಲ ಕುಸ್ಕೊಡು, ಒಯ್ಕಲ ಕಾಲ ಕೂರ್ದು ಬರೋಡು. ಗಾಯತ್ರಿ ದೇವಿನ ಕಾಪೆಲ್ಡು ಅಳಿ ದಾಂತಿ ಬೀರಯಾದು ಮೆರೆಯೊಂದುಲ್ಲೇ ಆ ಅರುಣಾಸುರೆ ಆಯನ ಕೆಡಗಾಯರೆ ಬೃಹಸ್ಪತಿ ದೇವಗುರು ಬಿರ್ ಸಾತಿಗದ ಬೆನ್ನಿ ಬೆನ್ನಡು ಪಣದು ಅಪ್ಪೆ ಉಳ್ಳಾಳ್ತಿ ನುಡಿಕೊಡ್ತೀರಿ. ದೇವಗುರು ಹೊತ್ತು ಕಡೆಸಾಯರ ಬಲ್ಲಿ. ಇಂದ್ರ, ನಿನ್ನ ದುನಿಪು ಎಂಕ ತೆರಿದುಂಡು ಆಂಡ ಪೋಡಾಯಿನ ಸಾದಿಯ ನಿನಗ ಮನಸ್ಸು ಕುಸ್ಕೊಂದುಂಡು. ದಾಯ ಗುರುಕುಲ ಅರುಣಾಸುರನ ಅರಸೊತ್ತಿಗನು ಮುರುಕಾಡು ಪನ್ಪಿ ಅಂಗಿ ಇರಗಿಂಜೆ ಈರ್ನ ಶಿಷ್ಯರು ಸಂತೋಷಡು ದೇವಲೋಕಡು ಮೆರೆಯಡು ಪನ್ಪಿ ಬಯಕೆ ಇರಗಿಂಜೆ. ಆನಿ ಶುಕ್ರಾಚಾರ್ಯನ ಏಸೋಡು ಪೋದು ರಕ್ಕಸರೆಗೂ ಒಂಜಿ 1000 ವರ್ಷ ಗುರುಗಳ ತಿಕ್ಕಂದಿಲ ಕಾಲು ಅಟಕ ಗೊಬ್ಬೆ ಆಂಡ ಗುರುಪದೇಶ ಇಚ್ಚಂದೆನೆ ಅಪ್ಪೆ ಶಾರದೆ ಕೊಡ್ತಿನ ವರತ್ತ ಬಲೊಟ್ಟು ಗಾಯತ್ರಿ ದೇವಿನ ಮೆಚ್ಚಾದು ಅಮೃತ ಪರಂದನೆ ಮರಣನೇ ಗೆಂದದು ಮೆರೆವೊಂದುಲ್ಲೇ ಅರುಣೆ ಯಾನು ಗುರುವಾದ ಪೋಯಡ ಹಾಗೆ ಎಟ್ಟೆ ಸಾದಿನ ತೋಜ ಬಂದೆ ನೀ ಮೂರ್ತಿ ಇಚ್ಚಿ ಅಂಚಾಂಡ ಇರು ಏಸ ಬದಲ್ತದ ಅಂದ್ರೆ ಏಸ ಬದಲ್ಪಡು ಯಾನು ಎನ್ನ ಏಸೋನು ಬದಲ್ತದು ಅರುಣಾಸುರನ ಏಸೋನ್ಲ ಬದಲ್ಪುವೆ. ಭಕ್ತಿಡು ನೆನೆತಂಡ ಭಕ್ತರೆ ಗೋಲಿವೇರಿ ಅಮ್ಮ ಸಿರಿದೇವಿ ಜಗದೀಶ್ವರಿ ಮೈಮೆದ ಅವತಾರ ತೋಜಾಯರೇ ಸಾರ ಲೋಕದ ಓ ಅಪ್ಪೆ ಸರ್ವೇಶ್ವರಿ. ಒಂಟಿ ಬೆರನೆ ಪೊರ್ತು ಕಂತಿನ ಎಂಚಿನ ಸವಾರಿ ಒಂಟಿ ಸವಾರಿ ಒರ್ತು ಕಂತಂಡ ಕಂತ ಕಂತೊಡುಂದೇ ಕಾತೊಂದುಲ್ಲ ಒಡ್ಡಿ ಪೋಪಿನ ಮಂಡ ಸೀದಾ ಪೋಪಿನೇನಾ ನಾ ಕೈಟ್ ಬರ್ತಿದ್ದು ತಾನ ಬಂದಿನ ಪಾಡ್ನ ಬೆರಿಟ್ ಪಿಂಕ್ ಕೊಡು ಮಂತ್ರಿ ಲೆಕ್ಕ ಸೋಲ್ಮೆಲು ಇರುದಾನೆ ಸಾದಿಗಿರವನಿ ಈ ಪರಬಾಗೆ ಕಣ್ಣು ಪುಡಾದ ನಾನು ಅಂದೆ ಓ ಭಟ್ರೆ ಓ ಇತ್ತೆ ಆಯೇ ಮಂತ್ರಿಯ ನಿತ್ಯ ಮಂತ್ರಿದ ಜೀವನ ಆ ತೊಂದೆ ಬಂದಿದೆ ಮಂತ್ರಿಯ ಆಯೇ ಮಂತ್ರಿ ಅತ್ತಿ
ಓ ಅಲೆವಳ ಪೂಜೆದ ಅರಂತಡೆ ತೋಜುನತ್ತೆ ಐತ ಮೂಡಾಯಿ ಬಾಕಿಲು ಕಾಪುಣಾಯೇ ಆಯನ ಪುದಾರೆ ಮೂಡಾಯಿ ಬಂದದು ದಳವಾಯಿലേക്ക് ಸೊಲ್ಮೇಲು ಒಂದು ಎನ್ಪದ ಬಿರಂತು ಅದೇ ವಾದ್ಯರೆ ನಿತ್ಯ ದಳವಾಯಿ ಅಪ್ಪಣೊಂಜಿ ಬಂಜಿ ಅವು ಈ ಬಂಜಿನ ಪತ್ತೊಂದು ಮೇ ಪಗೆಮಾನಿಲು ಬೆರಿ ಪತ್ತನ ಬಲಿಪು ನೋಟಿ ನೇ ಅಯ ದಳವಾಯಿ ಎತ್ತು ಹೂ ಅವಳೊಂಜಿ ಪೂಜೆದ ಅರಂತಡೆ ತೋಜುನತ್ತಿ ಆಯ್ತ ಪಡ್ಡಾಯಿ ಬಾಕಿಲು ಕಾಪುನ ಚಾಕಿರಿದೆ ಪಡ್ಡಾಯಿಂದ ಏನಪ್ಪುದಾರು ಪಡ್ಡಾಯಿ ಅನಂದ್ ಮೂಡಾಯಿ ಅನಂದ್ ಮೂಡಾಯಿ ಪಡ್ಡಾಯಿ ಮಂತ್ರಿ ದಳವಾಯಿ ಮಂತ್ರಿ ಅನೇ ಓ ಭಟ್ರೆ ಇತ್ತೆ ಏರು ಮಂತ್ರಿ ಏರು ದಳವಾಯಿ ಅಂದು ಏರು ಮಂತ್ರಿ ಏರು ದಳವಾಯಿ ಇಕ್ಕು ಮಂತ್ರಿ ಆಪಿನ ಯೋಗ ಉಂಟು ಇನಿ ಎಲ್ಲೆಡೆ ಈ ಮಂತ್ರಿ ಅವಡು ಅಂದ ಆಪ ಖಂಡಿತ ಆಪ ಈ ಪರಬಾಗ ಪೂರ ಮರ್ಲೇನಾ ಅಂದೆ ಮರ್ಲತ್ತು ಪೊರ್ಲು ಅಂದೆ ಪೊರ್ಲು ಜೀವನ ದಳವಾಯಿ ಆಯರೆ ಹೆಚ್ಚು ಪೂರ್ತಿಜ್ಜಿ ಸತ್ಯ ಅದೇ ಓ ಪಡ್ಡಾಯಿ ಮೂಡಾಯಿ ಇದು ಸೈಪುಣ್ಯರ್ದು ದುಂಬು ವರಾಂಡಲ್ಲ ಯಾನು ಮಂತ್ರಿ ಈ ದಳವಾಯಿ ಅವಡೊಂದು ಅಂಗಿತ್ತಿನ ಅಂದತ್ತ ಅಂದ್ಯ ಮೂಡಾಯಿ ಒಂಜಿ ಮೇಯ್ಟ್ ಸಂಕಲಪ್ಪು ಬೊಕ್ಕೊಂಜಿ ಮೇಯ್ಟ್ ಅಂಗಿ ಅಂದಂದು ಅಂಗ್ ಸಂಕಲಪ ಪುರ ದಾಯಯ ಯಾನು ಮೋನೆ ತೂದು ಲಕ್ಷಣ ಪನ್ಪೆ ಕೈ ತೂದು ಲಕ್ಷಣ ಪನ್ಪೆ ನಿತ್ಯ ಇರು ಲಕ್ಷಣದಾರ ಅಂದಯ್ಯ ಮೂಡಾಯಿ ಈ ಜನ ಲಕ್ಷಣದ ಭಟ್ರಿಗೆ ಲಕ್ಷಣದ ಭಟ್ರ ಬರ್ರ ಈರಿಡ ಬಲೆಗೆ ಎದ್ರು ಬಲೆ ಈರಿಡ ಬಲೆ ಇದು ಇರು ಲಕ್ಷಣದಾರತ್ತ ಒಂದು ದಲ ಪಣವದಲ್ಲ ಕೊರ್ರೆ ತೀರಂದೆ ಎನ್ನೊಂಜಿ ಮೋನೆ ತೂದೊಂಜಿ ಲಕ್ಷಣ ಬಲ್ಲೆದುಕ ನಿನ್ನ ಮೋನೆ ತೂದು ಲಕ್ಷಣ ಪನ್ನೋಟ ನಿನ್ನ ಮಂಗ ಮುಸುಂಟು ನಿಂಚಿ ಕಣ ನಿಕ್ಕಮೆಜ್ಜಿ ಭಟ್ರೆ ನೂಂಡ ಪಾತೆರ ಇನ್ನ ನೂದೆಟ್ಟು ನೂದು ಸರಿ ತಾಯೆ ಪಂಡ ಆಯನ ಅಮ್ಮೆ ಸೈತದು ಬರ್ಪುನ ಅಂಗಾರೆಗೆ ಬರ್ತಿ ಒಂಜಿ ವರ್ಷ ಆಪುಣ ಅಂದೆ ಓ ಭಟ್ರೆ ಇತ್ತೆ ಆಯನ ಧರ್ಮದ ಲಕ್ಷಣ ಒಂಡರ್ ಇತ್ತೆ ಎನ್ನ ಕೈ ಲಕ್ಷಣ ತೂದು ಎಂಕಿಂಜಿ ಪಿರೋಂಜಿ ಪಲ್ಲೆಗೆ ನಿನ್ನ ಕೈ ತೂದು ಲಕ್ಷಣ ಪನ್ನೋಟ ಬಲ್ಲೆ ಬಲ್ಲೆ ಧರ್ಮ ಬೆತ್ತ ಪನವ ಪರ್ಲಿಕ್ಕೆ ಬಲ್ಲೆ ಬಲ್ಲೆ ಸಾದಲ್ಲಿ ಕೈ ಕೊಲಿಪು ನಾನು ಬಲಿಪ್ಲೆ ಕುಲಿಪ್ಲೆ ಅಂತ ಅದು ಭಾರಿ ಅಂಕಾರ ಕುಲಿಪ್ಲೆ ಕುಲಿಪ್ಲೆ ಕೈ ಬಲಿಪ್ಲೆ ನಿಕ್ಕಲಮ್ಮೆಜ್ಜಿ ಅದೇ ಭಟ್ರೆ ಒಂದಿರು ನಾನು ಊದಕ್ಕೆ ನೂದು ಸರಿಯಾದ ಪಾತ್ರ ಆಯ್ನ ಅಮ್ಮಿ ಮೂರನಿ ಸಂಕ್ರಾಂತಿ ದಾನಿ ಜೈ ದಿನಾಯಿ ಬಾಯಿಗೆ ನೀರಿಜ್ಜಂದೆ ಕೊಟ್ಟೆ ತಿನ್ನಲಿ ಅಲೆ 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 ಕೊಟ್ಟೆ ಅಲಯ ಕೊಟ್ಟೆಯ ಬೊಡೆದಿ ಭಾರಿ ಪುರ್ಲುದ ಪುಣ್ಯ ಈರರ ಮಣಿಪಂದ ಕುಲ್ಲೆ ಭಟ್ರೆ ಇತ್ತೆ ಈ ಊರುಡು ಎರಡ ಬೋಂಡನೇ ಕೇಳ್ನೆ ಎನ್ನ ಬೊಡಿದು ಎಂಚವಲ್ಲಾಲು ಬಣ್ಣದು ಮಾತೆರ್ಲ ಪಣ್ಪುನಿ ಎನ್ನ ಬೊಡಿದು ಭಾರಿ ಪೊರ್ಲುದಾಲು ಓಡುಂದಂಡ ಮೂಡಾಯ್ಡ ಕೇಳ್ನೆ ಅಂದಪ್ಪ ಇಡೀ ಭೂಲೋಕೊಡು ಅಂಚಿನೊಂಜಿ ಪುರ್ಲುದ ಪೊಣ್ಣನು ಎಂತೂತಿಜಪ್ಪ ಪುರ್ಲ ಗಂಟದ ಬಡ್ಡಿ ದಾನೆ ಭಾರಿ ಪುರ್ಲ ಗಂಟದ ಪೊಣ್ಣು ಒಂದು ಆಯನ ಬೊಡೆದಿ ಭಾರಿ ಪೊರ್ಲುದ ಪೊಣ್ಣು ಕಾಲನ ಬಿತ್ತು ಮೋಕೆ ಉಂಡು ಓ ಕಲ್ವ ಇತ್ತೆ ಗೊತ್ತಾಂಡು ಯಾನಿಜ್ಜಂದನ ಪೊರ್ತುಡಿ ಎನ್ನ ಇಲ್ಲಡೆ ದಾಯ ನಾಡೊಂದು ಬತ್ತಾವಣ್ಣದು ಇದ್ಯಾ ಇದ್ಯಾ ಪಟೈ ಈ ಬೆರಳಿ ಸುಳ್ಳು ಸುಳ್ಳು ಲಕ್ಷಣ ಅನ್ಬಿನಿಯಾ ಅಂದೆ ಅಂದೆ ಎನ್ನ ಲಕ್ಷಣ ಸುಳ್ಳಾವಂದು ಎನ್ನ ಲಕ್ಷಣ ಸುಳ್ಳಾವಂದು
ನಿನ್ನ ಒಡೆದಿಗಳ ಅಯನವಿತ್ತು ಓಕೆ ಉಂಡು ದಾದ ಪಂಡ ಪರಪ ಎನ್ನ ಬಡಿದಿನ ಶೀಲದ ಮಿತ್ತೆ ಬಿಲ ಕಟ್ಟೊಂದು ಮಾಡಿ ಕೊರು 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 ಪಲಿಪು ಅದ ಬೇರೆ ಪಲಿಪು ಕೊರು ಸೊಂಟ ಪಲಿಪು ಸೊಂಟ ಅದೇ ಕೊರು ಸೊಂಟ ಪೊಲಿಪು ಅಡೆ ಕೊರು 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 ನಿಕ್ಕ ಸಾಕ್ಷಿ ಬೋರ್ಡ್ ಇಂಕ ಸಾಕ್ಷಿ ಬೋರ್ಡ್ ಸಾಕ್ಷಿ ಬೋರ್ಡ್ ನಿನ್ನ ಬೊಡೆದಿ ನಿನ್ನ ಆಡು ಮಂತದಿತ್ತಲ್ಲ ಬೊಡೆದಿ ಲಾಡು ಅವೇಂಚ ಗೊತ್ತಾ ನೀರಿಗೆ ಎನ್ನ ಬಡಿದಿಲ್ಲ ಆಡುವಂತ ನೀರೇಂಚ ಗೊತ್ತಾಂಡೆ ನಮಸ್ಕಾರ ಇರು ಭಾರಿ ಮಲ್ಲ ಜನ ಇರು ಒತ್ತು ಭಕ್ತರಿ ನಟಿಗೆ ಪೂರೆ ಪೂರೆ ಅಂಚ ಮತ ಫಾರ ಹುಡುಪುಜಿ ಈರೆಂಕ ಲಾಡ್ ದೈಸ ಇತ್ಯರ್ಥ ಅವನ್ನ ಇರೇನೊಂದು ಫಾರ ಬಿಟ್ರೆ ಮುಂತಲೆ ಅಣ್ಣ ಇನ್ನ ಕಾರು ಬತ್ತೆ ಬಂದಿರೋ ಬಿಟ್ಟು ಬೋಲೆ ಈ ಮುಂತಲೆ ಲಾಡ್ ದೈತ್ಯರ್ಥ ಹೊಡುತ್ತೆ ಹಾ ಇರು ಬೋಲೆ ಹಾ ಪೂಜಿ ಬೋಲೆ ಹಾ ಪೂಜಿ ಲಚ್ಚನ ಪನೋಡಯ ಲಚ್ಚನ ಫನೋಡೆ ಲಚ್ಚನ ಪನೋಡನೆ ಲಚ್ಚನ ರಡ್ಡೆಡ್ದೊಂದು ಆವಡೆತ್ತೆ ಲಚ್ಚನ ಅವಲಚ್ಚನ ಅವು ಲಚ್ಚನ ಅವಲಚ್ಚನ ಆಂಡನ ಮಲ್ಲಜ್ಜಿ ಇಂಕ ನೇನೊಂದು ಇತ್ಯರ್ಥ ಮಲ್ಪಡಿ ಇಂಕ ಲಾಡದ ವಿಷಯ ಆಯನ ಗಂಟಿಡು ಗುಟ್ಟು ತೆಂಗುದುಂಡು ಗಂಟಿಡೆ ಗುಟ್ಟು ತೆಂಗುದುಂಡ ಗಂಟು ಗಿರ್ಪು ಸತ್ಯ ಸಂಗತಿ ಪಿದಾಗಿ ಬರಡು ಗಂಟಿಗೆ ತುನ್ನ ಸತ್ಯ ಸಂಗತಿ ಬಿದಾಯ ಬರ್ಕೊಂಡತ್ತೆ ಇಂಚುಂತಲೆ ಉಂತ್ಯ ಇದು ಅವ ಅಂಚತ್ತು ಎಂಚತ್ತನಲ್ಲ ನಲ್ಲ ಗಂಟಿಗೆ ಅವ ಅಂಚತ್ತು ಭಟ್ರನ ಲಚ್ಚನ ಅವ ಅಂಚತ್ತು ಅವ ಅಂಚತ್ತು ಅವ ಅಂಚತ್ತು ಅಂದು ಎನ್ನ ಇಲ್ಲ ಮಂತನ ಲಾಡು ಅಂದು ಅವ ಅಂಚತ್ತು ಅವು ಅಂಚತ್ತು ನಿನ್ನ ಬೊಡೆದಿಗು ಆಯನ ಮಿತ್ತು ಮೋಕೆ ಉಂಡು ಎಂಚಿನ ಮೋಕೆ ಎಂದು ಕೇಳನಯ ಎಂಚಿನ ಮೋಕೆ ಮೆಕ್ಕೆನ ಮೋಕೆ ಮಗನ ಮೋಕೆ ಎನ್ನ ಬೊಡೆದಿಡ ಮೆಕ್ಕೆನ ಮೋಕೆ ಮಗನ ಮೋಕೆ ಅಂದಯ್ಯ ಮೂಡಾಯಿ ಬೇತೆವಾನ ಮುನಿದೆಲ್ಲ ಮೋಕೆ ಇಜ್ಜತ್ತ ಅಂಚಾಂಡ ಈ ಲಾಡಲ ನಿಕ್ಕೆ ಉಪ್ಪಾಡು ಈರು ಸಾಮಾನ್ಯವಾಯಿನ ಭಟ್ರತ್ತು ಈರು ಕಾರ್ಮಿಕದ ಪುರುಷ ಅದೇ ಓ ಭಟ್ರೆ ಓ ಇರು ಮೆಗ್ಗಿ ಪಲ ಎಲ್ಲ ಕತ್ತಿನ ಎಂಕ್ಲನ ನಡುಟೆ ಪುಲಿ ಪುಂಟೆರೆ ತುಯ್ಯರೆ ಇರು ಸಾಮಾನ್ಯವಾಯಿನ ಜನತ್ತಿ ಇರು ಒಲ್ತು ಬತ್ತರು ಓಡೆ ಪೋಪರು ತೆರಿಪವರ ಎಂಕ ಅರುಣಾಸುರನು ತೂವೋಡು ಇತ್ತೇನೆ ತೂವೋಡು ನಾನೇ ಅದಕ್ಕೆ ಇತ್ತೆ ಇರು ಅರುಣಾಸುರನು ತೀರ ಪೋಪುಣ್ಯ ಈರು ಬುಡಿ ಅರುಣಾಸುರನ ಅರಂತಡೆದಡೆ ಆರ್ನ ಬೊಡೆದಿ ಯಶೋಮತಿಗೆ ಸಾನು ಪ್ರವೇಶ ಇಜ್ಜಿ ಮಹಾರಾಣಿ ಬುಡಿ ಸನ ಒಂದಿನಾತ್ ಗಟ್ಟಿದ ಕಾಪೆಲ್ ಮೂಳು ತೋಚಾಯ್ದಕ್ಕೆ ಬುಡಿ ಒಂಜಿ ಎಕ್ಕಲೆ ಪೋಪುನಾತ್ ಅವಳು ನಿಶ್ಚಿತ ಪಕ್ಕ ಇದು ಮಲ್ಲ ಗಟ್ಟಿದ ಕಾಪೆಲ್ ಉಂಟು ಅರುಣಾಸುರನಡೆ ಪೋಡು ಪೋಪಿಕಾಲ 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 ಅಂಚ ಬಂಡ ಗಂಡಾಂತರ ಉಂಟು ಗಂಡಾಂತರ ಉಂಟು ಗಂಡಾಂತರ ಅಂಚ ಬಂಡ ಈ ರಾತ್ರಿ ಪುಲ್ಲಿ ಹಾಪಿನೆತ್ತ ಉಲಾಯಿ ಅರುಣಾಸುರರ ಮಂತ್ರಿ ದಲವಾಯಿ ನಕಲು ಹಕ್ಕುಲಕ್ಕುಲೆ ಹಾಕೊಂದು ಸೈಪೇರು ಸಾದ ಪಾತೆರನ್ನುಳ್ಳರ ಭಟ್ರೆ ವಿಕ್ರಮ ಪ್ರಚಂಡರು ಚಂಡ ಮುಂಡರ್ ಲೆಕ್ಕ ಶುಂಭ ನಿಶುಂಬರ್ ಲೆಕ್ಕ ಜೋಡು ಜೋಡಾದಿತ್ತು ನಕಲು ಹಕ್ಕಲು ಉಳಾಯಿ ಪಗೇನ ಅವಿಂಚ ಹೌದಾ ಭಟ್ರೆ ಅವು ಅಜ್ಜದೆ ನಿಕ್ಲೆನೆಲ್ಲ ಆಡುದ ಕಥೆನೆ ಆಡುದ ಕತೆ ಸೈಪೇರ ಹಿಡಿದು ಪಕ್ಕ ಮಂತ್ರಿ ದಲವಾಯಿ ಪಟ್ಟೋನು ಏರೆಗ ಕೊರಡು ಪಂಡದು ಯಾನು ಅರುಣಾಗ ತೆರಿಪಾವಡು ಅಂದ ಓಪಟ್ಟಾಯಿ ಇಡೀವಲ್ಲ ಈ ಪರಬಿ ಸಾಧಾರಣದ ಪರಬಿ ನಮ್ಮ ನಡುಟೇ ಲಡೈ ಮಲ್ಪೈನ ಈ ಪರಬಿ ಪ್ರಚಂಡಿ ವಿಕ್ರಮೆರೆನಿ ಕೆರ್ಪವನಿ ಖಂಡಿತ ಅಕ್ಲೇನು ಬಿಡುವೆ ನಂಬಿ ಅತ್ತ ಹಿಡಿದು ಅಕ್ಕ
ಮಂತ್ರಿ ಭಟ್ಟ ದಳವಾಯಿ ಭಟ್ಟ ಇರೆಗ್ ಅರುಣಾಸುರ ಚಕ್ರವರ್ತಿಲನ ಗುರ್ತೊಂಡ పొలబుండ ఆయన దాయగ్య ఆయన ಹಿರಿಯಕ್ಲೆನ పొలబుಲ ಎತ್ತುಂಡು ಈ ಜನ ಬಾರಿ ಮಿತ್ತೆಂಡು ಮಾರ ಅದೇ ಭಟ್ರೆ ಇರಿತ್ತೆ ಎಂಗ್ಲನ ಅರಸುಲೇನ ತೀಯರ ವಿದ್ಯಾರ್ಥಿನಾರತ್ತ ఒక దాయ పొర్తుగడే సావని ఇరుమోలి పోదువలే ఇరుమోలి పోదువలే పోలి పోదువలే పోలి మంత్రే మంత్రే ಒಂದು ಮಂತ್ರಿ ಪಟ್ಟ ದಳವಾಯಿ ಪಟ್ಟ ಲಕ್ಷಣ ಸುಳ್ಳಾ வந்து ನಿಕ್ಲೆಗ್ ಕಾಲ ಬರ್ಪುಂಡು ಅಂಚಬಂಡ ನಿಕ್ಕು ಮಂತ್ರಿ ಆಪಿನ ಕಾಲ ಆಗ ದಳವಾಯಿ ಆಪಿನ ಕಾಲ ಒಲೆ ಒಲೆ ಓದುವಲೆ ಆಯ್ನಾತದೆ ಓದುವಲೆ ಆದಯವೋ ಬಡ್ಡಾಯಿ ಕೂಡಾಯಿ ಯಾನು ಮಂತ್ರಿ ಯಾನು ದಳವಾಯಿ ದಳವಾಯಿ ಮಂತ್ರಿ ಓಂ ಭೂರ್ಭುವಸ್ವಃ ಓಂ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್ ಓಂ ಭೂರ್ಭುವಸ್ವಃ ಓಂ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್ ಓಂ ಭೂರ್ಭುವಸ್ವಃ ಓಂ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್ ಓಂ ಭೂರ್ಭುವಸ್ವಃ ಓಂ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್ ಓಂ ಭೂರ್ಭುವಸ್ವಃ ಓಂ ತತ್ಸವಿತುರ್ವರೆಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್ ಓಂ ಅಪ್ಪೆ ಗಾಯತ್ತಿನಗೇನಡು ಮೈ ಮದದಿತ್ತಿನ ಈ ಪುಣ್ಯ ಕಾಲಡು ಎನ್ನಗೇನಡ ಕಲಕ್ಕೈ ನಕ್ಲಿ ಏರು ಏರೆ ಮರಣೆ ದಂಟದ ಬಿರಣೆ ಕಂಟೆ ಪತ್ತಿದನ ಕೈ ಗದ್ದೊಂದುಂಡು ಮತ್ತೆ ಆಯೇ ನನ್ನ ಗದ್ದ ಯಾರು ಗದ್ದೊಂದುಂಡೇನಾ ಎಂಕು ಬೋಡಿನ ಸೂರ್ಯ ಚಂದ್ರೇರು ಈ ಬೇರಣನ ಕನ್ನದಿಟ್ಟಿಡ ತೆಂಗಿದೆ ಎಂಕ ಮಲೆಯನ್ನುಲ್ಲೇರ ಈ ಗರ್ಭ ಕಾಪೆಲ್ದ ಪೂಜೆದಾರಂತಡೆಗೆ ಎಂಚ ಭಕ್ತರು ಅಪ್ಪೆ ಗಾಯತ್ತಿನಗೇನಡು ಮೈ ಮದದಿತ್ತಿನ ಈ ಪುಣ್ಯ ಕಾಲುಡು ಎನ್ನಗೇನಡುದಾದ ಕಲಂಕಾಯರೆ ಏಕವೀರಾತ್ರಿದಾರ ಈ ಅರುಣೆ ಪಂಪಿನ ಎಚ್ಚರಿಕೆದ ನುಡಿಕೆಯಲ್ಲಿ
ಸತ್ಯ ಪನ್ನಂಡ ಅದಕ್ಕೆರಡು ಗುರುವೆ ಕಾಲು ನೋಡಿ ಮುರ್ಲಿ ಎರಡ ಮಂಡದ ಒಂದು ತಿಂತಾವೆ ಮಂಡದ ತಾಗರ ತಿನ್ನ ಕುಕ್ಕು ಬೂರ್ಯರೆ ತೆಡಿಲಾಕೊಡೊಂದು ಚಾವ ನಮ್ಮ ಮಂಡ್ಯದ ಬಂಡು ಸೀತಾವ ಪಂಡ ಅಂದಿಯಾ ಅಂದು ಎನ್ನ ಮಂಡೆಡು ಉಂಡು ಉಂಡು ಎನ್ನ ಮಂಡೆ ನಿನ್ನ ಮಂಡ ತಾವ ವಿಸ್ಮಯ ಈ ಅರುಣಗೆ ಲೋಕಗ ಲೋಕನೇ ಪೋಡಿ ಎಂದುಂಡು ಅಂಚಿತ್ತಿನವನು ಎನ್ನ ಅನುದಾಂತೆ ಇಡೆ ಬೊಗ್ಗದು ಎಂಕಿ ಎದುರು ದುರ್ಮೆ ಗುರುಪಿನ ಅಂಕಗು ಮೆಚ್ಚೆ ಏಳೇರೆ ಸತ್ಯ ಬಲ್ಲೆ ಗುರು ಗುರು ಭಟ್ರೆ ಪಂಡಿತ ಪಂಪೇರು ಗುರು ಭಟ್ರೆ ಈ ಮಲ್ಲ ಜನ ಗುರು ಭಟ್ರೆ ಪಂಡಿತ ಗೌರವ ಕೊಡೊಂದಿಚ್ಚಿ ಗುರು ಪಂಡ ಯಾವ ಮಲ್ಲಜ್ಜಿ ದಾಯ ಬತ್ತರ್ ಬಲ್ಲೆ ಮೂಜಿ ಲೋಕದ ಗುರಿಕಾರನ ಯೋಗಿತೆನು ಕೆಬಿಯಾರ ಕೇಂದಿತ್ತೆ ಕಣ್ಣಾರ ತೂಡ್ರುಗ ಪಂಪಿ ಅಂಗಾಡು ಮಿತ್ತುಡ್ದು ಜೊತ್ತೊಂದು ಬತ್ತೆ ಮಿತ್ತುಡ್ದು ಮಿತ್ತುಡ್ದು ಪಂಡ ಮಿತ್ತಲೋ ಕೊಡ್ದುಂದು ಎನ್ಯನ ಯಾನು ಇಂಚನ ಬೇಗೊಡೆ ಮಿತ್ತು ಪೋಪಿನಾಯೇ ಮಿತ್ತುಡ್ದು ಪಂಡ ಮಲೆ ಜೊತ್ತೊಂದು ಬತ್ತೀನಿ ಪಂಗೋಡ ಬತ್ತಾರೆ ಎನ್ನಡೆ ಬತ್ತದ ಎತ್ತಾರೆ ತಿಳ್ತೊಂದುಲ್ತಾರತ್ತ ಹೌದಾ ಏರು ಸೈತ್ಯರಂದು ಪುಲಿಪೊಡಿಯ ತಿಳಿಕೆ ಬತ್ತು ತಿಳಿತೆ ಅವೇ ಕೇಳಂದಲ್ಲೇ ದಾಯ ತೆಲಿಕೆ ಬತ್ತದು ಆಜೆಲಾಪು ಕೂಂಚಿ ತಕ್ಕನ ನೀರು ಕೊರ್ಲೇ ಪಂಡದು ಗಂಗೆ ಪುಲಿತ್ತುಂಡ ತಿಳಿಪಂತೆ ಕುಳ್ಳೊಲಿಯ ತಿನಿಯರ ಸಕ್ಕರೆ ಬೋಡು ಪಂಡದು ಕರ್ಮು ದುನಿತ್ತುಂಡ ತೆಲಿಕೆ ಬರಂತ ಅಶ್ವಮೇಧ ಯಾಗ ಮಂದಿನಾಯೆ ಘನಭೂಮ ಮಲ್ಪು ಶಾಂತಿ ಕೇಂಡ ತಿಳಿಪಂತೆ ಗದಾನೆ ಪುಲಿಪೊಡಯ ಅಷ್ಟೇ ಅರ್ಥ ಪಾತ್ರ ಮುಡ್ಚಿ ಕೊಲಿಕ್ಕೆದ ಅಂತಿನ ಸರ್ಕ್ಯದ ನುಡಿಟ್ಟು ಒತ್ತಿ ಕಜ್ಜನು ತೆರಿಪಾನೆ ಎನ್ನ ಪಾತ್ರ ನಿಕ್ಕು ಕುಲಿಕೆ ಆಪುದ ಉರ್ಲಾಪುದ ಎನ್ನ ಹುಟ್ಟುಡು ಯಾನೇ ಎನ್ನನ್ನು ನೋತನು ಈ ಅರುಣಾಸುರನು ಊಜಿ ಲೋಕದ ಗುರಿಕಾರ್ಯ ಎಂದು ಪಂಪೆರತ್ತ ಹಕ್ಲಿನ ನಾಲಾಯಿಗೆ ಬೆತ್ತದೊಂಕೆರೆ ಆಯದಕ್ಕಿನ ಪರದೆ ಬಂದು ನಸ ಕೊರ್ದು ಪಾತ್ಯರಿಯೇ ಈ ಅರುಣನ ಯೋಗ್ಯತೆದ ಪೊಲಿಯ ಕೀರ್ತಿದ ಮುಗಿಲೆಡೆ ಆ ಕುಂದೆಲು ತುಯ್ಯರೆ ಸುಖ ಸಂಪತ್ತದ ಬೆರ್ಗದಿಂಗಿನ ಭಾಗ್ಯದ ಬದುಕೆನ್ನ ಎನ್ನಂಚಿನ ಪುಣ್ಯಾತ್ಮೆರೆ ಈತ ನೆಟ್ಟ ಪುಟುದಿಜೇರು ಇತ್ತೆ ಇಜ್ಜೇರು ನಾನಾ ಪೊಟ್ಟಾಯರೆ ಒಚ್ಚಪ್ಪ ಬೊಡ್ಸಿ ಮಕ್ಕಳು ಹುಟ್ಟುನನೇ ಬೊಡ್ಸಿ ಈ ಮುರಿಯೇ ಯಾವ ಆತ ಸಮ ಉಂಡು ಮಂಡೆಡು ಉಂಡು ಮಾತ್ರ ಇಚ್ಚಿ ಆರೋಗ್ಯ ಮಾತ ಸಮ ಉಂಡು ಜೀವ ಮಾತ್ರ ಇಚ್ಚಿ ಹಂಚಾಂಡು ನಿನ್ನ ಕತೆ ಎನ್ನ ಚಾತುರ್ಪನು ಲೋಕ ತೆರೆದಂಡು ಹೊರ ಕೊರ್ತಿನ ಬ್ರಹ್ಮೆರೆ ಮೆಚ್ಚಿದೇರೆ ಗಾಯತ್ರಿ ಮಂತ್ರ ಪಂದು ಕೊಡ್ತೀರ ಅಪ್ಪೆ ಶಾರದೆ ಮೆಚ್ಚಿದಾರೆ ಇರ್ರಂಚಿನ ಜಬ್ಬೆ ಬರಬೆ ಪ್ರಾಣೆ ಮೆಚ್ಚಿದ ಎಂಕದಾಲಾಯರೆಚ್ಚಿ ಯಾನು ಜಬ್ಬೆ ಯಾನು ಪರಬೆ ಮತ್ತ ಪರಬೇರೆಂದು ಪರಬೆ ಎಂದು ಮಸ್ಕಿರಿ ಮಲ್ತಿನಕುಲು ಪರಬೇರ ಅಪುಜೆ ರಾವ ಅರ್ಥೊಡೆ ಪೋಪೇರು ಈ ಮಂಗ ಬುದ್ಧಿದಾಯಡ ಎಂಕೆಂಚಿನ ಬೇಲೆ
ಯಾನು ಪೋಪೆ ಓಡ್ತಿಲೆ ಎನ್ನ നടത്തേട് தாத குந்தேலுண்டு ಒಂದು துயாறு பண்ணது பண்டது பக்க போலே ಕುಂದೆಲನ್ನು ಪನೋಡ ಅಂದೆ ಪಂಪೆ ಕೇಳು ಓ ಬರವುದಪ್ಪೆ ಸಾರದೆ ಎನ್ನ ನಾಲೈಡೆ ನಿಲೆಯಾಲ ಓ ಅಪ್ಪೆ ಗಾಯತ್ರಿ ಎನ್ನ ಬುದ್ಧಿನ ಪರ್ತೆ ಮಲ್ಪು ಎಂಕ ಪೊಸ ಬೊಲ್ಪುನು ತೋಜಾಲ ಇಂಚ ಪನೊಂದು ಈ ಅರಂತಡೆಟ್ಟು ಒತ್ತೆ ಒರಿಗೆ ನೆಲದ ಮಿತ್ತು ಕುಲ್ಲುದು ಮನ ಮನ ಮಂತ್ರ ಮಲ್ಪು ಅತ್ತ ಅಯ್ಯೋ ನಿಕ್ ಈ ಗತಿ ಬತ್ತದು ಕುಳಿತುಂಡೇ ಪಂಪಿ ಎದ್ದೆಟ್ಟು ಹತ್ತಿರೋಡು ಯಾನು ತೆಲ್ತೀನಿ ನೋಕೊಗು ಮಲ್ಲಾಯಿ ಬಾಯಿಡು ಮನ ಮನ ಕುಲ್ಲುನು ಮನೆಟ್ಟು ಚೆಪ್ಪುನು ಪಜೆಟ್ಟು ತಿನ್ಪುನಿ ಪರ್ದು ಪರ್ಪುನಿ ಬೇರ್ ಥೂ ನಿನ್ನ ಸುರ್ಪೋಗು ಭಟ್ರೆ ಈರು ಎನನು ತೂಡೊಂದು ಬತ್ತಿನಾರತ್ತೆ ಅಂತ ಈರು ಎನ್ನ ದಿನ ಅರುಣಾಸುರನ ನಡಾಕೆ ಬದುಕು ಎಂಟ ಇತ್ತದೊಡು ಪಂಡದು ಪಂಡದು ಬೊಕ್ಕಮಲ್ ಪಂಡು ಪೋಲೆ ಅನ್ನೋಡಯ್ಯ ಕೇನು ಬಂಗಾರದ ಮಲ್ಲ ಕತ್ತಿಗೆಡು ವಜ್ರದ ಕಿರೀಟ ದೀವೊಂದು ಈ ಕುಲ್ಲುದುಪ್ಪಡು ಅಸುರ ಕುಲೇಂದ್ರೆ ಅರುಣಾಸುರಗ್ ಜಯಾವಡು ಪಂಪಿ ಸುಗಿಪು ಬಂಟರ್ನ ಸೊರೋ ಲಕ್ಕೊಂದುಪ್ಪಡು ಅರುಣ ದೇವರೆಡ್ದು ಮಲ್ಲ ದೇವರು ಊಜಿ ಲೋಕೊಡಿಚ್ಚಿ ಪಂಪಿನ ನುಡಿ ಸತ್ಯ ಅದು ನೆಗತ್ತು ತೋಜೋಡು ಸಿಂಗಾರದ ಸಿರಿಕುಲು ರಂಗ್ ರಂಗೀತದ ನಲಿಕೆ ತೋಜ ಒಂದು ಸೇಲೆ ಮೇಲೊಡುಪೊಡು ಇದನ್ನು ನಂಬುದು ಬೈದಿನಕ್ಲೆ ಕೇಳಿ ಕೇಳಿ నేను ಕೊರ್ಪಿನ ಯೋಗಿದ್ದೆ ಅಂಡ ಹೊರ ಕೊರ್ಪಿನ ದೇವರು ಈ ಆವುಡು யாது ಹೊರಕೊರ್ಪಿಳ ದೇವರಾವಣ ಭಟ್ರೆ ಇದು ಈ ಜನ್ಮಡು ಸಾಧ್ಯನ ಭಟ್ರೆ ಅದಕ್ಕೆ ನಿಕ್ಕು ಮರಳಿ ಬಂಡೆ ಕಸ್ತೂರಿ ಮುರ್ಗ ಕಸ್ತೂರಿದ ಕಮ್ಮೆನ ಮೂಸೊಂದು ಕಾಡೊರ್ಮೆ ಕಸ್ತೂರಿ ನಾಡು ಈ ಆ ಮುರ್ಗೊಡ್ದಿಲ್ಲ ಕಡಿಮೆ ಅಂತ ನಿನ್ನ ಯೋಗ್ಯತೆ ನಿಕ್ಕೇ ತೆರಿದಿಜಿ பெருமை ஈஸ்வரே நாராயண தேவர் ஹக்கில் எடுதுல ಭಟ್ರೆ ಇರ್ನ ನುಡಿಕ್ಕೆ ಮೆಚ್ಚಿಯೇ ಯಾನಿತ್ಯ ದಾದಮಲ್ಪುಡು ಬಲ್ಲೆ ಆನೋಗು ಎಕ್ಕಲ್ದು ಚಂದ್ರನದು ಕಿರ್ಕೆರೆ ತೀರು ನಾಯಕು ತಾರಾಯಿ ತೆಪ್ಪೆನಲ್ಲಿ ಇಂಚಿಕೊಡ ಹೊರಕೊಪ್ಪಿನ ಜಾಗೆಗೆ ಮುಟ್ಟುದಿನ ಈ ಬೇತೆ ದೇವರೆನು ತುದೆ ದಾಂಟಿ ಬಕ್ಕ ಕದಕುದಾಯ ಅಂದು ತಾಯೆಯ ಉಡು ನಿನ್ನ ಬೆರ್ಮೆರ್ನ ಭಕ್ತಿ ಉತ್ತವು ನಿನ್ನ ಶಾರದನ ತುಗಿಪು ಉರ್ದುಗಳು ನಿನ್ನ ಆ ಗಾಯತ್ರಿನ ಏನೋ ಮುಗಲ ಮದೆಟ್ಟಿತ್ತಿ ಸೂರ್ಯನ ಕೈತ್ತೆ ಬೀಗಿನ ಗಾಳಿಯಾದ ಬತ್ತಿರ ಈ ಬೆರಡೆ ಈ ಅರುಣಗು ಹೊಸ ಬಲ್ಪು ತೋಜ ஞானதாய ಬೇತೆ ದೇವರ ಸುಗಿಪೊಡು ಓಡಾಯಿ ಸಂಪತ್ತನು ಸಂಪಲಿತಾತನು ಸೂರ್ಯ ಚಂದ್ರರು ಅಷ್ಟದಿಕ್ಪಾಲಕರು ಅನುದಾಂತೆ ಪಜ್ಜೆ ತುಂಬು ದೇವರೇ
ಯಾನ ಬಜಿ ಅರುಣತ್ತು ಅರುಣಾಸುರೇ ಅರುಣದೇವರೇ ದೇವರೆಗೂ ಭೇದ ದೇವರಿಚ್ಚೆರು ದೇವರನ್ನು ನಂಬುನಾಯೆ ಸುಖಿಪುನಾಯೆ ದೇವರ ಅಪುಜೇ ಅಂದು ಯಾನೇ ಮಲ್ಲ ದೇವರೇ ಎನರ್ತು ಮಲ್ಲ ದೇವರೇ ಇರ್ಲಕ್ಕೇರೆ ಈ ಗಳಿಗೆಡೆ ಜಪ ತಪ ಮುಡಿಯೇ ಗಾಯತ್ತರ ಸುಗುಪಿನ ಮುಡಿಯೇ ಅಡ್ಡ ಮಂತ್ರನ ತಟ್ಟ ಪಾರಾದ ಮುಡಿಯೇ ಗಾಯತ್ತರ ಸುಗುಪಿನ ಮುಡಿಯೇ ಗಾಯತ್ತರ ಸುಗುಪಿನ ಮುಡಿಯೇ ಗಾಯತ್ತರ ಸುಗುಪಿನ ಮುಡಿಯೇ కాల బర్పుండా ఎడ్డ ఆపి కాల ఏప బర్పుండా కాపొడా నన్నల కాపొడా కాத்து కాத்து సుಳ್ಳాదు పోడా బర్పుండా కాల బర్పుండా ఎడ్డ ఆపి కాల ఏప బర్పుండా కాపొడా నన్నల కాపొడాయో కాத்து కాத்து సుಳ್ಳాదు పోడా అరంతడత ఉలై పొగుదు పొర్లుతూ ఒడు అరసులన మనసునమ ಬೇಗ ಗೆಂದೊಡು ಬಂಜರದ ತೆನಸು ತಿಂದಿದ್ದು ಗೊರಕೆ ಪಾಡೊಡು ಚಾಕಿರಿದ ಪೊಣ್ಣುಲೆಡ ಕುಸಲು ಗೊಬ್ಬಡು ಐಸಿರಿದ ಕನನು ನಮ್ಮ ಕಟ್ಟನುಲ್ಲನ ಕಟ್ಟಿಕನ ನಿಜನೆ ಆಂಡ ನಮ್ಮ ಭಾಗ್ಯನ ಐಸಿರಿದ ಕನನು ನಮ್ಮ ಕಟ್ಟನುಲ್ಲನ ಕಟ್ಟಿಕನ ನಿಜನೆ ಆಂಡ ನಮ್ಮ ಭಾಗ್ಯನ ಕಟ್ಟಿಕನ ನಿಜನೆ ಆಂಡ ನಮ್ಮ ಭಾಗ್ಯನ ಬರ್ಪುಂಡ ಕಾಲ ಬರ್ಪುಂಡ ಎಡ್ಡೆಯ ಪಿಕಾಲ ಯಪ್ಪ ಬರ್ಪುಂಡ ಕಾಪೊಡ ನನ್ನಲ ಕಾಪೊಡ ಕಾತು ಕಾತು ಸುಳ್ಳಾದು ಬೋಡ ಅಯ್ಯೋ ಬರ್ಪುಂಡ ಕಾಲ ಬರ್ಪುಂಡ ಎಡ್ಡೆಯ ಪಿಕಾಲ ಯಾಪ ಬರ್ಪುಂಡ కాపొడా నన్నల కాపొడా కాతు కాతు సుಳ್ಳాదు పోవడా అయ్యో ಬರ್ಪುಂಡ ಕಾಲ ಬರ್ಪುಂಡ ಕೆಟ್ಟೆ ಅಪ್ಪಿ ಕಾಲ ಯಾಪ ಬರ್ಪುಂಡ ಯಾಪ ಬರ್ಪುಂಡ ಈ ರೀತಿ ಬರೆಯರೆ ಯಾರು ಮಾರಾಯ ನೇವೋ ಬಡ್ಡಾಯಿ ಓ ಮುಡಾಯಿ ಏನನ್ನು ಮಂತ್ರಿ ಮಲ್ಪೆ ನೀನನ್ನು ದಳವಾಯ ಮಲ್ಪೆ ಬಂದು ಭಾಷೆ ಕೊಡ್ತು ಪೋತಿನ ಈ ಪರಬೇದಾನೇ ನನ್ನಲ ತೋಜ್ಜಿ ಓ ಮುಡಾಯಿ ಓ ಈ ಪರಬೆ ಬೋದು ಅರಂತಡೆಡಿ ಇಂಚಿನ ಮಾತ ಪಾತಿರ್ದಿನ ಇಂಚಿನಲ ಪಾತಿರಡಿ ಯಾನ ಮಂತ್ರಿ ಆಂಡ ಯಾವ ಯಾನುಂಜಿ ದಳವಾಯಿ ಆಂಡ ಯಾರು తంటే దగ్గర బతినా పోయిన బేలు ఎంచినా అండి ఆన పొన్న పరందాకాయ ರೊಟ್ಟಿ ಜಾರ್ದು ನೀಟು ಊರ್ದುಂಡು ನನ ತಿನಿಯರೆ ದಾಯ ಕಡೆ ಸೌನಿ ಅವಂದು ಯಾನು ಆ ಸಂಕಲ್ಪಡು ವೈದ್ಯನ ಆ ಕೆಲಸನು ಪುರ್ಲುಡಿ ಕೊಡಿ ಎತ್ತದೆ ನನ್ನ ಮಿತ್ತು ಪೋವಡ ಪಂಚ ಬಂಡ ಅರುಣೆ ಪೋಯರ ಸುರು ಮಲ್ದೆ ನಿಕ್ಕುಲ್ಲ ಬೇಗೋಡೆ ಮಿತ್ತು ಪೋಪರವ ಭಟ್ರೆ ದಾದ ಅಪಶಕುನದ ನುಡಿ ಪಾತ್ರವನ್ನುಲ್ಲಾರ ಭಟ್ರೆ ನಿಗ್ಲೆಗ್ ಮಾತ್ರ ಅತ್ತು ಅರುಣ ನೊಟ್ಟಿಗೆ ಇತ್ತದು ಆಯನ ಪಾತೆರ ಕೇಳು ನಕ್ಲೆಗ್ ಮಾತೆರೆಗ್ಲ ಕಾಲ ಬೈದುಂಡು
ಎಡ್ಡ್ಯಾಪಿ ಕಾಲ ಎಡ್ಡ್ಯಾಪಿ ಕಾಲ ಪಂಡ ನಿಕ್ಕು ಮಂತ್ರಿ ಆಪಿ ಕಾಲ ನಿಕ್ಕು ದಳವಾಯಿ ಆಪಿ ಕಾಲ ಓ ಬಂಡಾಯಿ ಓ ಉಡಾಯಿ ಯಾನು ಮಂತ್ರಿ ಯಾನು ದಳವಾಯಿ ಉಂತಲೆಯ ಪಾಲೆ ಪುಟ್ಟುನೆಕ್ಕು ದುಂಬೆ ಕುಂಟು ಪೊಲ್ಲವಾಡೆ ಎನ್ನ ಶಕುನ ಕೇಂಡಿನ ನಿಕ್ಲೆನ ಅರುಡೆ ಹಿರ್ಸಾತಿಗೇಡು ಪ್ರಚಂಡ ವಿಕ್ರಮೇರ್ನ ಪ್ರಾಣನು ಗತಿ ಗತಿ ಕಾಪಾಡಿಯ ಮುಂತೆ ಕಾಪಾಡು ಅರುಣನ ಪುರ್ಲುದ ಚಾಕಿರಿ ಮಲ್ತದು ಅಯನ ಉಡಲನ್ನು ಗೆಂದೋಡು ಅಂತ್ಯ ಓ ಮೂಡಾಯಿ ಓ ಇತ್ತೆ ನಮ್ಮ ಬೇಲೆ ಆವಡನ್ನ ಅರುಣಾಸುರ ದೇವರನ್ನ ಚಾಕಿರಿ ಒಂಜಿ ಪೊರ್ಲುಡ ಮಲ್ಪೊಡಿಗೆ ಅತ್ತಯ್ಯ ಮುಡಾಯಿ ಇತ್ತೆ ನಮ್ಮ ಬೇಲೆ ಆವಡ್ಡ ಅರಸುಲೆನ ಚಾಕಿರಿ ಮಲ್ಪುನಿಟ್ಟು ದಾದ ತಪ್ಪು ನಮ್ಮ ಅರಸುಲತ್ತ ಬೇಲತ್ತ ಅರಸುಲೆನು ಅರಸುಲೇಂದು ಪನಿಯರೆ ಬಲ್ಲೆ ಅರಸುಲೆ ಎಂದು ಬಂದ್ರೆ ಬಲ್ಯ ಕಾವಂದರೆ ಯಜಮಾನ್ರೆ ಅದನಿಕ್ಕುಲೆ ಇಂಚಲೆ ಪೊಲತ್ತೆ ಅಲ್ಚಲ ಪನಿಯರೆ ಬಲ್ಲಿ ಒಕೆಂಚಿ ಸಾವಿಲೆಪ್ಪುನಿ ಸಾವುಲೆಪ್ಪುನಿ ಲೆಪ್ಪೋಡು ಲೆಪ್ಪೋಡು ಅರುಣರು ದೇವೇರು ಪಂಡುದು ಲೆಪ್ಪೋಡು ಲೆಪ್ಪೋಡು ಅರುಣಾಸುರ ಚಕ್ರವರ್ತಿಲೇನು ದೇವೇರು ಲೆಪ್ಪುಗ ನಮ್ಮ ಬೇಲೆ ಒಡ್ಡದಾನೆ ಲೆಪ್ಪುಗ ಹಿಡಿದು ಬೊಕ್ಕ ದೇವರೆಗು ಸೇವೆ ಆವೋಡು ಕಾಣಿಕೆ ಆವೋಡು ಪೂಜೆ ಆವೋಡು ಸೇವೆ ಆವೋಡು ಕಾಣಿಕೆ ಆವೋಡು ಪೂಜೆ ಆವೋಡು ಅಂಜಬಣ್ಣ ನಲಿಕೆದ ಸೇವೆ ಸುರೂಕಾವೋಡು ಓ ನಲಿಕೆದ ಸೇವೆಗೆ ನಲಿಕೆದ ಸೇವೆನ ಅಂಜಬಣ್ಣ ಗೊತ್ತಾಯ್ತಾ ಅಂದ ಅಂದು ದಾದಗೆಯ ಅಂದ ಅಂದ್ಯ ಐದು ಬೊಕ್ಕ ತೀರ್ಥದ ಸೇವೆ ಆವೋಡು ತೀರ್ಥದ ಸೇವೆನ ಅಂಜಬಣ್ಣ ದಾದಗೆಯ ಅಂದ ಅಂದು ಐದು ಬೊಕ್ಕ ಪೂಜೆ ಆವೋಡು ಪೂಜೆ ಅಂಜಬಣ್ಣ ಇದುಲ್ಲ ಗೊತ್ತಾಯ್ತಾ ಈ ಉಂಟು ಪಡಿ ಅರುಣ ದೇವರನ್ನ ಪುರ್ಸದ ತಿಕ್ಕೋಡಾಂಡ ಇದು ಮಾತಾವೋಡು ಅಂದ ಅಂದು ಎದುರುಡೆ ಉಂಟು
ತರಗಡೋಂ ಕಿರಲ ತರಗಡೋಂ ತದಿಂ ತರಗಡೋಂ ನಲಿಕೆ ನರ್ತನದ ಪೊಲಗು ಮಲ್ಪುಲೆ ನಿಲಿಕೆ ತೆಲಿಕೆಡು ಮೋನೆದಿಂಜಲೆ ನಲಿಕೆ ನರ್ತನದ ಪೊಲಗು ಮಲ್ಪುಲೆ ನಿಲಿಕೆ ತೆಲಿಕೆಡು ಮೋನೆದಿಂಜಲೆ ಸುಖದ ಅಕ್ಕಸುಡು ರಾವೊಂದು ಪುಲೆ ಮದಿಪು ಮಲ್ಪುಲೆ ಯಾನ ಇರೆನಾಲೆ ಎದುರುಡೆ ಉಂಟುದೆ ಕಣ್ಣೆದುರುಡೆ ಉಂಟುದೆ ಎದುರುಡೆ ಉಂಟುದೆ ಕಣ್ಣೆದುರುಡೆ ಉಂಟುದೆ ತದಿಂ ತರಗಡೋಂ ಕಿರಲ ತರಗಡೋಂ ತದಿಂ ತರಗಡೋಂ ಕಣ್ಣ ಬಾಸಿದ ಲೆಪ್ಪುದಾಯಿಗ ಅಂಕ ಸಾಧುನ ಬೀರೆ ಅರಸುಗು ಕಣ್ಣ ಬಾಸಿದ ಲೆಪ್ಪುದಾಯಿಗ ಅಂಕ ಸಾಧುನ ಬೀರೆ ಅರಸುಗು ಮುಪ್ಪು ಬರ್ಪುನ ಹೊರ್ತು ಬೈದಿಜಿ ಬೆಪ್ಪು ಬಿತುನುಲೆ ದೂರ ಉಂತಡೆ ಎದುರುಡೆ ಉಂಟುದೆ ಕಣ್ಣೆದುರುಡೆ ಉಂಟುದೆ ಎದುರುಡೆ ಉಂಟುದೆ ಕಣ್ಣೆದುರುಡೆ ಉಂಟುದೆ ಸಿಂಗಾರ ರಾಜನ ಕೊಲ್ಲುನು ತೂಯರೆ ಭೂಮಿಗ ಜತ್ತದೆ ಭೂಮಿಗ ಜತ್ತದೆ ಎದುರುಡೆ ಉಂಟುದೆ ಕಣ್ಣೆದುರುಡೆ ಉಂಟುದೆ ಮೆಚ್ಚೆ ನಿನ್ನ ಪದಗೇಡುದು ಮೆಚ್ಚೆ ನಿನ್ನ ನಲಿಕೆ ತೂದು ಮೆಚ್ಚೆ ಒಣ್ಣೆ ನಿನ್ನ ಕುದರಿಚ್ಚಿನ என்ன குதிரை காமினி பண்ணுது ಕಾಮಿನಿ ಬಾರಿ ಪೊರ್ಲು ತಪ್ಪುತ್ತಾರೆ అంటా ఇరే గించపోడా అంచులు ఎప్పులి అరసలే తప్పండి దేవేరే హీర దేవేరే సరి ಕಾಮಿನಿ ನಿಕ್ಕಲಾಯಾನು ದೇವರ ಲೆಕ್ಕ ತೋಜುವೆನಾ ದೇವರೇ ಹೀರೆ ಹಿಂಕ್ ಮಾತ್ರ ಅತ್ತೆ ಮೂಚಿ ಲೋಕಕ್ಕೆ ದೇವಿರಿ ಕಣ್ಣಿಗೆ ತೋಚಿನ ದೇವಿರಿ ಪಾತಿರಲ ದೇವಿರಿ ಅಲೆ ಮುಡಂಕೆಂದ್ರೆ ಕಾಂಡಿ ಲಕ್ಕಿದೆ ಇದನ್ನ ಚಿತ್ರಪಟ ಕೈ ಮುಗಿದಿದೆ ದಿನಸುರು ಮಲ್ಪನೆ ಆಯೆ ಅಷ್ಟ ಮುಡೈ ಅಂಬಿದೇವರೇ ಆಕೆ ಪಡ್ಡೈಡವರ ಕೇಂದ್ರೆ ಕಾಂಡಿ ಲಕ್ಕಿದೆ ಇದನ್ನ ಚಿತ್ರಪಟ ಕೈ ಮುಗಿದಿದೆ ನೈವೇದ್ಯೊಂದು ಅರ್ಪಣೆ ಮಲ್ಪೆ ಅಷ್ಟ ಪಡ್ಡೈ ಎನ್ನ ಚಿತ್ರಪಟಕ್ಕೆ ನೈವೇದ್ಯ ದೀದು ಅರ್ಪಣೆ ಮಲ್ತದು ಕೈ ಮುಗಿವೇರಾ ಅಕ್ಲು ಮಾತ್ರ ಅತ್ತೆ ಎನ್ನ ಪಾಲಿಗೆ ಈರೇ ದೇವೇರ್ ಪಂಡಿತ ಈತು ಪೊರ್ತು ಈ ನಲಿಕಿದ ಸೇವೆಲ್ಲ ಹಿರಿನ ಕಾಲುಮುದಲ್ಗೆ ಅರ್ಪಣೆ ಮಲ್ತಿನಲ್ಲಿ ಯಾನತ್ತೆ ಕಾಮಿನಿ ನಿನ್ನ ಭಕ್ತಿಗೆ ಮೆಚ್ಚೆ ದಾದ ಬೋಡಿಕೇನು ಯಾನು ಕೊಡ್ತೆ ಹೆಂಗೆ ಹೀಗೆಂದ ದೇವೇರ್ನ ಪಾದ ಪೂಜೆ ಮಲ್ಪಡು ಕಂತಿನ ಆಸೆ ಆಸೆ ಅತ್ತೆ ಈ ಕಾರಣೆ ಅನ್ನೋದಿನಲ ಇಂಚನೇ ಒತ್ತೊಂದಿಕ್ಕೊಡು ಕಂತಿನ ಉಡಲ್ದ ಆಸೆ ಆತ ಮಾತ್ರ ಅತ್ತೆ ಹಿರಿ ದಿನದ ಪುರ್ತುಲ ಕೈಕಾಲೊಂದೊಂದು ಎದ್ದನೇಡು ಗಾಳಿ ಬೀಚೋಡು ಕಂತಿನ ಆಸೆ
ಆತು ಮಾತ್ರ ಅದ್ದು ಈ ಬಂಗಾರದ ಚೆಂಬುಡಿಕಿನ ಪೇರಿನೆ ಎನ್ನ ಕೈಯಾರೆ ಕಿರಿಕ್ ಪಟ್ಪಾವಡು ಪಂಪಿನ ಉಲೈದ ಆಸೆ ಕಾಮಿನಿ ಮೆಚ್ಚೆ ನಿನ್ನ ಕೈಟಿತ್ತಿನ ಆ ಬಂಗಾರದ ಚೆಂಬುದ ಪೇರನ್ನು ಎಕ್ಕು ಪರ್ಪಲ ಮುಡೈ ಪಟ್ಟೈ ತಾಯಿಗೆ ಪೊರ್ತು ಮಲ್ತದಲ್ಲರೆ ಅರಸಲಿನ ಕುಲ್ಲರೆ ದೇವರು ಕುನ್ನೋಡು ಸ್ವಾಮಿ ದೇವರೇ ದೇವರೇ ಬರ್ಲೆ ದೇವರೇ ಬರ್ಲೆ ದೇವರೇ ಬರ್ಲೆ ಪುಲಿ ಪುಲಿ ಕೈಪೆ ದೇವರೇ ಆ ಸುರು ಪುಲಿ ಒಕ್ಕ ಚಲಿ ದೇವರೇ ಅವು ಪೆತ್ತದ ಬೇರತ್ತು ಅವು ಕಲ್ಪವೃಕ್ಷದ ಬೇರು ಅಂದಂದೆ ಎಂಕ್ಲಿನ ದೇವರೇ ಪೆತ್ತದ ಪೇರಿನ ಪರ್ದೆ ಬಲ್ಲಿ ಪೆತ್ತದ ಪೇರಿಗೆ ಕಂಚಿದ ಮಡೆ ಅವನಿಗೆ ಮಡೆ ದಾಂತಿನ ಪೇರಿನ ಮಿತ್ತಲು ಕೊಡ್ತೀನಿ ತರ್ಕಾಡ್ತೀನಿ ದೇವರೇ ಗಾತಿ ಪುನರಾದ ಕೈಪುಲಿ ದೇವರೇ ಸುರು ಕೈಪುನಿ ಬೊಕ್ಕ ಬಂಜಿದ ಪುರಿ ಸೈಪುನಿ ವರ್ಧಿತುಲೆ ದೇವರೇ ಕಾಲ ಒಪ್ಪಿ ದೇವರೇ ಕಲ್ಪವೃಕ್ಷದ ಪೇರು ಪುಟ್ಟದ ಈತ ಮಲ್ಲಾಳೆ ಈತ ನಂಗೆ ಕಲ್ಪವೃಕ್ಷದ ಪೇರು ಪಟ್ಟಿರಿ ಎನ್ನಲೆಕ್ಕೊಡು ದೇವರೇ ಗೊಂಜಿ ಪರಕ್ಯದ ತೀರ್ಥ ಸೇವೆ ದೇವರೇ ಹಿರಿನ ಪರಮ ಭಕ್ತಿ ಅದಂದು ಮೂಡಾಯ್ ಅಂದು ಆಯನಲೆಕ್ಕೊಡು ಈ ತೀರ್ಥ ಸೇವೆ ಸ್ವೀಕಾರ ಮಲ್ಕೊಡು ದೇವರೇ ಪಡ್ಡಾಯಿಲ ಪರಕ್ಯದ ಸೇವೆ ದೇವರೇ ಪರಮ ಭಕ್ತಿ ನನ್ನವರಿರ್ಲಿ ಪಡ್ಡಾಯಿ ಆಯನಲೆಕ್ಕೊಡ್ಲ ಈ ತೀರ್ಥ ಸೇವೆ ಸ್ವಾಮಿಯೇ ಎನ್ನ ಅಮ್ಮೀರು ತೈತದು ನರಕಲೋ ಕೊಡುತ್ತೇನೆ ಆರಲ್ತು ಸೀದಾ ಸ್ವರ್ಗವು ಬೋಡು ಐಕೊಂಜಿ ಪರಕ್ಯದ ದೇವರೇ ಹಿಂದು ಸೈತಿನಕ್ಲು ಸೀದಾ ನರ ಕೊಡ್ದು ಸ್ವರ್ಗಕ್ಕೆ ಬೇರೆಗೆದ್ದೆ ಕಾಮಿನಿ ಎಲ್ಲ ಕಮ್ಮಲೆ ಕೊಂಚ ಹೊಸ ನಮ್ನೆದಂಜಿ ಸೀಕ್ ಅವು ಮುಲ್ತತ್ತು ಪರಲೋಕ ಕೊಡ್ದು ಬೈದಿನ ಆ ಸೀಕ್ ಗುಣ ಹೊಡು ಬಂದು ಎನ್ನ ಲೆಕ್ಕೊಂಡಿ ಪರಕ್ಕೆ ಕೊರ್ಕ ಮಾರಿ ಸಿಕ್ಕ ಗುಣ ಮಾರಿ ಕಾಮಿನಿ ಮಾರಿ ಸಿಕ್ಕ ಗುಣ ಹೊಡು ಪಂಡಿದೆ ಪಡ್ಡೈನಲ್ಲಿ ಕೊಡು ತೀರ್ಥ ಸೇವೆ ಒಳ್ಳೆ ಭಾರಿ ಒಂದು ದಾನೆ ಎನ್ನ ತರೆ ತಿರ್ಕೊಂಡು ಅವು ತರೆ ತಿರ್ಕೊಂಡು ಹತ್ತಿದ್ದೇವರೇ ದೇವರೇ ಹಿಂದೂ ತರೆ ತಿರ್ಗುನತ್ತ ಮೂಜಿ ಲೋಕಲ ತಿರ್ಕೊಂಡು ಹಿರಿನ ಕಾರಿಗೆ ಪುಟ್ಯ ಮಾಡುತ್ತುಂಟು ಭೂಮಿ ತಿರುಗದು ಮಡಸ್ಥಾನ ಮಾಡೋನಿ ಲೋಕ ತಿರುಗಿದು ಎನ್ನ ಕಾರಿಗೆ ಮರಸ್ತಾನಪ್ಪ ಅಂದಿದ್ದೇವೆ ದೇವರೇ ಪಟ್ಟಾಯಿ ದೇವರೇ ಇರವಲೆ ಯಾನಿಗೆ ಒಲೆ ಬೋಲೆ ಕಾಮಿನಿ ದೇವರೇ ಕಾಮಿನಿ ದೇವರೇ ನಿಕ್ಕದಾದ ಹೊರಬೋಡು ಕೇನು ದೇವರೇ ಒಂಚಿ ಎಲ್ಲಿ ಅರಿಕೆ ಉಂಟು ಅರಿಕೆ ಬೇತೆದಾಲತ್ತು ಸೇರ್ದಿನ ಮಾತ ಭಕ್ತಿರ್ಲ ಕಾಣಿಕೆಂತ ಕೊಡ್ತೀರಿ ಪೂಜೆ ಮಲ್ತಿದಾತಿಂಡಿ ಪುರ್ಸಾದೊಗ್ಲ ದೇವೆನ್ನ ವರಪ್ಪು ಪಂಡಿದು ಮಾತೆಲ್ಲ ಕಾತೊಂದಿರ್ಲಿ ಆದ್ರೆ ಪುರ್ಸಾದವು ದೇವರನ್ನ ಹೊರಪ್ಪು ಕಾತ
ಮಾತಿರ್ಲಕ್ಕಾತ ದೇವರೇ ಕೇನ್ ಕೊರ್ಪರತ್ತ ದೇವರೇ ಕೋಪ ಮಲ್ಪಂದ್ರೆ ಕೊರ್ಪರತ್ತ ಅರುಳಾಗಿ ಒಂದೇ ನಾವಾಯ್ ಒಂದೇ ಪಾತ್ರ ಎಲ್ಲಿ ಬರುತ್ತೇನೆ ಕೇಳಿ ದೇವರೇ ಎಂಕ್ ಸೈಪು ನಡೆದ ತುಂಬ ಮಂತ್ರಿ ಆವಡು ಒಂದೊಂದು ಆಸೆ ದೇವರೇ ಎಂಕ್ ಸೈಪು ನಡೆದ ಒಂಜಿ ದಳವಾಯ ಆವಡು ಬಂಪುನ ಆಸೆ ದೇವರೇ ಮೂಡಾಯ್ ನಾನು ನನ್ನ ಮಂತ್ರಿ ಮಂಡಲವು ಸೇರ್ತಾರೆ ಸ್ವಾಮಿಯೇ ದೇವರೇ ದೇವರೇ ನೀನಾನು ಎನ್ನ ಕುದುರದ ದಂಡದ ದಳವಾಯಿ ಮಲ್ತದೆ ಅಪ್ಪನ ದೇವರೇ ಕಾಮಿನಿ ನಿಕ್ಕು ದಾದ ಹೊರದು ಯಾರು ಕೇಳಿ ಕೇಳಿ ಕಾಮಿನಿ ಕೇಳಿ ನನ್ನೆಲ್ಲ ಉಂಟೊಂದರೆ ದೇವರು ಎಡ್ಡೆ ಪೊರ್ತುದು ಹೊಸ ಬೆಲೆನ ನಿಕ್ಲೆ ಕೊಪ್ಪಿಸದಾತಂಡಿ ಪೋಲೆ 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 ಹೊಸ ಬೆಲೆನ ಎಡ್ಡೆ ಸುಮ್ಮನೆ ಚಂದ್ರೆ ಉದೀಪನ ಪೊರ್ತು ಬೇತೆ ಎಲ್ಲ ಏಕಾಂತ ಸೇವೆಲ್ಲ ಪೊರ್ತು ಬೇತೆ ಆವತ್ತು ಏಕಾಂತ ಕಾಮಿನಿ ಅಂಚ ಪಣ್ಣ ಅಂಚ ಪಂಡ ಅಯ್ಯೋ ದೇವರೇ ನನ್ನ ತಾಯಿ ಗುಂತೊಂದರೆ ದೇವರ ಪಂಡಿದಾತಂಡಿ ಹೊಸ ಬೆಲೆನ ಸುರು ಮಲ್ಪೆರೆ ಪೋಲೆ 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 ಹೊಸ ಬೆಲೆನ ಎಡ್ಡೆ ಸುರು ಮಲ್ಪೆರೆ ಪೋನಕ ಬಾಕಿಲಲ್ಲಿ ಮಾತ್ರ ಮದೆ ಮಲ್ಪೆರೆ ಮದ ಪಡೆ ಎದುರುಡೆ ಉಂಟುದೇ ಕಣ್ಣಿದುರುಡೆ ಉಂಟುದೇ ಸಿಂಗಾರ ರಾಜನ ಪೊಲ್ಲುನು ತೂಯರೆ ಭೂಮಿಗೆ ಜತ್ತದೆ ಭೂಮಿಗೆ ಜತ್ತದೆ ಎದುರುಡೆ ಉಂಟುದೇ ಕಣ್ಣಿದುರುಡೆ ಉಂಟುದೇ ತಾಮರದ ಎಸಲ್ದಂಚಿನ ಅಲೆನ ಕಣ್ಣುಲು ಪರ್ಂದು ಮನೊಲಿದ ರಂಗಿದ ತುಟಿಕುಲು ಸಂಪೈದಂಚಿನ ಅಲೆನ ಮೂಗು ತಿಳಿಕೆ ಮಲ್ಲಿಗೆ ಸೂಜಿ ಕಲ್ಲುದ ಲೆಕ್ಕ ವೈಪುನ ಅಲೆನ ಕಣ್ಣದಿಟ್ಟಿ ಹಾಲು ಒರ್ಲೆದಿ ಪ್ರಚಂಡ ದೇವರೇ ವಿಕ್ರಮ ದೇವರೇ ಹಾಲು ಆತಲ ಪೊರ್ಲ ಅಂದು ದೇವರೇ ಆ ಪೊರ್ಲುಗೂ ಇನೇನೇ ಇಜ್ಜಿ ಅಲ್ಲ ರೂಪಗೂ ಎದುರಿಜ್ಜಿ ನಮ್ಮ ಕಾಮಿನಿರ್ದಲ ಪೊರ್ಲೆದಿಯ ಸಾರ ಕಾಮಿನಿನು ಅಲ್ಲ ಕಾರಿಗೆ ಕಟ್ಟೋಡು ದೇವರೇ ಹಾಲು ಕಾಲಿ ಪೊರ್ಲೆದಿ ಅತ್ತು ದಿಂಜ ಗಣಸ್ತಿಗೆ ದಿಂಜ ಗಣಸ್ತಿಕೆದಾಲು ಎನ್ನ ಕೈದಾರದ ಬುಡಿದಿ ಯಶೋಮತಿ ಹಿಡ್ದು ಮಿಕ್ಕಿನ ಗಣಸ್ತಿಕೆದ ಪೊಣ್ಣಲು ಲೋಕ ಮೂಜೆಟ್ಟಿಯೇರುಳ್ಳೇರು ದೇವರು ಬೇಜಾರು ಮಲ್ಪರ ಬಲ್ಲಿ ನಮ್ಮ ಮಾರಾಣಿಡ್ದು ನೂತು ಪಾಲು ಗಣಸ್ತಿಗೆದ ಉರ್ಪದ ಪೊನ್ನಾಲು ಎಡ್ಡೆ ಸೊತ್ತುಲು ದೇವರನ ಪಾದ ಸೇರೋಡು ಸುದ ಕಡಲನೇ ಕೂಡೋಡು ಹಿರೇಕಿಲ್ಲ ಅಲೆಕಿಲ್ಲ ಜೊತೆ ಮಿನಿ ಆಂಡ ಬಂಗಾರದ ಉರ್ಪಗು ಕಂಪೆನದಿ ಲೆಕ್ಕ ಅಂಚಿನ ಗಣಸ್ತಿಕೆದ ಪೊರ್ಲುದ ಪೊಣ್ಣನು ತೂದು ತಾಯಿಗೆ ಪಿರಬತ್ತರೆ ದಂಡಿಗೇಡು ಕಲ್ಲಾದ ಎನ್ನ ಕುಸೇಲ್ದ ಅರಂತಡೆಗೆ ಲೊತೊಂದು ಬೈತಲಿ ಅಂತ ದೇವರನ ಮುಡಿಯೇರುನ ಬುರ್ಪ ಕೈಟ್ಟು ಮುಟ್ಟುಂಡ ಮೈಲಿಗೆ ಅವು ಪಂಪಿನ ಬೋಡಿಗೇಡು ಆ ಕಾಡ ಪುರ್ಪನು ಯಾನ ಕಣ್ಣಾರೆ ತೂಪೆ ಎಂಕು ವರ್ಕುಂಡ ಕಿಲ್ಕದು ದೆತ್ತದು பொருளோடு அனுபவிப்பேன் ದೇವರೇ ಅಲೆ ಆತುದೆ ಬರಿತೆ ಒಂದೇ ದುಮ್ಮುಕೊಂಡ
ಒಂಜಿ ಕುದುರುಂಡು. ಆ ಕುದುರುಡು ದೈ ಮರ ಪಾದ ಕಲ್ಲುಲು ಪದಪನೊಂದು ಒತ್ತೆ ಒರ್ತಿಯೇ ತಿರ್ಕೊಂದುಲ್ಲ. ಒತ್ತೆ ಒರ್ತಿಯೇ ಉಳ್ಳದು ಅಂದುದೇವೆ. ಕುದುರುದ ಸಿರಿ ಕುದುರುದ ಸಿರಿ ಪ್ರಚಂಡ ದೇವರೇ ವಿಕ್ರಮ ನಿಕ್ಕಲ ಪಿರಬೋಲೆ ದೇವದಂಡಿಗೆನ ತುಂಬೊಂದು ಬಲೆ ಯಾನ್ ಒತ್ತೆ ಒರಿಯೇ ಆಲೆ ನಡೆ ಪೋತೆ ಸಿರಿ ಒಂದು ಪುಣ್ಣಮಿದಾಯಿ ಸಿರಿ ಪೂಬನತೈ ಸಿರಿ ಒಂದು ಪುಣ್ಣಮಿದಾಯಿ ಸಿರಿ ಮಾಯುದ ಮೇ ಸಿರಿ ಮೈಮಿದಾಯಿ ಸಿರಿ ಕುದುರುದ ಸಿರಿ ಕುದುರುದ ಸಿರಿ ಪೂಬನತೈ ಸಿರಿ ಒಂದು ಪುಣ್ಣಮಿದಾಯಿ ಸಿರಿ ಪೂಬನತೈ ಸಿರಿ ಒಂದು ಪುಣ್ಣಮಿದಾಯಿ ಸಿರಿ ಸಿಂಗಾರ ಸೃಷ್ಟಿದ ಪೊರಲು ಈ ಭೂಮಿ ಅಪ್ಪೆನ ಮಡಿಲ ಸಿಂಗಾರ ಸೃಷ್ಟಿದ ಪೊರಲು ಈ ಭೂಮಿ ಅಪ್ಪೆನ ಮಡಿಲ ಈ ಪುಣ್ಯ ಮಣ್ಣದ ಕುರಲು ಈ ಭಾಗ್ಯ ಒದಗಂಡ ಮೂಲು ಸಂತೇಸವರು ಕೆಲ ಕಡಲು ತಮಿಳುಂಡ ಸಾಲು ಸಾಲು ಸಂತೇಸವರು ಕೆಲ ಕಡಲು ತಮಿಳುಂಡ ಸಾಲು ಸಾಲು ಮಾಯುದ ಮೇ ಸಿರಿ ಮೈಮಿದಾಯಿ ಸಿರಿ ಕುದುರುದ ಸಿರಿ ಕುದುರುದ ಸಿರಿ ಕುದುರುದ ಸಿರಿ ಕುದುರುದ ಸಿರಿ ಪೂಬನತೈ ಸಿರಿ ಒಂದು ಪುಣ್ಣಮಿದಾಯಿ ಸಿರಿ ಪೂಬನತೈ ಸಿರಿ ಒಂದು ಪುಣ್ಣಮಿದಾಯಿ ಸಿರಿ ವಾ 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 ಹೆಂಚಿನ ಸಿರಿಕಂಠ ರಾಗ ತಾಳ ನಡಕೆ ಕೆಲಿಕೆ ಮೆಚ್ಚೆ ಪುಣ್ಣೆ ಮೆಚ್ಚೆ ನಿನ್ನ ಶೃಂಗಾರದ ಪೊಲ್ಲ ರೂಪದ ಸಂಗತಿನ ಕಿಬಿಯಾರ ಕೇಳಿದ್ದೆ ಇತ್ತೆ ಕಣ್ಣಾರೆ ತೂಗುತ್ತದೆ ಬ್ರಹ್ಮದೇವರನ್ನ ಶ್ರೇಷ್ಠನೆತ್ತಿನ ಮಾತಾ ಪೊರ್ಲನ ಒಟ್ಟು ಮಲ್ತದು ಬಿರ್ಸಾದಿಗೆಡು ಅಚ್ಚಿಡು ಪಾಡ್ದು ಉಂಡು ಮಲ್ತಿನ ಇಸ್ಮಯನ ಪೊರ್ಲೆದಿಯೇ ನರ ಜಡತ ಋಷಿಕ್ಲೆನ ಉಡಲನ ಕಲಂಕಾದು ಮೋಕೆದ ಕೊಡಿಪ್ಪು ಕೊಡಿಪ್ಪವನ ಮೈಮೆದ ಮೈಮಾಟವಿಲ್ಲ ಕಾಮದೇವರನ್ನ ಕರಮುಡ್ದ ಬಿರುಡ್ದು ತೆಲಿತೊಂದು ನಲಿತೊಂದು ಉದಿತೊಂದು ಪೈದಿನ ಅಪೂರ್ಪದ ಪೊರ್ಲ ಪೊರ್ಪಯ್ಯೇ ನಿನ್ನ ಪುದರೆಂಚಿನ ನಿನ್ನ ಊರು ತಮೇರಿ ಪಡೆಯನ ಈ ಪೊರ್ಲ ನನ್ನಿನಿಂದ ಸುದಿದ ಕರೆಟು ಈ ಕುದುರದ ಬಲದ ಪೊರ್ಲನು ತೋವೊಂದು ತೇಲ್ತೊಂದು ನಲ್ತೊಂದು ಏನನು ಯಾನೇ ನೇ ಮದದ ತುಪ್ಪನ ಪೊರ್ತುಡು ಈ ಬತ್ತ ಏನನು ಏರ ಪಂಡು ಕೇನು ನಾಗಿ ನಿನನು ಈ ಏರ ಪಂಡು ತೆರೆದುಲ್ಲನಾ ಮೆಚ್ಚಿಯೇ ನಿನ್ನ ಧೈರ್ಯದ ಪಾತ್ರಗೂ ಮೆಚ್ಚಿಯೇ
ಯಾನು ಏರು ಬಂದು ಲೋಕಗೆ ತೆರೆದುಂಡು ಲೋಕ ಮೂಜೆನು ಕಿಣ್ಣಿ ಬಿರಳ್ಳು ಗದ್ದವನ ದೇವ ಬಿರ್ತದ ಬೀರೆ ಅರುಣಾಸುರೇ ಅರುಣದೇವರೇ ಅರುಣೆ ಅರುಣಾಂಡದಾನೆ ದೇವಿರಾಂಡ ಎಂಕದಾನೆ ಗಡಿ ನುಡಿದ ಕಡಿಮೆ ದಾಂತೆ ಲೋಕಡೊಚ್ಚೆ ಸುತ್ತೊಂದು ಪುನಃ ಏನನ್ನು ಏರೆ ಪಂಡು ತೆನೆಯರನೆ ಅವನಿನ ಈ ದೇವರ ಪಂಡು ಯಾನು ಎಂಚ ಒತ್ತು ನೋಡು ಇದ ರೂಪದ ಪೊರ್ಲೇ ಬೇತೆ ಕೊಲಿಕೆದ ತಿರ್ಲದ ಪಾತೆರನೇ ಬೇತೆ ಪೊಣ್ಣೆ ನಿನ್ನ ಪಗರಿ ಪಾತೆರಕ್ಕೆ ಅಂದ್ರೆ ಈ ಅರುಣೆ ಏಪಲ ಪಿರಗಾರೆ ಪೊಣ್ಣೆ ಏನು ನಿನ್ನ ಪುದರಿಂಚಿನ ನಿನ್ನ ಅಪ್ಪೆಮ್ಮೆ ತಮೇರಿ ಉರುಪನಯನ ಅಪ್ಪೆಮ್ಮೆ ದೀತಿನ ಪುದರ್ನ ಮರೆತದು ದೇವೇರ ಬಂದಿನ ಪುದರನು ಈ ದೀವೊಂದಿ ಜನ ಅಂಚೆನೆ ಏನನ್ನು ಏರು ಎಂಚಲೆಪ್ಪೆರ ಅಂಚ ಅಪ್ಪೇಂದು ಲೆತ್ತಿ ನಕ್ಲೆಗು ಯಾನು ಅಕ್ಲೆಗು ಅಪ್ಪೆ ಮಗನು ಪಂದಿ ಎಣ್ಣೆರಡ ಯಾನಕ್ಲೆಗು ಮಗನು ಆ ತಂಗಡಿ ಪಲ್ಲ ಗೋಡಂಡ ಆವಲಿ ಓಹೋ ಈಲ ಎನ್ನ ಸಾಧಿನೇ ಉಲ್ಲ ಅಂದು ನಿನ್ನ ಸಾಧನೆ ಕಾತೊಂದು ಇತ್ತೆ ಯಾನು ನಿನ್ನ ನೆಂಚಲಿಪ್ಪುಡು ಯಾನು ದೇವಿ ಈ ದೇವಿ ಆಯರೆ ದಾಯಮಲ್ಲ ಸಿರಿದೇವಿ ಬಂದು ನೆಪ್ಪಡ ಈ ಸಿರಿ ಕುದುರುದ ಸಿರಿ ಸಿರಿದೇವಿಲ ಆವಲಿ ಮಾರಿ ದೇವಿಲ ಆವಲಿ ಲೆಪ್ಪೆರ ಉಂಡ ಅಂಚ ಲೆಪ್ಪು ಓ ಎನ್ನ ಸಿರಿದೇವಿ ಈ ಅಪ್ಪಯಾದು ಬರುಡು ಎಂಕತ್ತು ಎನ್ನ ಜೋಪುಲೆ ಈ ತಂಗಡಿಯಾದ ಬರುಡು ಎನ್ನ ಒಡೆದಿಗ ಈ ಸಿರಿದೇವಿಯಾದ ಬರುಡು ಎನ್ನ ಕೂಟದ ಬೀರ ರಕ್ಕಸ ಬೀರರೆ ಕಮ್ಮೆನ ದಿಂದಿನ ಪೊರ್ತುದ ಪೂ ಪಾಡುದು ನುಂಗುದು ಹಾಳಾದು ಪೋಯರ ಮಲ್ಲಿ ಅವು ಸಿರಿಮುಡಿಗೇರಡನೆ பொல்லு ஓ என்ன மனோதினி என்ன கைப்பத்தது சுகத்த பெருகனு படலாம் தேவ கத்துகேடு என்ன ஜட்கெல்ದು கொல்லுದು ಪೂಜೆ ಪಡಪಿನಂತಿನ ಭಾಗ್ಯನು ಪಡೆಲ ಬಲ ಬಲ ಕೈತಲ್ ಬಲ ಅರುಣ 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 ನಿಕ್ಕ ಯಾನ್ ಏರು ಪಂಡು ನನಲಾ ತೆರಿಯನರೆ ಆಯ್ಚಲ್ಲ ತುಲ ಈ ಕುದುರದ ಆ ಪಾದಡು ಯಾನು ಕೊಲ್ಲುವೆ ಕಡೆ ಕೊರೆಯನ ತಿಟ್ಟಿದ ತೂಲ ಒಕ್ಕ ಅಕೇರಿದ ನಿನ್ನ ನುಡಿಕೊಲ್ಲ ಕುದುರುದ ಪಾದೆಡು ಕೊಲ್ಲುದಿನ ಲೋಕ ಪುಗರ್ತೆದ ಪೊರ್ಲೆದಿ ಕುದುರುದ ಸಿರಿ ಕುದುರುದ ಸಿರಿ ಹಿಂಚತುಂಡ ಆನೆ ಎಂಕು ಗಾಯತ್ರಿ ಮಂತ್ರ ಬಂದು ಕೊಡ್ತೀನ ಸರಸ್ವತಿ ಲೆಕ್ಕ ತೋಚು ಅದು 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 ಈ ಬೇಟು ತುಂಡ
ಕೈಲಾಸದ ರಸನ ರಾಣಿ ಪಾರ್ವತಿನ ಕೊಟ್ಟು ತುಂಡ ಇಚ್ಛದೇಂಡ ಶ್ರೀನಾರಾಯಣನ ಗುರುಕಾರ್ತಿ ಲಕ್ಷ್ಮೀದೇವಿನ ದೀಕಿಲ ಉಂಟು. ಅಲ್ಲ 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 ಆ ಮೋನೆಡು ಸಚಿನ ಪೊರ್ಲುಂಟು ರತಿನ ರಂಗುಂಟು. ಮಾತಲೋ ಅಟೋ ಎನ್ನ ಕುಡಿದು ಯಶೋಮತಿನ ಮೋಲೆನ ಕ್ರಿಯರಾವಂದಿಚ್ಚಿ ಅಬ್ಬಬ್ಬಾ ಮೋಲೆನ ಪೊರ್ಲುದ ತಿರ್ಲನು ತೆರಿಯಂದೆ ಪೋಯನೆ. ಅರುಣ ಒಂದು ಪೊರ್ಲತ್ತು ನಿನ್ನ ನಡಕೆಗೆ ಮುರ್ಲು ನಿನ್ನ ಬದುಕಿಗೆ ಮುರ್ಲು. ಅರುಣ ನೆಂಪು ಮಲ್ತನು ಆನಿ ನಿನ್ನ ಟಾಂಕನದಮ್ಮೆ ಶುಂಭಾಸುರಿ ಮುಖಾಯಿನ ಕೂಟದ ಹುಲು ಕದಂಬವನಟು ಪೊನ್ನೊಟ್ಟಿಗೆ ಮಲ್ಲಾದು ಸೋತನು ಪ್ರಾಣ ಕಳೆವೊಂದಿನ ಕಥೆನು ನೆಂಪು ಮಲ್ತನು. ನೆಂಪುಂಡು ನೆಂಪುಂಡು ಎನ್ನ ಸಾಂಕನದಮ್ಮೆ ಶುಂಭಾಸುರಿ ಆಯನ ಮೆಕ್ಕೆ ನಿಶಂಬೆ ಚಂಡಮುಂಡರು ರಕ್ತ ಬೀಜಾಸುರೆ ಧೂಮ್ರಾಕ್ಷೆ ಆ ಮಾರಿ ಪಣ್ಣಗ ಬಲಿಯಾತಿನ ಕಥೆ ಎಂಕ ತೆರೆದುಂಡು. ಆ ದೇವತೆಗಳ ಮೋಸಡು ಎನ್ನ ಹಿರಿಯಕ್ಕಲು ಆ ಮಾರಿ ಪಣ್ಣಗ ಬಲಿಯಾಯದೆ. ಪಾಂಡ ಆ ಬಗೆತ್ತ ಬುಗೆ ನನಲ ಮಾಜಿದಿಚ್ಚಿ ಬಗೆ ನಂಜಿ ಉಮಿತುಲಾಯ್ದ ಕೆಂಡದ ಲೆಕ್ಕ ಎನ್ನ ಎತ್ತಿಗಾಲೆಡೆ ಅಲ್ಲೊಂದುಂಟು. ಅಂಚಣ್ಣ ಇತ್ತಕನ ಚುಂಬನಕೆನ್ನ ಶಾಂಭವಿ ಬಂಗಾರದ ರೂಪಡು ನಿನ್ನೆ ಎದುರು ಬತ್ತಿನ ದಾದಮಲ್ಪ ಚಂಡಮುಂಡೆನ್ನ ರುಂಡನ ಚಂಡಾಣಿನ ನೆಣಚಂಡಿ ನಿನ್ನ ಎದುರು ಹುಲ್ಲುದ ಪುಣ್ಣಾದ ಬತ್ತಂಡ ಈ ಓಡಿದ ಬಲಿಪನ ರಕ್ತ ಬೀಜಾಸುರನ ಕೆರೆಯ ರಕ್ತೇಶ್ವರಿ ರೂಪನು ಪಡೆಯಿನ ಆನು ಬಂಗಾರದ ರೂಪಡು ಹುಲ್ಲುದ ಪುಣ್ಣಾದ ನಿನ್ನ ಎದುರು ಬತ್ತು ಉಂತಾಂಡ ದಾದಮಲ್ಪ ಕಣ್ಣು ಕೈ ಬಾಯಿ ಮುಟ್ಟ ತೂಪನ ಅಟ್ಟು ದಿಗಲೆದರಿದ ಸೈಪನ. ದಾಯ ಪಾರಡು ದಾಯ ಕೈಯಡು ಎಂಟು ಮರಣದ ಪೋಡಿಗೆ ಹೆಚ್ಚಿ ಬಿರ್ಸಾದಿಗೇಳು ಬ್ರಹ್ಮರನೆ ಮೆಚ್ಚಾದು ಹೊರ ಪಡೆತೆ பொண்ணு பஞ்சை எடுத்தாவடு மூஜி மூர்த்தில எடுத்தாவடு தேவரர ಗಂಧರ್ವ ನಾಗ ಕೂಟದಕ್ಕල எடுத்தாவடு ಎಂಟು ಮರಣ ಹೆಚ್ಚಿ ರಟ್ಟಿ ಕಾರುದ ನಾಲ್ಕು ಕಾರುದ ಮುರ್ಕ ಪಕ್ಕಿಲೇನು ಎಂಟು ಮರಣ ಹೆಚ್ಚಿ ಪಗೆ ಉಂಟು ಪಗೆ ಕೌಸಿಕೆ ಎದುರಾಯಲಡ ಆ ಶುಂಭವಗಾವತಿ ಬೆನ್ನಿ ಬೆನ್ಪೆ ಅಲೇಳೆ ಬರ್ತದೆ ಮದುವೆ ಆಪ ಮದುವೆ ಆಯರೆ ಉತ್ತುಂಡ ಮದುವೆ ಒತ್ತುಂಡ ಸೊಂಟಡಿಸಿ ಕಚ್ಚಿಡು ಅಲ್ಲ ರೊಂಡರಟ್ಟವೆ ಅಣ್ಣ ಕದಂಬವನೊಡತಿನ ಸಿರಿದೇವಿ ಕೌಶಿಕೆ ಯಾನಿ ಆ ಕೌಶಿಕೆ ಏನಾ ಅಂದು ಆ ಸಿರಿದೇವಿ ಕೌಶಿಕೆ ಅವು ಯಾನೆ ಆ ಕೌಶಿಕೆ ಏನಾ ಆ ಕೌಶಿಕೆ ಯಾನೆ ಅಣ್ಣ
ಹಾಗೆ ಬೂಟನ ನೆಂಪು ನಿಕ್ಕು ಒರೆದುತ್ತುಂಡ ಬಲ ಕಪ್ಪೆಯ ನಾನು ಆಳ್ಮೆದ ಬಿರ್ಸಾದಿಗೆ ನಿಕ್ಕುತ್ತುಂಡ ತೋಜಾವು ನಿನ್ನ ರಣರಾಪು ಮೋನಡು ಮೀಸೆ ತೆಗಲಡಿ ತಂಕೈತುಂಡ ಬಲಾರುಣ ಬಲ ನಿನ್ನ ಪಗೆ ಮಾನಿ ಕೈಟ ಹತ್ಯಾರದ ಅಂತೆ ಬಜಿ ಕೈಟು ಉಂಟುತ್ತಲು ಬಲಾರುಣ ಬಲ ಆ ಕೌಶಿಕೆ ಈಯಣ ಕೌಶಿಕೆ ಅವು ಯಾನೇ ಬಲ ಬಲಾರುಣ ಬಲ ಬಲಾರುಣ ಬಲ ಅರುಣ ಬಲ ತಪ್ಪಾಯಣ ಇತ್ತನೆ ನಾನು ಮುಡ್ಪದೆ ಬಲಾರುಣ ತಪ್ಪಾಯಣ ತಪ್ಪಾಯಣ ಬಲ ಮೂರಲ್ಲೇ ಬಲ ಅವರುಲ್ಲನ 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 ಮುಡ್ಪದೆ ನೀನಾನು ಬುಡಾಯೆ ನೀನಾನು ಬುಡಾಯೆ ನೀನಾನು ಬುಡಾಯೆ ತಪ್ಪಾಯಲು ತಪ್ಪಾಯಲು ಕೌಶಿಕೆ ಮಾಡಿ ಅಲ ಅಲ ಈ ಅರುಣೆ ಬೈದೆ ಮುತ್ತಲ ಬಲ ತಪ್ಪಾಯಲು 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 ಪ್ರಚಂಡ ವಿಕ್ರಮ ಮೂಡಾಯಿ ಪಡ್ಡಾಯಿ ಏಕವೀರಾತ್ರದ ರಕ್ಕಸ ಬೀರರೆ ತುದುದಿ ಕುಂಟುಡು ಪಾರಂದ ಬಲೆ ಪಾರಂದ ಪಕ್ಕಡು ಈ ಕುರುಗಳು ಅಡಿ ಮೇಲೆ ಬರ್ತದೆ ನಾಡಲೆ ನಾಡದು ಆ ಕುದುರದ ಸೀರೆ ಬರ್ತದೆ ಆನನ ಮುನ್ನಲೆಡು ಬರ್ತದೆ ಹೋಯ್ತಂದ ಬಲೆ ಒಂದು ರಾಜ ಹತ್ಯೆ ಒಂದು ರಾಜ ಹತ್ಯೆ ದೇವರನ್ನ ಕಣ್ಣುಗೆ ಮಣ್ಣು ಬಾರ್ದು ಓಳು ತೆಂಗುದಲ ಈ ಸಿರಿ ರೂಪದ ರಣ ಮಾರಿ ನೀರನ್ನು ಮೀನಾದು ಬೋವಡು ಬಾಳಡು ಪತ್ಯಾದು ರಾವಡು ಬಾಡುದು ಹೊರಟು ತೆಂಗುದು ಪಾಡು ಆ ರಣ ಮಾರಿನ ಮುಟ್ಟಂದ ನೀರು ಮುಟ್ಟಾಯ ನೀರು ಮುಟ್ಟಾಯ ಎನ್ನ ಕೈ ಕಾಲು ತಿಕ್ಕೊಡು ಚುಟ್ಟುಡು ಬತ್ತದು ತರ ತರ ಒಯ್ತಂದು ಬತ್ತದು ಅರುಣ ದೇವರನ್ನ ಎದುರುಡು ತಾರರಟ್ಟವೆ ಹಂಗ ಬರ್ಲದ ಮಾತರಂಗದ ಆ ಕೆಂಗುಡಿನ ಚರ್ಮನು ಒಯ್ತದೆ ಅರುಣ ದೇವರಿಗೆ ಪಾದುಕೆ ಬಂತು ಗೊರ್ಪೆ ಬೆರಿತಾಂಗು ಕೊರ್ಪಿನ ಸಿರಿ ರೂಪದ ರಣ ಮಾರಿ ನಿನ್ನನ್ನು ಬಿಟ್ರೆ ರಣಮುಖಿ ಅರುಣೆ ಕಾಸೆ ಬಾಯಿದ ಪಡಿ ಬಂಟೆರೆ ಅರುಣ ದೇವರನ್ನು ರಣಮುಕ್ತಿ ಪಂಡಿನ ಈ ಆರು ಸೂರ್ಯ ದೆಪ್ಪುಡಗ ಗಾಯ ತೆಗೆದು ಗುಲ್ಲಿಯ ಆನೆ ಬಗಲಿಯ ಕಾಸೆ ಬಾಯಿದ ಪೊಡಿ ಬಂಟೆರೆ ತೂಡುವೆ ನಿನ್ನನ್ನು ತೂಡುವೆ ಈ ಓಲು ಎಂಚ ತೆಂಗುದುವ ಕುಲ್ಲುವ ಬಣ್ಣದು ಚಾನು ತೂಡುವೆ ಅಪ್ಪೆ ಬಂದಿದ ಉಳೈ ತೆಂಗೇಡ ತಿಗುದು ದೆದುದು ತೌರೆ ಬ್ರಹ್ಮರ್ನ ಕಿಂಡದಲೈ ತೆಂಗೇಡ ಗಟ್ಟ ಗಟ್ಟ ಅಂದು பார்த்து முகிமுவே ತಾಲನಿಕಲ ದುರಹಂಕಾರದ ಪಾತಗಳನ್ನು ಪಂಜನ ಪಂಜನನ್ನು ಕೆದ್ದು ಭ್ರೂಣ ಹತ್ಯಾ ಪಾತಕ್ಕೆ ನೇಮ ಕರಿಪುಣ ಧರ್ಮಾತ್ಮರನ್ನು ಕೆದ್ದು
విక్రమ ప్రచండ పెరడే కెలెత్తుండు పెరడే కెలెత్తుండా వేత మాట వచ్చి మాట ಕಲೆಯೋಡಂಡ ಎರಡದ ಎಕ್ಕಿಲ ಪೊಜಿಂಕದು ಕುಬಲಾಯರಗಿದ ಕೊಡು ಬನ್ನಿ ಪೆಂಡಿ ದಾಂತಿನ ಆ ಕಾರಣದ ಪೆರಡದ ಕೆಲೆಪುನು ಯಾರು ಕಲಗಡುತ್ತಾವೆ ಅಪ್ಪಗುಳ್ಳಾದಿನ ಅವತಾರ ನಾನ ಅವತಾರ ಅಪ್ಪಗುಳ್ಳಾದಿನ ಅವತಾರ ನಾನ ಅವತಾರ ಅರುಣ ರಕ್ಕಸನ ದುಷ್ಟ ಕೂಟೋದ ಕೊಡಿನು ರಟ್ಟಾಯರೆ ಮನೆತೆ ಉಂಟು ದಿನ ಅರುಣ ರಕ್ಕಸನ ದುಷ್ಟ ಕೂಟೋದ ಕೊಡಿನು ರಟ್ಟಾಯರೆ ಮನೆತೆ ಉಂಟು ದಿನ ಕುದುರುದ ಸಿರಿ ಉಗ್ರ ರೂಪೋದ ರಕ್ತೇಶ್ವರಿ ಅವತಾರ ಕುದುರುದ ಸಿರಿ ಉಗ್ರ ರೂಪೋದ ರಕ್ತೇಶ್ವರಿ ಅವತಾರ ಮೈಯದ ಅವತಾರ ರಕ್ತೇಶ್ವರಿ ಅವತಾರ ರಕ್ತೇಶ್ವರಿ ಅವತಾರ ಯಾನ್ ನಮ್ಮೆ ರಣಮಲ್ಲ ಪ್ರಚಂಡನು ದಂಡದ ಬಿಸ್ಸ ವಿಕ್ರಮನು ಧರ್ಮದ ರಕ್ಕಸ ವೀರನು ಕರ್ತು ಕರ್ತು ಕೆತ್ತಲು ಪಂಪಿನ ಯಾನ್ ನಮ್ಮೆ ಉಡಾಯಿ ಕನ್ನಡ ಹತ್ತು ನಿಜನ ದೇವರೇ ಅವೇ ನನಗೆ ಎಂಚ ಪನಟ ದೇವರೇ ಅವನು ಕುದುರದ ಬನೊಟ್ಟು ಪದ ಪನದ ನಲ್ತೊಂದು ಪುನಗ ಪೊರ್ಲುದ ಸಿಂಗಾರದ ರೂಪ ಕೋಪಡು ದುಲಿತೊಂದು ಪುನಗ ರಕ್ತೇಶ್ವರಿ ರೂಪ ಹಾಲು ರಕ್ತೇಶ್ವರಿ ಆದ ನಮ್ಮ ಮಕ್ಕಳನ್ನು ಮಾತ ಕೆರಿಯಲು ದೇವರೇ ಕೆರಿಯಲು ತೆರಿಯೇ ರಣಮಾರಿ ನಿನ್ನ ಅಂಕದ ಬಿಕ್ಕದ ಗೊಪ್ಪದ ಒಳಗುಟ್ಟು ತೆರಿಯೇ ಮಲ್ಲ ಮರಣ ಮಗುಪೆರೆ ತುಂಬತ್ತ ಎಕ್ಕಿದನ ಕರ್ತಿಲಕ್ಕ ಎನ್ನ ದಂಡದ ಬಿರ್ಸರೆನ ಕೆರ್ತು ಆಕಾರಡು ರಾವಂತು ನರ ಬುಡೇ ನೀನನ್ನು ಬುಡೇ ಒಂಚ ಈ ಒರಿಯೋಡು ಇಚ್ಚಿಂದ ಯಾರು ಒರಿಯೋಡು ಬಿದ್ದಾಡುವೆ ಯಶಾಮತಿ ಒಂದುಲೆ ಯಾನು ಕೋಪಡು ಗೊತ್ತಂತುಲ್ಲೆ ಯಾನು ಓಡೆಗೆ ಪೋಪುಲು ಬಂದು ಕೇಳಣ ಇಜ್ಜಿ ಸ್ವಾಮಿ ಯಾನಿರಡ ಓಡೆಗ ಬಂದು ಕೇನುಜಿ ದಾಯಪಂಡ ಮದೆಟುಂತುದು ನಡತಿ ಸಂಗತಿನ ಮಾತ ಯಾನು ದುಂಬೆ ತೆರಿಯೊಂಡೆ ಕಾದರ ಪಿದಾಡೊಂದುಲ್ಲೆ ಈ ಎನ್ನ ಕೈದಾರದ ಬುಡಿದಿ ಎದ್ದ ಬೇಲೆಗೆ ಪಿದಾಡ್ದಿನ ಎಂಕು ಮುತ್ತುದಾರತಿ ದೆತ್ತದು ಕೆಲ್ಮೆನದ ಬೊಟ್ಟದೀದು ರಣದೇಶ ಮಾಲಾದಿಗಿಡು ಈ ಕಡಪುರ್ದು ಕೊರು ಸ್ವಾಮಿ ಈ ಸ್ವರ್ಗನು ಗೆಂದರೆ ಪೋನಗ ಹಿರೆಗು ಪೊರ್ಲುದ ರಣದೇಶದ ಮಾನಾದಿಗೆನು ಉಡಲು ಜಿಂಜಿದು ಕೊರ್ದು ಕಡಪುಡ್ದಿತ್ತೆ ಗಾಯ ಗೊತ್ತುಂಡೆ ಆನಿ ಈರು ಪಿದಾಡ್ತೀನಿ ಆ ಸ್ವರ್ಗನು ಗೆಂದರೆ ಆಂಡ ಇನಿತ ದಿನ ಈರು ಏರಡ ಕಾದೊಂದುಲ್ಲರಿಂದ ಎಂಕ ತೆರಿಯಂದು ಪಲ್ಲೆ ಸ್ವಾಮಿ ಪಲ್ಲೆ ಈರು ಏರಡ ಕಾದರ ಪೋಂದುಲ್ಲರಿಂದ ಅವೇನು ಎರಡ ಪಲ್ಲೆ ರಕ್ಕಸ ಕುಲಘಾತಕಿ ಮಾರಿ ದುರ್ಜನ ದೇವ ಪಕ್ಷಪಾತಿ ಶ್ರೀಲಲಿತೆ ಶ್ರೀದೇವಿನ ಸ್ವಾಮಿ ಸ್ವಾಮಿ ಸ್ವಾಮಿರಿಗೆ ನಾದಾದಳು ತಾಯ ಇನಿ ಇಂಚ ಮಾತ ಪಾತಿರೊಂದುಲ್ಲರು ಆ ಕುದುರ ಸಿರಿ ಆಲು ಬೇಟೆ ಏರ್ಲಾತ್ ಆಲು ನಮ್ಮನ್ನು ಮಾತ ಉಂಟು ಮಲ್ತಿನ ಆ ಬೆಮ್ಮೆರೆನ ಅಪ್ಪೆ ನಂದಿನಿನ ಕರೆಟು ಪುನಃ ಜಲದುರ್ಗೆ ಲೋಕ ರಕ್ಷಣದ ಪುದೆನು ತುಂಬೊಂದಿತ್ತಿನ ಆ ನಾರಾಯಣ ದೇವೇರ್ನ ಅಪ್ಪೆನೆ ಆ ಕುದುರದ ಸಿರಿ ಸ್ವಾಮಿ ಆ ಮಲೆನ ರುಟ್ಟು ಮೆನ್ಕೊಂದು ಪುನಾಲೆ ಆಲೆ
ಓ ಗಿರಿದುರ್ಗೆ ಲಯ ಕರ್ತಿ ಆಯ್ನ ಪರಮೇಶ್ವರನ ಅಪ್ಪನೆ ಆ ಕುದುರುತ ಬಲಟುಪ್ಪುನ ವನದುರ್ಗೆ ಸ್ವಾಮಿ ಮುಚ್ಚಿ ಸ್ವಾಮಿ ಮುಚ್ಚಿ ತುಲೆ ಆ ಲೋಕದಪ್ಪೆನು ಎದುರು ಮಾಡು ನಡೆ ಇನ್ನ ಅಹಂಕಾರದ ಬಲಕೆನು ಆ ಅಪ್ಪೆನ ತೋಜಾವಡೆ ಮುಚ್ಚಿ ಸ್ವಾಮಿ ಮುಚ್ಚಿ ಲೋಕವರ್ಯೇ ಸೂರ್ಯ ಕೊಡು ಅಂಚನೆ ಆ ಲೋಕದಪ್ಪೆ ಆಲ ಆಲೆರ್ತು ಮಿಗಿಲಾಯಿನ ಬೀರೆ ಯಾನ ಮತ್ತು ಲೋಕದ ತೆರಿಪಾವೆ ಆಲೆನ ಎದುರು ಕಾದುವೆ ಎದ್ದುವೆ ಲೋಕ ಪುಕರ್ತದ ಶಕ್ತಿಯಾದ ಮೆರೆಪೆ ಹಿಚ್ಚಿ ಸ್ವಾಮಿ ಹಿಚ್ಚಿ ಯಾರು ಪೋಯರ ಹುಡುಕುಚಿ ಹೀರು ಪೋಯರ ಬಲ್ಲಿ ಹಿರಿದು ತಮ್ಮಯ್ಯ ಸ್ವಾಮಿ ಯಶೋಮತಿ ಮಗ ಲಾಕ್ಕೆ ಸಾಧಿ ಬಿಡು ಹಿಚ್ಚಿ ഞാൻ നിന്നു പോയര പുപ്പച്ചി പുതിയ എന്ന ചതിയത്ത് ಹೀರು ಪೋಯರ ಬಲ್ಲಿ ಸ್ವಾಮಿ ಈ ವೇಳೆ ಈರಿ ಇಲ್ಲದ ಹುಟ್ಟಿ ಚತ್ತರು ಬಂದಾಡ ಎನ್ನ ಆಜ ಎನ್ನ ಆಜ ಉಂಟು ಹೀರು ಪೋಯರ ಬಲ್ಲಿ ಆಜ ಪಾಡ್ಯನ ನಿಕ್ಕಿಯಾನ ನಸಿ ಕೊಡ್ತಿಲ್ಲ ಹೆಚ್ಚಾಡು ಯಾನು ದೇವರು ಏನಂದನೆ ಹೊರಕೊರ್ಪಿದೇವರೇ ಈ ದೇವರಿಗೆ ಆಗ ಸೂಲತ್ತ ಬಂದು ಕೊಡ ಸಾಧಿ ಬಿಡು ನಡಪ್ಪುಲಾಯಿ ಸ್ವಾಮಿ ಏ ಪೈರು ಆ ಗಾಯತ್ರಿನ ದೂರ ಮಲ್ತಾರ ಆ ನಿರ್ದೆ ಅನಿಷ್ಟಲು ನಮ್ಮನ್ನು ಪೊತ್ತಿಯೊಂದುಂಡು ಪ್ರತಿ ಒಂಜಿ ನಿತ್ಯಲ ಇರು ತಪ್ಪು ಪಚ್ಚೆನು ತೀ ಒಂದುಲ್ಲರು ಪಲ್ಲೆ ಸ್ವಾಮಿ ಪಲ್ಲೆ ಇನ್ನ ಎಟ್ಟೆಪ್ಪು ಗಾತ್ರ ರಾತ್ರಿ ಬಗಿಲು ದುನಿಪುನ ಜೀವ ಅವು ಎನ್ನ ಬಣ್ಣದ ಇರೆಗೆ ತೆರೆದುಂಡತೆ ಪಲ್ಲೆ ಅಂದತೆ ಅಂಚಾಂಡ ಏನನ್ನು ಕಡಪುಡ್ದು ಕೊರ್ಲೆ ಆ ಕುದುರದ ಬಲಕು ಯಾನು ಕೋಪೆ ಸ್ವಾಮಿ ಏನನ್ನು ಕಡಪುಡ್ದು ಕೊರ್ಲೆ ಯಾನು ಕೋಪೆ ಯಶೋಮತಿ ಮೆಚ್ಚೆ ನಿನ್ನ ಪತಿವತ ಧರ್ಮದ ಪಾತ್ಯನಗೂ ಮೆಚ್ಚೆ ಆ ಕುದುಡುಪ್ಪುಳ ಸಿರಿಡು ಗೆದ್ದೆನು ಈ ಅರಂತಳಿಗೆ ನಿನ್ನ ಪಲಿಯ ತಂಗಡಿಯಾದ ನತ್ತೊಂದು ಬರ್ಪಿನ ಆಗ್ತಾನೆ ಓ ಅಂಚಾಣ ಅಂಚ ನಿಖಾತ್ರ ಆಲಿನ ಮೆತ್ತಿತ್ತಿನ ಪಗೆ ಬಿಡ್ಪೆ ತಗ್ಗದು ಬಗ್ಗದು ನೆಲತು ಒಂದು ಬರ್ಪಿನ ಆಲಿನ ಗೆಲ್ಮೆನದ ಮೋನಿನ ಕರೆದೆರ್ತೊಂದು ಬರ್ಪಿನ ನಿನನು ದತ್ತ ಬಲತ್ತಿನ ಕುಲ್ಲದು பொருளுடு மாணவே ಮಾಫ್ ಮಾಡ್ಕೊಡು ಮಾಫ್ ಮಲ್ಪಲೆ ಸ್ವಾಮಿ ಮಾಫ್ ಮಲ್ಪಲೆ ನಾನು ಆ ಕುದುರದ ಬಲಕು ಪೋಪುನು ನನ್ನಂಚಿ ತಪ್ಪುನು ಮಲ್ಪೆರತ್ತು ಈತ ನೇಟ ನಡತಿನ ಮಾತಾ ತಪ್ಪುಲ್ನ ಒತ್ತೊಂದು ಎನ್ನ ಅಪ್ಪೆಡ ಮಾಪು ನಟ್ಟೊನೆರೆ ಆ ಲೋಕದಪ್ಪೆನ ಕಾರು ಬತ್ತದು ಎನ್ನ ಕಂಟೆನ್ನ ಕರಿಯಮಣಿ ಎನ್ನ ಈ ಪುಂಡದ ಕುಂಕುಮ ಎನ್ನ ಮೂಂಗುದ ಮೂಗುತ್ತಿ ಕಾರ್ದ ಕಾರುಂಗಿಲ ಎನ್ನ ಈ ಕೈತ ಕಾಜಿದ ಭಾಗ್ಯನು ಒರಿತು ಕೊರ್ಲಪ್ಪೇ ಪಡೆದು ಆ ಅಪ್ಪೆಡ ನಟ್ಟೆರ ಪೋದುಲ್ಲ ಅಂದು ಸ್ವಾಮಿ ಯಾನ ಕುದುರದ ಬನಕು ಪೋಪೆ ಯಾನು ಪೋಪೆ ಪೋಪೆ ಸ್ವಾಮಿ ಯಾನು ಪೋಪೆ ಮರಗೆಟ್ಟಿನ ಎಳೆದಂಟರೆ ಪೊಮ್ಮನ ಸ್ವಾಮಿ ಎನ್ನ ಬಗೆಮಾನಿನ ಕಾರು ಬಂದದು ಎನ್ನ ಗಂಡನಿನ ಕೆರಡ ಬಂದು ಮುಳಿತದ ನಟ್ಟವನ ನಿನ್ನ ಚಂಡಾದಿನ ನೀನನ್ಮಸ್ಸು ಕೈಚಿ ಸ್ವಾಮಿ ಸ್ವಾಮಿ ಬಂಡ ಕುಡರ ಬಗಲೆ ನಿನ್ನ ಕೆಕ್ಕಿಲ್ದ ಕರಿಯನಿ ಒರಿಯೊಡತ್ತ
ಮೂಕದ ಮೂಕತಿ ಮಿಲ್ಕೊಡತ್ತ ಮುನ್ನಡು ಕುಂಕುಮ ಮಾಜನ್ನೆ ಉಪ್ಪೊಡತ್ತ ಕೈತ ಕಾಜಿಲು ಕಾರದ ಉಕ್ಕಿಲ ಬಗಲೆ ಬಗಲೆ ಕುಡರ ಬಗಲೆ ಕುಡರ ಬಗಲೆ ಯಶವದೇ ಬಗಲೆ ಲಕೆ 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 ಲಕ್ಕೆ ಶಕ್ತಿ ಲಕ್ಕೆ ಶಕ್ತಿ दादा ने निक दादा यशोमती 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 दादा ने निक दादा यशोमती पाते रे यशोमती ना पाते रे यशोमती ಕೆಲಸ ಬರುತ್ತೆ ಕರಿಯಲು ಕಟ್ಟಿದ ಕೈಯೇ ನಿನ್ನ ಪ್ರಾಣಗೂ ಸಜ್ಜಿಕಾರ ಕರತ್ತಲತ್ತ ಯಶೋಮತಿ ಎನ್ನ ಉಸಿಲಿದ ಬೆಪ್ಪಾದ ಎನ್ನ ಪ್ರಾಣ ಮಾರನು ಕಾತುರುಳು ಪಂಪಿನ ಅಂಗಿಡಿ ಎನ್ನ ಕೈಟೇ ಪ್ರಾಣ ಮುಡಿಯಲ ಯಶೋಮತಿ ಯಶೋಮತಿ ಯಾರು ದೇವರೇ ಕೇಳಂದನೆ ಹೊರಕೊರ್ಪಿದೇವರೇ ನಿನ್ನ ಈ ಶರೀರಗೂ ಪ್ರಾಣ ಕೊಡ್ತೆ ಲಕ್ಕೆ ಲಕ್ಕೆ ಯಶೋಮತಿ ಅತ್ತೆ ಅತ್ತೆ ಯಾರು ದೇವರತ್ತೆ ಯಶೋಮತಿ ಯಾರು ದೇವರತ್ತೆ ಯಶೋಮತಿ ಯಶೋಮತಿ ಯಾರು ದೇವ ಮುತ್ತೇಸನ ದಿಂಜಿನ ಮುತ್ತೈದೆ ಐನು ಮುತ್ತೇನೆ ಅಕೇರಿ ಮುಟ್ಟ ಹೊರತೊಡ್ಡ ಅಕೇರಿ ಮುಟ್ಟ ಹೊರತೊಡ್ಡ ಯಶೋಮತಿ ಯಶೋಮತಿ ದುರ್ಗೆ ರಣಚಂಡಿ ಬುಡಾಯೇ ನೀನಾನು ಬುಡಾಯೇ ನೀನಾನು ಪತ್ತದೆ ನಮ್ಮ ಪಂಜನೆ ತೆಗತ್ತದೆ ಅವನೆತ್ತೆರಡು ಎನ್ನ ಕೈ ದಿಕ್ಕದು ಅವೇ ನೆತ್ತೆರಡು ಯಶೋಮತಿ ನೀನಾನು ಮಣ್ಣು ಮಾಡ್ತಿದ್ದೆ ಬುಡಾಯೇ ಬುಡಾಯೇ ರಣಮಾರಿ ರಣಚಂಡಿ ಬುಡಾಯೇ ನೀನಾನು ಬುಡಾಯೇ ನೀನಾನು ಬುಡ ಯಶೋಮತಿ ಯಶೋಮತಿ ಯಶೋಮತಿ
ಚಂಡಿ ನೀನನು ಬುಡಾಯೆ ನೀನನು ಬುಡಾಯೆ ನೀನನು ಬುಡಾಯೆ ನೀನನು ಬುಡಾಯೆ ಓಲು ತೆಂಕಿಯ ರಣಮಾರಿ ಬಲ ಎನಡ ತೋಜಾಲ ನಿನ್ನ ಗುಂಪುನು ಬಲ ಏ ರಣಮಾರಿ ಬಲ ಓಲು ತೆಂಕಿಯ ನಿನ್ನ ಚಾತುರ್ಪುಣಿಯ ನಡ ತೋಜಾಲ ಎನ್ನ ಬುಡದಿ ಯಶೋಮತಿನ ಎನ್ನ ಈ ಕೈಯಾರ ಕೆಲ್ಪಾಯ ಎನ್ನ ದಂಡದ ವೀರ ಬಿಸ್ತೆರ್ನ ಪ್ರಾಣ ಮಕ್ಕಿಲೇನು ಚಾತುರ್ಪುಡು ಮಾಟ ಚೇರಿಯನ ಓಲುಲ್ಲ ಬಲ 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 ಏ ರಣಮಾರಿ ರಣಚಂಡಿ ಬಲ ಬಲ ಕೈತ್ತಲ ಬಲ ಬಲ ಏ ರಣಮಾರಿ ಹುಡುಗನ್ನು ಮುಡುತ್ತು ಧೂಮ್ರಾಕ್ಷರ ಪತ್ತಾದ ಕೆರಿಯಂತ ಬಲ ಎನ್ನ ಒಂದೇ ಒಂಜಿ ಕೂಜಲ್ ಪತ್ತಾಯ ನಡೀತಿದ್ದ ಬಲಲ್ಲ ಬಲ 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 ಏ ಭಾರಿ ರಣಚಂಡಿ ಬಲ ಬಲ ಏ ಚಂಡನಕ್ಕಿನ್ನ ಚಂಡಿ ಚಂಡಿ ಕೋರ್ದ ಲಕ್ಕ ಗೂಡು ಸೇರಿಯನ ಮುಂಡಲಿಕೆನ್ನ ಚಾಮುಂಡಿ ಮಂಡೆ ಒಲಿಪರೆ ಊರು ಉಳಿದು ಬಂತನ ಬಲ ಬಲ ಅರುಣಾಶ್ರಯ ವೈದ್ಯ ಓಲುಲ್ಲ ಓಲು ತೆಗೆದುಕೊಳ್ಳೋದಿಲ್ಲ ಬಲ ತೋಜಾಲ ನಿನ್ನ ರಕ್ತೇಶ್ವರನ ರೂಪನು ಈ ಅರುಣಾಸುರನ ದಿಗಲದ ಟಂಕ ಎತ್ತೆಂದು ತೀಯರೆ ಶಾಂಭವಿಯಾದ ಬಲ ಶಾಂಭವಿಯಾದ ಬಲ ಯಾದ ಬಲಯ ಯಾರಾದರೂ ಯಾರ ಬಡ ಬಲ ಬಲ ಓಲಲ್ಲ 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 ಅವಳುಲ್ಲಾಳ ಕಲ್ಲ ವಾಟದವರೈ ಕಲ್ಲ ದೆಂಜಿಯಾದ ತೆಂಗದ ಕೊಲ್ಲುದತ್ತ ಒಡೆ ಕೆರ್ಪೆ ನೀನಾನು ಕೆರ್ಪೆ ಬಲ ಕೆರ್ಪೆ ಬಲ ಬಲ ಇಜ್ಜಲ ಇಜ್ಜಲ ಒಲಿಜ್ಜಲ ತಪ್ಪಾಯನ ಏ ರಣಮಾರಿ ತಪ್ಪಾಯನ ಆ ಕಲ್ಲ ಪಾದೆ ದಾಟಿಟ್ಟು ಕಲ್ಲ ಪಾದೆ ದಾಟಿಟ್ಟು ಮೊದಲೇ ಆದ ತೆಗೆದುಕೊಳ್ಳುತ್ತಾನ ಒಡನೆ ಕಲ್ಲ ಪಾದೆಯನ್ನು ಪುಡತ್ತದೆ ನೀನಾದ್ರೂ ಕೇಳುವೆ ಬಲ ಬಲ ರಣಮಾರಿ ರಣಚಂಡಿ ಬಿದೈ ಬಲ ಮೊದಲದ ರೂಪಡಿತ್ತಿನ ರಣಮಾರಿ ಬಲ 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 ಇಚ್ಚಾಲು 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 ತೋಜು ಜಾಲು ಇಚ್ಚಾಲು ಓಡಿಪೋಯ ಏ ರಣಮಾರಿ ಓಡಿಪೋಯ ಓಲು ತೆಗೆದುಕೊಳ್ಳೆಯ ಬಲ ಬಲ ಕೈತ್ತಲ ಬಲ ಪೋಡಿಯನಾ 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 ಆ ಕಲ್ಲುಳ್ಳಲ ಆ ಕಲ್ಲದ ಬರಿಟುಳ್ಳಲ ಉಡಲೆ ಉಡೇ ನಿಳನ ಉಡೇ ಬಲ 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 ನೀನಾದ ಬರ್ಪನ ಏಮೆ ಆದ ಲಕ್ವನ ಪನ್ಯ ಆದ ತಾಂಟುವನ ನರಸ್ಯ ಆದ ಪರಕ್ವನ ಬಲ ಏ ಏ ರಣಚಂಡಿ ಏ ರಣಚಂಡಿ ಬಲ
ಬತಾರ ಕುದುರುದ ಪಾದೆದ ನರುಟು ಉದಿತೀನ ಆಚಿಕಾರುದ ವಜ್ರದುಂಬಿದ ಕುದುರುದ ಪಾದೆದ ನಡುಟು ಉದಿತೀನ ಆಜಿಕಾರುದ ವಜ್ರದುಂಬಿದ ಕಾರ್ಮಿಕ ಮೆರೆಪಿ ಕುದುರುದ ಸಿರಿನ ದುಂಬಿದ ಬತಾರ ಕಾರ್ಮಿಕ ಮೆರೆಪಿ ಕುದುರುದ ಸಿರಿನ ದುಂಬಿದ ಬತಾರ ದುರ್ಗೆನ ಬತಾರ ಭ್ರಾಮರಿ ಅವತಾರ ರಕ್ಕಸ ಕೊಡಿಪುಗದಿದೆ ಮುತ್ತಾಯರು ತುಂಬಿದ ಒರುವಾದು ಅಮ್ಮ ಧರ್ಮನು ಒರಿತರು ಕರ್ಮನು ಅಳಿತರು ಭ್ರಮರಾಂಬಿಕೆಯೇ ಶರಣಮ್ಮ ಜಗದಾಂಬಿಕೆಯೇ ಶರಣಮ್ಮ ಭ್ರಮರಾಂಬಿಕೆಯೇ ಶರಣಮ್ಮ ಜಗದಾಂಬಿಕೆಯೇ ಶರಣಮ್ಮ ಭ್ರಮರಾಂಬಿಕೆಯೇ ಶರಣಮ್ಮ ಜಗದಾಂಬಿಕೆಯೇ ಶರಣಮ್ಮ. ಅಪ್ಪ ಉಲ್ಲಾಲ್ದಿ ದುಂಬಿದ ಒರುವಾದ ಬತ್ತ ಅರುಣಾಸುರನ ಕೆಡಗಾಯ ಲೋಕ ಧರ್ಮನು ನಿಲಮೆಂತ ದಾಯಪ್ಪೆ ದಾಯಪ್ಪೆ ಈ ಉಗ್ರ ರೂಪ ನಿಲಾಲಪ್ಪೆ ನಿಲಾಲ ಅಪ್ಪೆ ಉಳ್ಳಾಲ್ದಿ ಆಜಿಕಾರದ ದುಂಬಿದ ಒರುಟು ಬತ್ತ ಅರುಣಾಸುರನ ಕೆಡಗಾಯ ಧರ್ಮನು ನಿಲೆಮಂತ ನನಲಾದಾಯ ಉಗ್ರ ರೂಪಡುಲ್ಲ ನಿಲೆಯಾಲಪ್ಪೆ ನಿಲೆಯಾಲ. ಅಮ್ಮ ನಿನ್ನ ಉಗ್ರ ರೂಪನು ಕುಯ್ಯರೆ ಬುಡುಕಣ್ಣದ ದೇವತೆಲೆಗೆ ಭಂಗ ಅವನುಂಟು ಅರುಣೆ ಸೈತಿ ಬಕ್ಕಲ ನಿನ್ನ ಕೋಪ ಚಪ್ಪೆ ಹಾಕ್ತೀರಾ ಇಂದ್ರ ದುಂಬಿದ ಹೊರಟು ಅರುಣಾಸುರನ ಕೆಡಗಾಯನ ಅಪ್ಪನ ಕೋಪ ತಾಪನು ದೆಂಗಾರೆ ಕಲ್ಪ ವೃಕ್ಷದ ಫಲಬೋಡು ದುಂಬಿದ ದುನಿಪುನು ಉಂತಾರೆ ಕಮ್ಮನದ ಮಲ್ಲಿಗೆದ ಪುರ್ಪಬೋಡು. मातृरूपेण संस्थिता नमस्तस्यै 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 नमो नमः नमस्तस्यै नमो नमः नमस्तस्यै नमो नमः. जय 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 जय. ಬಾಲ ನಂದಿನಿ ಅಮ್ಮ ಇಂದ್ರಾದಿ ದೇವತೆಲೆ ಅಪ್ಪ ದೇವಗುರು ಬೃಹಸ್ಪತಿ ಅಪ್ಪ ಜಾಬಾಲಿ ಅಪ್ಪ ಉಲ್ಲಾಲ್ದಿ ಉಗ್ರ ರೂಪುಡು ದುನಿಪುನ ವಜ್ರ ದುಂಬಿದ ಒರುವಾದ ಬತ್ತಿನ ಎನ್ನ ತಾಪಗು ಗೊಂಡಾಭಿಷೇಕಡು ತನು ಕೊರಿಯರು ಮಲ್ಲಿಗೆ ಪುಷ್ಪದ ಸೇವೆಲ ಸ್ವೀಕಾರ ಮಲ್ತೊಂಡೆ ಗಾಯತ್ರಿ ದೇವಿನ ಬಿಡಿತಾಂಗ ತತ್ತಿ ಅರುಣಾಸುರಗ್ ಬ್ರಹ್ಮನ ವರಬಲಕು ಕುಂದೆಲು ಬರಂದ್ಲೆಕ ವಜ್ರ ತುಂಬಿದ ಒರುಟು ಬತ್ತದು ಕೆರಿಯೆ ಕುದುರುದ ಸಿರಿಯಾದ ಮೆನ್ಕಿನ ಯಾನ ಕಲ್ಜಿಗೊಡು ದುವೆ ಕುದುರುಡು ಜಲದುರ್ಗೆಯಾದ ಸಿರಿದುರ್ಗೆಯಾದ ವನದುರ್ಗೆಯಾದ ಮೆರೆಪೆ ನಂದಿನಿ ಸುದ ನಡುಟು ಲಿಂಗ ರೂಪಡು ಉದಿತು ಬತದು ಭ್ರಮರಾಂಬಿಕೆಯಾದ ಎನ್ನ ಕಲೆ ಕಾರ್ಣಿಕನು ತೋಜಾವೆ
ನಂದಿನಿನ ಶಾಪ ನಿಮೂರ್ತಿ ಹಾಂಡು ಜಾಬಾಲಿ ಮುನಿನ ಪುದರು ಲೋಕಡೊರ್ಮೆ ಪಸರುಂಡು ಬೃಹಸ್ಪತಿನ ಧರ್ಮ ಬುದ್ಧಿಡು ದೇವೇಂದ್ರನ ಇಂದ್ರ ಪಟ್ಟನು ಒರಿಪಾದು ಕೊರುಡು ಧರ್ಮನು ಬುಡಡೆ ಸತ್ಯನು ಮದಪಡೆ ನೀತಿನ ದಂಟಡೆ ಭಯ ಮಲ್ಪಡೆ ಭಯ ಮಲ್ಪಡೆ ಭಯ ಮಲ್ಪಡೆ ಜಯ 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 देवी सर्वभूतेषु मातृरूपेण संस्थिता नमस्तस्यै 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 नमो नमः नमस्तस्यै नमो नमः नमस्तस्यै नमो नमः ಅಪ್ಪೆ ನಂದಿನಿ ಎಂಚಿನ ಪುಣ್ಯವಂತಿದೆ ಅಮ್ಮಾಯಿ ಅಪ್ಪೆ ಉಲ್ಲಾಂದಿನೇ ಮಗಲಾದು ಪಡಪಿನ ಭಾಗ್ಯ ಏರೆಗೂ ಒದಗು ಪನ ಎನ್ನ ತಪ್ಪಿತ್ತು ನಾಂಡ ಎಂಕ್ ಮಾಪು ಕೊರಪ್ಪೆ ಚಾಪಾಲಿ ಮುನಿನ ಶಾಪ ಈ ನಂದಿನಿಗೂ ಮಾಮಲ್ಲ ವರಾದ ಪಲಿಪು ತೋಜಾಂಡು ಅಪ್ಪೆ ದುರ್ಗೆ ನಂದಿನಿನ ಮಗಲಾದ ಲಿಂಗರೂಪಡು ಉದಿತು ಬತ್ತನು ಇರು ಮಾಮಲ್ಲ ಪುಣ್ಯಾದಿಗೆ ಇರಗೆನ್ನ ಭಕ್ತಿದ ಸೊಲುಮೆಲು ಜಾಬಾಲಿ ಮುನಿಕುಲೆ ದೇವ ಗುರುಕುಲೆ ಒಂದು ನಂದಿನಿನ ಸೊಂಟೋಡು ಕಟಿಟು ಉದಿತಿನ ಕಟೀಲ್ ದಪ್ಪೆನ ಪುಣ್ಯಕ್ಷೇತ್ರ ಈ ಕ್ಷೇತ್ರೋಡು ಇರ್ನ ಪುದರ್ಲಾ ಮೆರೆಯಾಡಿ ಇರ್ನ ಆಶ್ರಮ ಉಪ್ಪುನ ಜಾಗೆ ಪುಣ್ಯಕ್ಷೇತ್ರ ಆದ ಮೆನ್ಕಡು ಪಂಡದು ಅಪ್ಪೆ ಉಳ್ಳಾದಿನ ಅಭಯದ ನುಡಿಯಾತಡು ಅವೇನು ಕೇಂದಿನ ಇಟ್ಲಿಗೆ ಮಾತ ಸಂತೋಷ ಆತದೆ ನಂದಿನಿ ಸುದಯಾದು ಪುಟದು ಪರತಿನ ಪುಣ್ಯ ದಿನ ಮಾಘಶುದ್ಧ ಪುಣ್ಣಮೆ ಆನಿ ನಂದಿನಿ ತುದೆಟ್ ಮೀದು ಬೊಂಡಾಭಿಷೇಕ ಮಲ್ತಿನಕ್ಲೆಗ್ ಮುಕ್ತಿದ ಫಲಕೊರ್ಪೆ ಪಣದು ಅಪ್ಪೆ ಉಳ್ಳಾಡಿ ನುಡಿ ಕೊಡ್ತೇರು ನಂದಿನಿನ ಶಾಪ ನಿವೃತ್ತಿ ಆತಡು ಆಲು ಮಿತ್ತ ಮಿರಿಲೋಕುಡ್ಲ ಉಪ್ಪುವಲು ಈ ಪುಣ್ಯಕ್ಷೇತ್ರುಡ್ಲ ಉಪ್ಪುವಲು ದೇವ ಗುರುಕುಲೆ ತುಂಬಿದ ಒರಟು ಅರುಣಾಸುರನ ಕೆಡಗಾಯಿನ ಅಪ್ಪನ ಉಗ್ರ ಬ್ರಾಹ್ಮರಿ ರೂಪು ತಾಪುನು ದೆಂಗಾಯರೆ ಗೊಂಡಾಭಿಷೇಕದೊಟ್ಟಿಗೆ ಕಮ್ಮೆನದ ಮಲ್ಲಿಗೆದ ಪುರ್ಪ ಅಪ್ಪನ ಸಿರಿಮುಡಿ ಸೇರ್ದನೆ ಐಡ್ದಾವರನೆ ಕಟೀಲ್ ದಪ್ಪೆ ಬ್ರಾಹ್ಮರಿಗೂ ಗೊಂಡಾಭಿಷೇಕ ಮಲ್ಲಿಗೆದ ಭೂತ ಪೂಜೆ ಅರ್ತಿ ಪಿರ್ತಿದ ಮಲ್ಲ ಸೇರಿ ಅರುಣನ ಪಡೆನೆ ಅಪ್ಪೆ ದುರ್ಗೆ ರಕ್ತೇಶ್ವರಿ ರೂಪಡು ಕೆಡಗಾದು ದಂಡದ ಆಟಗೊ ಬಂದಿಟ್ಟಲು ನನ ದುಂಬಗು ಈ ಕ್ಷೇತ್ರಡು ರಕ್ತೇಶ್ವರಿ ಉಳಿಸಿನ ಜಾಗದ ನಡೆಟ್ಟು ಆಟ ಕೂಟದ ಸೇವೆ ಚಲಾ ನಡಪಡೆ ಭಕ್ತ ಜನಕ್ಲೆಗೆ ಆಸರೆ ಕೊರ್ಪಿನ ಪುಣ್ಯಕ್ಷೇತ್ರ ಕಟೀಲ್ ಕುದುರದ ಸಿರಿ ಕಾರ್ಣಿಕ ತೋಜಾಯಿನ ಧರ್ಮಕ್ಷೇತ್ರ ಕಟೀಲ್ ಭ್ರಮರಾಂಬಿಕೆನ ಪುಣ್ಯಕ್ಷೇತ್ರ ಕಟೀಲ್ ಕಟೀಲ್ ದಪ್ಪೆ ಉಲ್ಲಾಲ್ದಿ ಲೋಕಡೊರ್ಮೆ ಸುಖ ಶಾಂತಿನ ಪಸರಾದ ಮಾನವಡೆ ಲೋಕಗೂ ಮಂಗಳ ಭಕ್ತಿಡು ನೆನೆ ತಂಡ ಭಕ್ತರೆ ಗೋಲಿ ವೇರಿ ಅಮ್ಮ ಸಿರಿ